ಅಲ್ಲಿ ಇತ್ತ ಎಂಚಾತನ ಬಣ್ಣ ಪರಿಸ್ಥಿತಿ ಬಣ್ಣ ನಮ್ಮ ಒಂಜಿ ಸಾಧಾರಣ 2 ತಿಂಗಳು ಜಾಸ್ತಿ ನಮ್ಮ ಸರ್ಕಾರ ಅವಡು ನಮ್ಮ ಪ್ರತಿಯೊರು ಜನಕ್ಕೂ ಅದು ಪೇರರು ಪ್ರತಿಯೊರು ನಮ್ಮ ಪ್ರೆಷರ್ ಪಡೆದಿತ್ತ ಅದ ಬಣ್ಣಂಡ ಕೊರೋನಾ ಪನ್ಪಿನ ಬಾರಿ ಮಹಾಮಾರಿ ಉಂಡು ಐದಕ್ಕೋಸ್ಕರ ನಿಕ್ಲು ಪಿದೇ ಬತ್ತನ ತೊಂದರೆ ಹಾಕೊಂಡು ನಿಕ್ಲ ಜೀವಗ ಸಮಸ್ಯೆ ಹಾಕೊಂಡು ನಿಕ್ಕಲು ಕಾಲಿ ಎತ್ತು ಸೈಪುಂದಿ ಎತ್ತೊಟ್ಟಿಗೆ ನಿಕ್ಲನ ಇಲ್ಲದಕ್ಲಿಗೆ ಸಮಸ್ಯೆ ಹಾಕೊಂಡು ನೀ ನಿಕ್ಲ ನೆರೆಕರದಕ್ಕೂ ಸೈಯರ ಸಾಧ್ಯ ಉಂಟು ಪನ್ಪಿನ ಬಗ್ಗೆ ಭಯನ್ನು ನಮ್ಮ ಪುಟ್ಟದ ಅದೇ ಪನ್ನಡ ಅವು ಒಂಚೆ ಪರಿಸ್ಥಿತಿ ಇತ್ತು ಒಂಜಿ ರೋಡ್ ಬತ್ತನಲ್ಲ ಪೊಲೀಸ್ ಗಿಡ ತಂದಿತ್ತೇರು ಜನ ಬಂದಿತ್ತೇರು ಅಕ್ಲೆಗೆ ಪಿದೇ ಬರಂದ್ ಲೆಕ್ಕ ತಗೊಂಡಿತ್ತೇರು ಅವೇ ಪರಿಸ್ಥಿತಿಗೋಸ್ಕರ ಜನಕ್ಲಿಗೆ ಆ ಮನಸ್ದ ಭಾವನೆ ಆ ಪೋಡಿಗೆ ಇತ್ತೆಲ್ಲ ಪಿದೆ ಇತ್ತೆಲ್ಲ ಉಂಡು ಅಂಜದ ಜನಕ್ಕೂ ಪಿದೆ ಬರ್ಪಿ ಇನಿ ಯಾರು ದಿಲ್ರ ಜನ ಬನ್ನೋದಿಲ್ಲ ಪಂಡ ಇತ್ತ ಜನಗಳು ಬಸ್ ಇತ್ತೆ ಎಂಗ್ಲು ಸ್ಟಾರ್ಟ್ ಮಂತಂಡಲ್ಲ ಕಾಂಡ ಬಕ್ಕ ಬೈಯಡೊತ್ತೆ ಜನ ಬರ್ಪೇರಿ ಇತ್ತ ಕೆಲವು ಸತಿ ಜನಲ ಇಜ್ಜಿ ₹100 ಇಲ್ಲ ಇನ್ಕಮ್ ಇಜ್ಜಿ ಅದಿತ್ತ ಪ್ರಶ್ನೆ ಪಲ್ಲೆ ಸರ್ಕಾರದ ನಿರ್ದೇಶನ ಉಂಟು ಅಕಲಿಗೆ ಅವು ಕೇಂದ್ರಪ್ಪು ನಿಕುಲು ಸಾಮಾಜಿಕ ಅಂತರವನ್ನು ಒರಿಪಾದೆ ಬಸ್ಸು ಬಿಡೋಡು ಅವೇ ರೀತಿಯ ತೊಂದರೆ ಎರೆಗ್ಲಾವರೆ ಬಲ್ಲಿ ಕೆಲವು ಕಡೆ ಟಂದ್ ಅಕಲ್ನ ಬಸ್ ಇಡ್ಲೇಟರ್ 2 ಜನ ಇತ್ತಿನಲ್ಲ 3 ಜನ ನಾನು 30 ಜನ ಪಾಡ್ನಡೆ ಎಲ್ಪ ಸ್ವಲ್ಪ ಜನ ಇತ್ತಿನಲ್ಲ ಉಂಟು ಸರಿ ದಯಪಂಡ ಸೋಷಿಯಲ್ ಡಿಸ್ಟೆನ್ಸ್ ಮೇಂಟೈನ್ ಮನ್ಪೋಡೆ ದಯಪನ್ನಂಡ ಇನಿ ಒಂಜಿ ವಿಮಾನದ ಪೋಪುನ ಒಂಜಿ ಜೀವಗ್ಲ ಬಸ್ ಇಟ್ಟು ಪೋಪುನ ಜೀವಗ್ಲ ಇಕ್ವಲ್ ಖಂಡಿತ ಜೀವ ಒಂಜಿ ದಯಪಂಡ ಒಂಜಿ ಭಾರತದ ಸಂವಿಧಾನ ಪ್ರಕಾರ ಪ್ರಜಾಯ ಬಕ್ಕ ಆಯ ಫ್ಲೈಟ್ ಇಡ್ ಪೋಯಿನ ಒರಿ ವ್ಯಕ್ತಿಗ್ಲ ಆಯಾಗ ಸೇಮ್ ಒಂಜೆ ಜೀವ ಪುನಿ ಒರಿ ಬಸ್ಗೆ ಪ್ರಯಾಣ ಮನ್ಪುನಾಗ್ಲ ಜೀವ ಒಂಜೆ ಆಯ ಸೈತನಲ್ಲ ಆಯ ಅವು ನಮ್ಮ ಒಂಜಿ ಇಂಡಿಯಾದ ಒಂಜಿ ಸಂಖ್ಯೆ ಕಮ್ಮಿ ಆಪುನಿ ಆತೆ ಲಾಸ್ ಒರಿಯೇ ಬಸ್ ಮಿತರ ಅಂಜದಪ್ಪನಾಗ ಆಯ ಒರಿ ಅಲ್ಲಿ ಒಂಜಿ ಫ್ಲೈಟ್ ಇಡ್ ಪೋಯಿ ಬೆಟ್ಟಿಗೆ ವಿಮಾನ ಬುಕ್ಕಿಂಗ್ ಆನಗನೆ ಅವ ಪನದಿತ್ತೇರಿದ ಪಣ್ಣಂಡ ನಿಕ್ಕುಲು 2 ಗಂಟೆ ದುಮ್ಮು ಬಲ್ಲೆ ಏರ್ಪೋರ್ಟ್ ಬತ್ 3 ರೀಚ್ ಆಲೆ ನಿಕ್ಲನ ಒಂಜಿ ಟೆಸ್ಟಿಂಗ್ ಮನ್ ಕೊಡಾಪುಂಡು ನಿಕ್ಲನ ಒಂಜಿ ಟೆಂಪರೇಚರ್ ಮಿಸ್ಟೇಕ್ ಇತ್ತು ನಾಡ ಇಮಿಡಿಯೇಟ್ ನಿಕ್ಲ ಪಿರಕಡಪುರ ಅಂಚೆ ಬರ್ಪನ್ ಬೇರೆ ಆಂಡ ನಿಕ್ಲು ಬಸ್ ಇಟ್ಟು ಅವೇ ಪ್ರಯಾಣಿಕ ಬಸ್ ಇಟ್ಟು ಪೋನಾಗ ಆಯನ ರಕ್ಷಣೆ ದಾದ ಆಯಗ ಒಂಜಿ ವೇಳೆ ಇವನು ವಿಮಾನ ನಿಲ್ದಾಣ ಆತ ಜಾಗೃತ ಮಂತ್ರಲ್ಲ ಈತದ ಕೇಸಸ್ ಉಂಡು ದುಬೈ ದಿನ ಪ್ಯಾಸೆಂಜರ್ ಈತ ಜನ ಪಾಸಿಟಿವ್ ಈತ ಜನ ಕೊರೋನಾ ಉಂಡು ಅಪ್ಪಂಡ ಬಸ್ ಇಟ್ಟು 5 ಜಾಸ್ತಿ ಮಸ್ತ್ ಜಾಗ್ರತೆ ಮನ್ಪಡ ಅಗತ್ಯ ಉಂಟು ದಯಪನ್ನಂಡ ಒಂಜಿ ವಿಮಾನ ನಿಲ್ದಾಣ ಮುಲ್ಪಡ್ದು ಜಸ್ಟ್ ಬಿದಡ್ನ ಮುಲ್ಪಡ್ದು ಡೈರೆಕ್ಟ್ ಕಲ್ಕತ್ತಾ ಮುಲ್ಪಡ್ದು ಡೆಲ್ಲಿಯ ಅಂಚ ಒಂಜಿ ಲೊಕೇಶನ್ ಮುಲ್ಪಂಚತ್ ಮುಲ್ಪ ಒಂಜಿ ಕಡೆರ್ದು ಸಾಧಾರಣ ಒಂಜಿ ಇರ್ನ ತಲಪಾಡಿರ್ದು ಇವನ್ ಅವರಿಗೆ ಸ್ಟೇಟ್ ಬ್ಯಾಂಕ್ ಬರೋಡಂಡ ಮಸ್ತ್ ಸ್ಟಾಪ್ ಜನಕ್ಲು ಜಪ್ಪೇರು ಮಿತರ್ವೇರು ಜಪ್ಪುನು ಮಿತವೇರು ಅಪ್ಪಗ ವಾರೀತಿ ಅದು ಮೇಂಟೈನ್ ಮನ್ಪುನಿ ಬಂಗ ಸುರಕ್ಷಾ ವಾರೀತಿ ಪ್ರಶ್ನೆ ಐಕ್ ಉತ್ತರಕ್ಕೆ ಆಯ್ತು ರೋಷನ್ ಶೆಟ್ಟಿ ಬಂದಂಜಿ ಸಂದೇಶ ಕಡಪುಡ್ತಾರೆ ಬಸ್ತಪುದರ್ ಅಂತಾರೆ ಆ ಬಸ್ತಪುದರ್ ಮುಲ್ಪ ಅಗತ್ಯ ಜಿಂದನ್ವೆ ಅಂಡ್ ಆ ಬಸ್ ನುರ್ಕುನಾಥ ಜನಕ್ಲೇಂ ಪಾಡ್ದೇರಿ ಕೇನ್ ಯಾಕಂಡ ಕೇನಿ ಬಿಟ್ಟು ಬಂದ್ಪರಿಗೆ ಎಂಗಲ್ಲ ಬಂಜಿಗೆ ದಾಯ ನಿಕುಲು ಹಾಕುವರಂತ ಒಂದು ಉತ್ತರನ ಬಂದ ಪ್ರಶ್ನೆ ನವೀನ ಯಾನ್ ಪನ್ಪುನು ನಿಕುಲೇ ಒಂಜಿ ಬೋರ್ಡು ನಿಕಲ ಮೀಡಿಯಾದ ಮುಖಾಂತರ ನಿಕುಲು ಒಂಜಿ ಸರ್ವೆ ಮನ್ ಎಂಕುಲು ಕಾಂಡೆ 6 ಗಂಟೆಗೆ ಬಸ್ ದೆತ್ತೊಂದುಲ್ಲ 6 ಗಂಟೆ ಹಿಡ್ದು 7 ಗಂಟೆ ಮುಟ್ಟ 7 ಜನ ಗಾಡಿ ಹೋಗ್ತಾರೆ 6 ಗಂಟೆ ಹಿಡ್ದು ಯಾನ್ ತುರುತ ದಿನ ಈ ಜೂನ್ 1 ಯಾನ್ ಕಾಂಡೆ 6 ಗಂಟೆಗೆ ಮಂಗಲ್ದೆ ನೆಟ್ಟುಲ್ಲೆ 6 ಗಂಟೆಗೆ ಎಂಗ್ಲ ಬಸ್ ಹಿಡ್ಕೋತೀನಿ ಒಂಜಿ ಜನ ಐಡ್ದು ಬೊಕ್ಕ ಆಜೆರ್ದು 9 ಗಂಟೆ ಮುಟ್ಟ ಎಂಗ್ಲ ಬಸ್ ಜನ ಇಜ್ಜಿ 4 ಜನ 3 ಜನ ಪೋಂದಿತ್ತನು ಐಡ್ದು ಬೊಕ್ಕ ಇರೆಗ್ 9 ಗಂಟೆ ಹಿಡ್ದು 10 ಗಂಟೆ ಮುತ್ತ ಟೈಮ್ ಉಂಡು ಇರೆಗ್ ಸೀಟ್ ಫುಲ್ ಆತನು ಕೆಲವು ಇರೆಗ್ ಇಂಟೀರಿಯರ್ ರೂಟ್ ಅವೇ ಟೈಮ್ ಎಂಜಿನ ಆತನ ಪಂಡ ಈ ಬೇಲೆ ಬರ್ಪುನ ಟೈಮ್ ರಶ್ ಆತನು ಅಪ್ಪಗ ಈರು ಐಕ್ಲ ಎಂಕ್ಲಿಗೆ ದೂರ ಅಂದಾಂಡ ಎಂಕಲ್ನ ಜವಾಬ್ದಾರಿ ಮಾತ್ರನ ಇರೆಗ್ ಎಂಕುಲು ಬಸ್ ಸ್ಟ್ಯಾಂಡ್ ಹಿಡಿತಿನ ಜನಕ್ಲೇನು ಹೋಯ್ತದ ಎಂಕುಲು ಬಸ್ ಹಿಡ್ಬಾಡ್ನ ಇತ್ತೆ ರಶಿ ಕುಲ್ದಿನ ಪೂರ ಸೀಟ್ ಪೂರ ತೋಜುನತೆ ಜನಕ್ಲೆಗೆ ಅಪ್ಪಗ ಅಕುಲ್ ದಾಯ ಜನ ಮಿತರೊಂದುಲ್ಲೇರ ಗಾಡಿ ಅತ ನೆಟ್ ಪ್ರಶ್ನೆ ಪುನ ಎಂಜಿನ ಆತನ ಮಂಡ ನಿಕಲ್ನ ರಡ್ಡು ಜಂತ ಸಮಸ್ಯೆ ಹಿಡ್ದತ್ರ ಸರ್ಕಾರದ ಅತಂದಂಡ ಬಸ್ ತಕಲ್ನ ಸಮಸ್ಯೆ ಹಿಡ್ದತ್ರ ಇತ್ತೆ ಕೆಲಸಕ್ಕೆ ಬೋಪಿನಕುಲ್ ಅಕುಲ್ ದಾದಾ ಉತ್ತರ ಕೊರಡುತ್ತ ಪೊರ್ತುಗು ಪಿದಾರ್ದೇರು ಮುಟ್ಟರೆ ಒಂದು ಅರ್ಧ ದಿನ ರಜಾ ಪಾಡು ಅಕಲೆ ಗರ್ತ ಅಪಜಿ ಬಸ್ ಇತ್ತಿಜಿ ಬಂಡ ಪೊರ್ತುಗು ತುಲೆ ಈ ರೀತಿ ಇಂದ ಚರ್ಚೆದಾಗ ಈ ಕೋವಿಡ್ ಇತ್ತಿನ ಹಿಡ್ದಾತ್ರ ಒಂದು ಪುರ ಚರ್ಚೆ ಇದನ್ನ ಈ ಚರ್ಚೆ ಪ್ರಶ್ನೆ ಜನ ಇತ್ತೆ ಕೋವಿಡ್ ಇತ್ತಿನ ಹಿಡ್ದಾತ್ರ ನಮ್ಮ ಬದಲಾವಣೆ ಬಂದ ಜನಕ್ಕೂ ಲೈಕದಾಗ ಒಂಚೂರು ಬದಲಾವಣೆ ಮನ್ಪಡತ್ತೆ 8 ಗಂಟೆಗೆ ಬಸ್ ಖಾಲಿ ಉಂಡು 8 ಗಂಟೆಗೆ ಇರು ಡ್ಯೂಟಿಗೆ ಬಲೆ ನಿಕುಲ ಇನ್ ಪಂತ್ ಜರ್ ಸುರುತ ಬುಡ್ಪಿನೆರ್ದು ದುಂಬು ಜನಕ್ಲಿಗೆ ಮುಟ್ಟು ಲೆಕ್ಕ ವ್ಯವಸ್ಥೆ ಆತ ಎಂಕುಲೆ ಏನ್ ಪನೋಡೆ ನಿಕುಲ ಉಂಡು ಈತು ವ್ಯವಸ್ಥೆ ಉಂಡು ಇರೆಗ್ ಏರ್ಪೋರ್ಟ್ ಪೋಪುನ ಇರೆಗ್ ಈತು ಮೇರೆ ಪ್ಯಾಸೆಂಜರ್ ನಕ್ಲಿಗೆ ಏರು ಮುರಾಣಿ ಈತು ಪೂರ ವ್ಯವಸ್ಥೆ ಜನಕುಲು ಎಂಚೇನಿಯರು ಬಸ್ ಎಲ್ಲರೂ ಶುರು ಆಪುಂಡು ಏಪದ ಲೆಕ್ಕನೆ ಒರ್ಮಾಂಟಿಗೂ ಈ ಬಸ್ ಒರ್ಮಾಕಾಲಿಗೆ ಈ ಬಸ್ ಒರ್ಮರಕ್ಕೆ ಈ ಬಸ್ ಐಕೆ ತಯಾರಾದ ಬತ್ತು ಅದು ಇರೆಗ್ ಎಂಕುಲು ಅಂಡ್ ಅವ್ಲು ಪೋನಾಗ ಒರ್ಮಾಂಟಿ ಬಿಡದು 10 ಗಂಟೆ ಬಿಟ್ಟಲ್ಲ ಬಸ್
ಬಸ್ ಒರ್ಮ ಡ್ರೈವರ್ ಎಂಗ್ಲ ಸಿಟಿ ಬಸ್ ತಯಾನ ವ್ಯವಸ್ಥೆ ಪನ್ಪೇನೆ ಎಂಕಲ ಪ್ರತಿ ರೂಟ್ ಇರ್ತೂಲೆ 35% ಪಂಡ ಇತ್ತು ಎಂಕಲ ರೂಟ್ ಪನ್ಪುಂಡು 5 ಬಸ್ ಇತ್ತು 3 ಬಸ್ ಮಾರ್ಗಡ್ ಉಂಟು ತಲಪಾಡಿದಂಚಿನ ರೂಟುಡು ಇರುವ ಬಸ್ ಇತ್ತು ಐಟೆ 22 ಬಸ್ ಇತ್ತು ಐಟೆ 12-13 ಬಸ್ ಉಂಟು ಉಳ್ಳಾಳದಂಚಿನ ಏರಿಯಾಡು 14 ಬಸ್ ಇತ್ತು ಐಟೆ ಇರೆಗ್ 7 ಬಸ್ ಇಲ್ಲ ಸೊ ಇರೆಗ್ 10 ನಿಮಿಷ ಗ್ಯಾಪ್ ದಡಿ 20 ನಿಮಿಷ ಗ್ಯಾಪ್ ಅದು ಸಿಟಿ ಬಸ್ ವ್ಯವಸ್ಥೆ ಮಾಡ್ಕೊಂಡು ಯಾನಿರೆಗ್ ಲಾಂಗ್ ದ ಇರ್ನ ಒಂದಕ್ಕೆ ವಿಷಯ ಪೂರಕ ಅದೊಂದು ವಿಷಯ ನಮ್ಮನೆ ಒಂಜಿ ಸಿಬ್ಬಂದಿ ಅರೆಗ್ ಸಿಟಿ ಬಸ್ ವ್ಯಾಪ್ತಿ ಅತ್ತವು ಹೇಜ ಮಾಡಿಡ್ದು ಇಡೇ ಬರ್ರೆ ಅವ್ರ 3 ಗಂಟೆಗೆ ಆಗ್ತದೆ ಹತ್ತಂದ ಸಿಟಿ ಬಸ್ ವ್ಯಾಪ್ತಿ ಇಡ್ಲ ಆತಂಡು ಅರ್ಧ ಮುಕ್ಕಲ್ ಗಂಟೆಗೆ ಆತಂಡಲ್ಲ ಒಂಜಿ ಬಸ್ ಇದ್ದಿಜಿ ನಮ್ಮನೆ ಸಿಬ್ಬಂದಿ ಇಲ್ಲ ರೀ ರಿಜ್ಜಿ ಬಂಡರ್ ಅಂದ್ಬಿಟ್ಟು ಅದ್ರ ಪಾತಿರಪ್ಪ ಆಯ್ತಾ ಒಂಜಿ ಲೆಪ್ ಹುಡ್ತು ಹಲೋ ಹಲೋ ನಮಸ್ಕಾರ ಸರ್. ಹಲೋ ನಮಸ್ಕಾರ. ಹಲೋ ಪಲ್ಲೆ ಏರಣ್ಣೊಂದು ಪ್ರಶಾಂತ್ ಟಿಕೆಟ್ ಪಾತಿರ್ಲ ಪ್ರಶಾಂತರ ಅವೇ ನಮ್ಮ ಭಕ್ತ ನಮಸ್ಕಾರ ಸರ್. ನಮಸ್ಕಾರ ರವಿ ಸರ್ ನಮಸ್ಕಾರ. ನಮಸ್ತೆ ಸರ್ ಇತ್ತೆ ನಮ್ಮ ಲಾಕ್ಡೌನ್ ಟೈಮ್ ಇತ್ತೆ ಇಂಚಿ ಬಗು ಬಸ್ ಮಂಜಿ ಸರ್ಕಾರ ಬುಡ್ಸ್ ಮಂಜಿ ವ್ಯವಸ್ಥೆ ಮಾಡ್ತೇನೆ ಅನ್ನೊಂದು ನಿರ್ಧಾರ ಬಾರಿ ಬೇಗ ತಿರ್ತಿನಿಂದ ಆಯ್ತು ಸರ್. ನಿರ್ಧಾರ ಬೇಗ ಆನಂದಾಂಡ್ ಐಕ್ ಬಹುಶಃ ಉತ್ತರ ಅರೆ ಕೊರಡು ನಿರ್ಧಾರ ಬೇಗ ಆನಂದಾಂಡ್ ಬಹುಶಃ ಓ ಬಸ್ ದೆತ್ತಿ ನಾನೇ ನನ್ನ ಇರೆಗ್ ನಮ್ಮ ಏತ್ ಪಿರಪಾಡುವ ನಂಗೆ ಇರೆಗ್ ಕೊರೋನಾಡ್ದು ಜಾಸ್ತಿ ಬೇತೆ ಸಮಸ್ಯೆలు ಬರ್ಪುನ ಸಮಸ್ಯೆ ಜಾಸ್ತಿ ಉಂಟು ದಯಪಂಡ ಇನಿ ಆರ್ಥಿಕವಾದಿ ಇಡೀ ದೇಶನೇ ನೆಕ್ ಪೆಟ್ಟು ಬಿಡುದು ಅಂಚದು ಪುನಃ ನನ್ನ ಲಾಕ್ಡೌನ್ ಮಂತ್ ಇನೀರ್ ಸರ್ಕಾರದ ದುಂಬ ಎಂಚೆತ್ತನ ಆ್ಯಡ್ ಎಂಚೆತ್ತನ ಕೇಂಡ ಪಿದೈ ಬರೊಚ್ಚಿ ನಿಖಲ ಆರೋಗ್ಯ ದೃಷ್ಟಿ ಎಡ್ಡೆ ಎತ್ತಂದು ಬಂದ್ಪುಂಡು ಇನಿ ಮುರಣಿ ಕೇಂದ್ರ ಸರ್ಕಾರ ಒಂಜಿ ಆ್ಯಡ್ ಮಂದನು ಪ್ರಮೋಷನ್ ಎಂಚಿನಂದು ಕೇಂಡ ನಿಖಲ್ ಮಾಸ್ಕ್ ಬಾರದು ಪಿದೈ ಪೋಲಿ ನಮ್ಮ ದೇಶಕ್ಕೋಸ್ಕರ ಪಿದೈ ಬರೋಡು ಒಂದು ಪನ್ಪುನ ಸಂದೇಶನ ಸರ್ಕಾರ ಕೊಡ್ತು ಅಂಚದು ಪುರಾಗ ನನ್ನ ಹಿರೇಗ ಇಲ್ಲಡ ಕುಲ್ಪುನಂಚಿನ ವ್ಯವಸ್ಥೆ ಖಂಡಿತ ಆಪುಜಿಂದ ಪನ್ಪುನ ಸರ್ಕಾರದ ನಿರ್ಧಾರ ಸರಿ ಅಲ್ಲ ಜನಕ್ಕೂ ಅರ್ಥ ಮಾಡ್ಕೊಂಡಿರ್ತಾರೆ ಮುರಣಿ ಬಸ್ ಕೋಡೆ ಮುರಣಿ ತಗೊಂಡಿಲ್ಲ ನೇಲೊಂದು ಬರೋ ಮುಂದಿಲ್ಲ ಖಂಡಿತ ಅವೇ ವಿಷಯ ನಮ್ಮ ಮಾತೇರ್ನೆಲ್ಲ ತಪ್ಪುಂಡು ಮಾತೇರ್ನೆಲ್ಲ ಸರಿ ಉಂಡು ನಂಚಿತ್ತು ಬಸ್ ತಕಲೆಲ್ಲ ಸುಮಾರು ತೊಂದರೆ ಆಯ್ತು ಅವೆಲ್ಲ ನಾನು ಖಂಡಿತವಾದ್ಲ ಓದ್ತವೆ ಐತ ಬಗ್ಗೆ ಚರ್ಚೆ ಮಲ್ಪ ಯೋಗೀಶ್ವರ ಪಲ್ಲೆ ಉಂದಕ್ಕೆ ದಾದ ಪರಿಹಾರ ಒಂಜಿ ಕಡೆಟ್ಟು ಸಾಮಾಜಿಕ ಅಂತರ ಇಜ್ಜಿ ಜನಕಲ್ನ ಆರೋಗ್ಯದ ಭದ್ರತೆ ಇಜ್ಜಿ ಮುಕುಲು ಖಂಡಿತ ಲಾಸ್ಟ್ ಮಲ್ ತಂದು ದಯಬಿಡು ಇತ್ತ ಬಸ್ ಮಾತ್ರ ಸಾಮಾಜಿಕ ಅಂತರನ ಅತ್ ಮಾತುಗಳು ಬೈಕ್ ಇಟ್ಟು 2 ಜನ ಹೋಗ್ತಾರೆ ರಿಕ್ಷಾ 3 ಜನ ಹೋಗ್ತಾರೆ ಕಾರ್ 4 ಜನ ಅವಲ ಪೋರ್ ಏಜಿ ನಿಜವಾದ ಅವೇ ಐನೇ ರೀತಿ ಕಂಟ್ರೋಲ್ ಮಾಡ್ಕೊಂಡು ಐ ಕೇತ್ ಕೇಸ್ ಆ ವಿಷಯದ ಆ ವಿಷಯ ನಮ್ಮ ಪೂಜೆ ದಯಪಂಡ ದಿಲ್ಲ ಜನ ಒಂಜಿ ಪಾತ್ರ ಮಂಡ್ಯಾರ ಬೈಕ್ ಇಡ್ ಪೋಪ ಕಾರ್ ಪೋಪ ದಯಪಂಡ ಬೈಕ್ ಇಡ್ ಪೋಪನ ಕ್ಲಿಯರ್ ಒಂಜ ಕಂಡನಿ ಬೊಡದಿ ಫ್ರೆಂಡ್ ಏರನಲ ಒಂಜಿ ಸಾಮಾಜಿಕ ಅಂಜಾಪುಜ ಅಂಜ ಕಾನೂನು ಬಂಡ ಒಂಜಿ ಇರೆ ಕಾನೂನು ಬಂಡ ನೋ ನೋ ಅಂಜ ತೆಂಕ್ಲೆಗಲ ಬಂಡ ಇಲ್ಲ ಬಸ್ ಅಂಜ ಅಂಜ ಅವನ ಸಾಮಾಜಿಕ ಅಂತರ ಬಂಡ ಇಲ್ಲದವಲೆ ನಮ್ಮ 10 ಜನ ಇಲ್ಲ ಸರ್ಕಾರಕ್ಕೆ ಏನೋಡ ಅಂಜ ಇತ್ತನ ಇಲ್ಲದವಲೆ 10 ಜನ ಇಲ್ಲ 10 ಜನ ಮಾಸ್ಕ್ ಬಾಡದು ಇರೆ ಇರೆ ಸರ್ಕಾರ ಕಾನೂನು ಬೈಕ್ ಅತ್ತು ಬೈಕ್ ಸರ್ಕಾರ ಕಾನೂನು ಬಂದಿವ ಕೈನ್ ಪಾಲನೆ ಮಾಡ್ಪಡ ಸೋಶಿಯಲ್ ಡಿಸ್ಟೆನ್ಸ್ ಪಂಡ ದಾದ ಪನ್ನಂಡ ಒಂಜಿ ಕಡೆ ನಮ್ಮ ಪಿರುಂಜಿ ಕಡೆ ಪೋನಾಗ ಬೇತೆ ಜನಕ್ಕೂ ಬತ್ತೆ ಸೇರ್ನಾಗ ಅವ್ಲು ಡಿಸ್ಟೆನ್ಸ್ ಉಪ್ಪು ಪನ್ಪುನಿ ಅವು ಕೆಲಸ ಮನ್ಪುನ ಜಾಗ ಅದು ಪೇರರು ಬಸ್ ಅದು ಪೇರರು ವಿಮಾನ ಅದು ಪೇರ ಬಟ್ ಇಲ್ಲಡು ಬೈಕ್ ಏರ್ ಕೊಲ್ದೇರಂದ ಏರೇ ಗೊತ್ತು ಅವು ಅಕ್ಲಕ್ಲೆ ನಂಗೆ ಗೊತ್ತಿತ್ತಿನ ಬರ್ಪುನಿ ಇದು ಇಚ್ಚಿಂದ ಬಂಡ ಐನು ವೈನಾಡ್ ಮನ್ಪುರೆಂಚ ಅದು ವಿಷಯ ಕಾನೂನು ಬಂಡಿ ಬೊಕ್ಕ ಇರೆಗ ಮಾತಲ್ಲ ಒಂಜಿ ಇದು ಎಂಗಲಕ್ಕ ಬಸ್ ಬತ್ತಿನ ಸೀಟೆಡ್ ಅಕಲ್ ಫ್ಯಾಮಿಲಿಯಿಂದ ಬಂದು ಕುಲ್ನ ದಯಬಲ್ಲಿ ದಯಪಂಡ ಬಸ್ ಎಂಚ ಗೊತ್ತಿನ ಇತ್ತ ಈರೊಂಜಿ ಪಂಡಾರು ದಯಪಂಡ ದೇಟಂಡ ಬೈಕ್ 2 ಜನ ಎಲ್ಲ ಟ್ರಾವೆಲ್ ಹಿಸ್ಟ್ರಿ ದೊಪ್ಪನ ಒರಿ ಕೋವಿಡ್ ಎಟ್ಟಕ್ಕೆ ಒಂಜಿ ಮಿನಿಟ್ ದಯಪಂಡ ಕೊರೋ ಇತ್ತ ದಯಪಂಡ ಸರ್ಕಾರದಲ್ಲ ನಾಲೆಜ್ ಜನ ಮನ್ಪುಜಾರಿ ಸರ್ಕಾರ ಬೋರ್ಡನ ತೈಕದಲ್ಲ ಆರೋಗ್ಯ ಇಲಾಖೆ ಬೋರ್ಡಿತ್ತಿನಾತ ಯೋಚನೆ ಮಂದದೆ ಮಂದೊಂದುಲ್ಲೇರಿ ಅವೇ ಬಣ್ಣಿ ಸರ್ಕಾರ ಬಣ್ಣಿ ಬೈಕ್ ಒರಿಯ ಪೋಡು ಒರಿಯ ಪಂಡ ಒರಿಯನ ಮಿತ್ತೆ ಇಜ್ಜನ ಬೇತಕ್ನ ಕೇಸ್ ಮಾಡೋಡು ಕೇಸ್ ಮಾಡ್ಲಿಕ್ಕೆ ತೊಂದರೆ ಆಂಡ ಸರ್ಕಾರ ಒಂಜಿ ಯೋಜನೆ ಕನನಾಗ ಇತ್ತೆ 2 ಜನ ಬೈಕ್ ಪೋಪೇರಿ ಪಂಡ ಅಟ್ ಲೀಸ್ಟ್ ಆಯನ ಎಲ್ಲ ಒಂಜಿ 2 ದಿನದ ಬೊಕ್ಕ ಆಯ ಒಂಜೇಳೆ ಕೊರೋನಾ ಪಾಸಿಟಿವ್ ಬಂದ ಆಯ್ಪೆಟ್ಟಿಗೆ ಇಮ್ಮಿಡಿಯೇಟ್ ಆಯನ ಟ್ರಾವೆಲ್ ಹಿಸ್ಟ್ರಿ ದೋನ ಗೊತ್ತಾಪುಂಡು ಇಂಚಿನ ನೊಟ್ಟಿಗೆ ಬೈಕ್ ಬತ್ತೆ ಪಂಡ ಆಂಡ ಅವೇ ಬಸ್ ಇಟ್ಟು ಟ್ರಾವೆಲ್ ಹಿಸ್ಟ್ರಿ ದೊಪ್ಪರೆ ಬಂಗ ಪುಂಡು ದಯಪಂಡ ಯಾನೆ ಕಟ್ ಪಂಡೆ ತಲಪಾಡಿ ಸ್ಟೇಟ್ ಬ್ಯಾಂಕ್ ಬಂದಾಗ ಏತೆ ಸ್ಟೆಪ್ ಜಪ್ಪೇರು ಏತೆ ಸ್ಟಾಪ್ ಬರ್ಪೇರು ಆಯನ ಪ್ರತಿಯೊರ್ನೆಲ್ಲ ಎವ್ರಿ ಡೇ ಟ್ರಾವೆಲ್ ಹಿಸ್ಟ್ರಿ ದೊಪ್ಪರೆ ಒಂಜೋಳ ಹಾಗೆ ಎಲ್ಲ ಒಂಜಿ 10 ದಿನದ ಬೊಕ್ಕ 8 ದಿನದ ಬೊಕ್ಕ ಕೊರೋನಾ ಪಾಸಿಟಿವ್ ಆಯ್ಪೆಟ್ಟಿಗೆ ಆಯನ ಬಸ್ ಏತ್ ಜನ ಬೈದೇರಿ ಏತ್ ಜನ ಪೂರೆಲ್ಲ ಫೈಂಡ್ ಮನ್ಪೇರ ಆ ದೃಷ್ಟಿಗೋಸ್ಕರ ಅದ ಮನ್ಪಂಡ ಮ್ಯಾಕ್ಸಿಮಮ್
ಏತ್ ಸಾಧ್ಯ ಉಂಟು ಆತ ಕಮ್ಮಿ ಮನ್ಪರ್ ತಗೊಂಡಿಲ್ಲ ಸೋಷಿಯಲ್ ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡ್ತಾರೆ ಐಕೋಸ್ಕರ ಬಸ್ ವಿಷಯ ಬಂದು ಬಸ್ ಜಾಸ್ತಿ ಜಾಗ್ರತೆ ಅವ್ರು ಬಂದ ಆಯ ಒರಿಯ ವ್ಯಕ್ತಿ ಒಂದು ಪ್ಯಾಸೆಂಜರ್ ಬಂದಾಗ ಪೂರಕವಾದ ನಿಕ್ಷಿತ್ ಪೂಜಾರಿ ಯಾರು ದಿಲ್ರಾಜ್ ಮೇರೆಗೆ ಒಂದು ಪ್ರಶ್ನೆ ಪಾಡ್ಯಾರ ಅಂಚಂಡ ಇಲ್ಲದ ಉಲಾಯ್ಡು ಕಣ್ಣನೆ ಬಡಿದಿ ಜೋಕುಲು ಒಂಜೊಂಜಿ ರೂಮುಡು ಕುಲ್ಲೋಡ ಸರ್ಕಾರಕ್ಕೆ ಏನೋಡಪ್ಪ ನಾನು ಏನಡತ್ ದಯಪಂಡ ಸರ್ಕಾರ ಬಂತೀನಿ ಯಾನ್ ಬಂತಿನತ್ತು ಬೈಕ್ ಒರಿಯ ಪೋಲೆ ಕಾರಡ್ ಮೂಜನ ಪೋಲೆ ಸರ್ಕಾರ ಬಂತೀನಿ ಬಸ್ ಮಾಲಕರ ಸಂಘ ಬಂತಿನತ್ತು ನಿಕಲ್ನ ಬೇನೆ ಖಂಡಿತವಾದ್ಲ ಹೆಂಗ್ ಗೊತ್ತು ನಾವು ಎಂಕ್ಲೇಡ್ ಮುಖ್ಯ ನಾನು ಯಾನು ಯೋಜನೆ ಕುರಂಜಿ ಪನ್ಪುನು ಸಾರಿಗೆ ಸಚಿವರೇ ಒಂದು ಸ್ಟೇಟ್ಮೆಂಟ್ ಕೊಡ್ತೇರಿ ಬಸ್ ಇಟ್ಟು ಈರೆಗ್ ಏನ್ ಇತ್ತೆ ಯಾನಿರೆಗ್ ನಾಡೋದಿಲ್ಲ ಹೆಂಗ್ ತಿಕ್ಕೊಂದಿಜ್ಜಿ ಏನ್ ಕಡಪರ ದಿನ ನೆಟ್ಟಿ ಯಾನಿರೆ ಕಡಪರ ಬಿಡ್ತಿನ ಅಕ್ಕಲೆ ಬನ್ನದಿಲ್ಲೇರಿ ಇರಗೆ ನಾಗೇಂದ್ರ ಪೋಡ್ಲ ಬಂದೆ ಬ್ಯಾಗ್ ಅಂದ್ಕೊಂಡ ಸಾರಿಗೆ ನೆಟ್ಟು ವ್ಯವಸ್ಥೆ ಸಾಧ್ಯನೇ ಇಜ್ಜಿಂದ ಬಂದಿರು ಏರು ಸಾರಿಗೆ ಸಚಿವರು ಬಂದ್ಪುನು ಸರ್ಕಾರದ ಸಾಧ್ಯನೇ ಬಂದ್ರೆ ಜಂಜತ್ರ ಸರ್ಕಾರಿ ಬಸ್ ಬುಡಿಯರಕುಲು ಸರ್ಕಾರಿ ಬಸ್ ಬುಡಿಯರ್ ಒಂಜಿ ಆರೋಪ ನಿಕಲ್ನ ಮಿತ್ಲಂಡು ಸರ್ಕಾರಿ ಬಸ್ ಬರ್ರೆ ಬುಡ್ ಪೂಜಾರಿ ನಿಕುಲು ಅದ್ ಬರಡ ಬಿಡ್ತಡು ಬರಡ ಇತ್ತ ಅಕ್ಲೆಗಿತ್ತ ಬ್ಯಾಂಗ್ಳೂರು ಇತ್ತ BMTC ರಶ್ ಆವೊಂದುಂಡ ಸಾ ಎಂಕ್ಲೇನ್ ಬಿಡ್ರೆ ವಲ್ಲೆ ಕೈತ ನೋಟಂಜುಂಡು ಹಲೋ ಲೆಪ್ಪುಂಡು ತೂಕ ಹಲೋ ಹಲೋ ಸರ್ ನಮಸ್ತೆ ಹಾ ನಮಸ್ಕಾರ ಹೇಳಿ MG ಹೆಗ್ಡೆ ಅವರು ಹಾ ಹೇಳಿ ಸರ್ ಒಂದು ಬಸ್ಸಿನ ಇವತ್ತಿನ ಸಂದರ್ಭದಲ್ಲಿ ಆಗ್ತಾ ಇರುವಂತಹ ಸಮಸ್ಯೆಗಳು ಸಾಮಾಜಿಕ ಅಂತರವನ್ನು ಕಾಪಿಟ್ಟುಕೊಂಡು ಬಸ್ಸನ್ನು ಚಾಲನೆ ಮಾಡುವುದು ಅವರಿಗೆ ಕಷ್ಟ ಅಂತ ಆಗ್ತದೆ ಆದರೆ ಇದರ ಜೊತೆಗೆ ಹೊಂದಿಕೊಳ್ಳುವುದು ನಮಗೆ ಕಷ್ಟ ಆಗ್ತದೆ ಇದರ ಬಗ್ಗೆ ನಿಮ್ಮ ಅನಿಸಿಕೆ ಏನು ಸರ್ ನೋಡಿ ಸಾಮಾಜಿಕ ಅಂತರ ಕಾಯ್ದುಕೊಳ್ಳುವ ಹೇಳುವ ಕಾನ್ಸೆಪ್ಟ್ ಉಂಟಲ್ಲ ಪರಿಕಲ್ಪನೆ ಅದು ವ್ಯಕ್ತಿಗತವಾಗಿ ಸಂಬಂಧಪಟ್ಟದ್ದು ಇವತ್ತು ಮಾರುಕಟ್ಟೆಯಲ್ಲಿ ಮೈ ಮೇಲೆ ಬೀಳ್ತಾರೆ ಮೀನು ಮಾರುಕಟ್ಟೆಯಲ್ಲಿ ಮೈ ಮೇಲೆ ಬೀಳ್ತಾರೆ ಎಲ್ಲ ನೋಡಿ ಆಯ್ತು ನೀವು ಟಿವಿಯಲ್ಲಿ ಹೌದಾ ಖಂಡಿತ ಪ್ರತಿಯೊಂದು ಕಡೆ ಆದ್ರೆ ಉಲ್ಲಂಘನೆ ಮಾಡುದು ಯಾರು ಜನರೇ ಆಮೇಲೆ ವ್ಯವಸ್ಥೆ ಹಲೋ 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 ನಮಸ್ತೆ ಬಹುಶಃ ಸಂಪರ್ಕವನ್ನು ಕಡಿದುಕೊಂಡಿದ್ದ ಖಂಡಿತವಾಗಿ ಮತ್ತೆ ತಮ್ಮ ಅನಿಸಿಕೆಯನ್ನು ಅವರು ನಮ್ಮೊಂದಿಗೆ ಹಂಚಿಕೊಳ್ಬೋದು ಪಲ್ಲೆ ವಿಷಯ ನೂದೇಗ್ ನೂ ಸತ್ಯ ದಯಪನ್ ಯಾನ್ ಅವೇ ಬಣ್ಣಿ ಈ ರೆಕಾರ್ಡ್ ರೆಕೇಂಡ್ರ ಸಾಮಾಜಿಕ ಅಂತರ ಕೇವಲ ಬಸ್ಸಿಗೆ ಮಾತ್ರ ಅತೀತ ಆಪನಂಚಿನ ಮಾರ್ಕೆಟ್ ದಂಚಿನ ಅಕ್ಲಕ್ಲ ಸಾಮಾಜಿಕ ಅಂತರ ಸೋಷಿಯಲ್ ಡಿಸ್ಟೆನ್ಸ್ ಏರೆ ಬದುಕೋಡ್ ಪನ್ಪಿನೊಂಡು ಏನಾರ್ದು ನೇಟ್ ಬೇತೆ ತೊಂದರೆ ಯಾನಿಕೆ ಬಸ್ತಿ ಅನ್ನಡ ಪಾತ್ರ ಪನದಿತ್ತೆ ಎಂಕ್ಲೆಗ್ ಸೀಕ್ ಬತ್ತನ ತೊಂದರೆ ಎಂಕ್ಲೆ ತೊಂದರೆ ಬತ್ತನ ಮಲ್ಲೇಜಿ ಕೊರೋನಾ ಪನ್ಪಿನ ವಿಷಯ ಎಂಕ್ಲು ದಯ ಪಂಡ ಕೆಲರ್ ಪನ್ಪಿರಂಡ ಕ್ವಶನ್ ಮನ್ನಗ ಇಂದೇತ ಬಗ್ಗೆ ದಯ ಮಾರಿ ಈತ ಲಾಕ್ಡೌನ್ ದಾಗಿ ಈತ ಸೋಷಿಯಲ್ ಡಿಸ್ಟೆನ್ಸ್ ಈತ ಅವೇರ್ನೆಸ್ ಕೂಡ ಲೆಪ್ಪು ಕಾತ ಹಲೋ ಸರ್ ಹೇಳಿ ಸರ್ ನಿಮ್ಮ ಮಾತನ್ನ ಮುಂದುವರಿಸಿ ಈಗ ನೋಡಿ ಪ್ರತಿಯೊಂದು ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡಬೇಕಾದ್ದು ಜನರು ದೇವಸ್ಥಾನ ಇರ್ಲಿ ಚರ್ಚ್ ಇರ್ಲಿ ಮಾರುಕಟ್ಟೆ ಇರ್ಲಿ ಬಸ್ ಇರ್ಲಿ ನಾವು ಜನರು ಮೇಂಟೈನ್ ಮಾಡ್ತಾ ಹೋದ್ರೆ ಅದು ವ್ಯವಸ್ಥೆ ಸರಿ ಆಗ್ತದೆ ಅದನ್ನ ನೀವು ಕಾನೂನು ಪ್ರಕಾರ ನಿಯಮಗಳನ್ನ ಜಾರಿಗೆ ತಂದು ಅದ್ರ ಪ್ರಕಾರ ಅವರ ಮೇಲೆ ಹೇರಿ ಅದು ಅವರು ಸರಿಯಾಗ್ಬೇಕು ಅಂತಾದ್ರೆ ಭಾರಿ ಕಷ್ಟ ಉಂಟು ಈಗ ಒಬ್ಬ ಕಂಡಕ್ಟರ್ಗೆ ನಿನ್ನೆ ನಾನೊಂದು ಟಿವಿ ಚರ್ಚೆ ಹೋದಾಗ ಅದು ಮಾತುಕತೆ ಆಯ್ತು ಸರಿ ಸಿಟಿ ಬಸ್ಸು ಒಂದು 50 ಸ್ಟಾಪ್ ಇದೆ ಅವನಿಗೆ ಅವರದ್ದು ಅರ್ಥ ಮಾಡಿಕೊಳ್ಬೇಕಲ್ಲ ಪಟ್ ಅಂತ ಅಲ್ಲಿ ಒಂದು ಬಸ್ ಸ್ಟಾಪ್ ಅಲ್ಲಿ ಒಂದು 10 ಜನ ಹತ್ತಿ ಬಿಡ್ತಾರೆ ಸಪಕ್ಕ ಅಲ್ಲ 30 ಹತ್ತಿದ್ರೆ ಏನ್ ಮಾಡುದು ಅಂತ ಪ್ರಶ್ನೆ ಆಮೇಲೆ ಸ್ಟಾಪೇ ಕೊಡ್ಲಿಕ್ಕಿಲ್ವ ಅಂತ ಒಂದು ಪ್ರಶ್ನೆ ಕೆಲವರಲ್ಲಿ ಕಾಡ್ತಾ ಇತ್ತು ಆಮೇಲೆ ಅದು ಒಂದು ಜೊತೆಗೆ ಸಿಟಿ ಬಸ್ಸಿಗೂ ಸರ್ವಿಸ್ ಬಸ್ಸಿಗೂ ವ್ಯತ್ಯಾಸ ಉಂಟಲ್ಲ ಈಗ ಸರ್ವಿಸ್ ಬಸ್ ಅಲ್ಲಿ ನೀವು ಆ ರೂಲ್ಸ್ ಅನ್ನ ಮಾಡ್ಬೋದು ಇಲ್ಲಿಂದ ಕಾರ್ಕಳಕ ಇಲ್ಲಿಂದ ಒಂದು ಪರ್ಟಿಕ್ಯುಲರ್ ಊರಿಗೆ ಮಧ್ಯದಲ್ಲಿ ಈ ಮಧ್ಯದಲ್ಲಿ ಹತ್ತಿ ಮತ್ತು ಇಳಿಯುವ ವ್ಯವಸ್ಥೆಯಲ್ಲಿ ಇದು ಹೇಗೆ ಸಾಧ್ಯ ಅಂತ ಒಂದು ಎರಡನೇದು ನನಗೆ ಇನ್ನೊಂದು ಕ್ವಶನ್ ಬರುದು ಈಗ ಈ ರೆಗ್ಯುಲರ್ ಅಂದ್ರೆ ಎಲ್ಲ ಓಪನ್ ಆಗಿರುವಾಗ ಶಾಲೆ ಕಾಲೇಜ್ ಎಲ್ಲ ಓಪನ್ ಆದ ಮೇಲೆ ಈ ಎಲ್ಲಾ ಬಸ್ಸುಗಳು ಇದ್ದಾಗಿ ಕೂಡ ರಶ್ ಆಗ್ತಿತ್ತು ಖಂಡಿತ ಈಗ ಬಸ್ಸುಗಳನ್ನ ನೀವು 50% 40% ಬಸ್ ಬಿಟ್ಟುಕೊಂಡು ಈ ಜನರನ್ನು ಎಲ್ಲಿಂದ ಹೇಗೆ ಕರ್ಕೊಂಡು ಹೋಗ್ತೀರಿ ಅದು ಹೇಗೆ ಸಾಧ್ಯ ಸೊ ನಾನು ಬೇಸಿಕಲ್ಲಿ ಹೇಳುದು ಬಸ್ಗಳಲ್ಲಿ ಈ ಸಿಟಿ ಬಸ್ಗಳಲ್ಲಿ ಈ ಕಾನ್ಸೆಪ್ಟ್ ತರಲಿಕ್ಕೆ ಭಾರಿ ಕಷ್ಟ ಉಂಟು ಅಲ್ಲ ಹಾಗಾದ್ರೆ ಅದಕ್ಕೆ ಏನ್ ಪರ್ಯಾಯ ಸರ್ ನಿಮ್ಮ ದೃಷ್ಟಿಯಲ್ಲಿ ಪರಿಹಾರ ನೋಡಿ ನಾನು ಹೇಳುದು ಏನಂತಂದ್ರೆ ನಾವು ಲಾಕ್ ಡೌನ್ ಹೇಳುವ ಸಿಸ್ಟಮ್ ಅನ್ನೇ ನಾನು ಪ್ರಶ್ನೆ ಮಾಡ್ತಾ ಇದ್ದೇನೆ ಇದು ಅತಿರೇಕವಾಗಿ ಅತ್ಯಂತ ಭಯಭೀತರಾಗುವಂತೆ ಮಾಡಿ ಜನರನ್ನ ಇದು ರಾಂಗ್ ಸೈಡ್ ನಲ್ಲಿ ಹೋಗ್ತಾ ಉಂಟು ಈಗ ನೋಡಿ ನೀವು ಬಸ್ಸಿನಲ್ಲಿ ಈಗ ನೀವು ಶಾಲಾ ಕಾಲೇಜುಗಳನ್ನ ನಾಳೆ ಸ್ಟಾರ್ಟ್ ಮಾಡಿದ್ರೆ ಆ ಮಕ್ಕಳು ಹೇಗೆ ಹೋಗುದು ಖಂಡಿತ
ಅದನ್ನೇ ಕೇಳಲಿಕ್ಕೆ ನೋಡಿ, ಕಾರಲ್ಲಿ ಕುತ್ಕೊಳ್ಬೋದಂತೆ. ಕಾರಲ್ಲಿ ಕುತ್ಕೊಳ್ಳುವ ಸೀಟರಿಗೂ ಬಸ್ಸಿನ ಸೀಟಲ್ಲಿ ಏನು ವ್ಯತ್ಯಾಸ ಅಣ್ಣ? ರಿಕ್ಷಾದಲ್ಲಿ ಕುತ್ಕೊಳ್ಬೋದಂತೆ. ನೀವು ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡಿ, ಆ ಸೀಟಲ್ಲಿ ಡಿಸ್ಟೆನ್ಸ್ ಮೇಂಟೈನ್ ಆಗ್ತದ? ಏನೋ ಕುತ್ಕೊಂಡು ಏನೋ ಮಾಡ್ತಾ ಇದ್ದಾರೆ ಹೇಳುವಂತದ್ದನ್ನೇ ಹೇಳ್ಬೇಕಾಗ್ತದೆ. ದಿಲ್ರಾಜ್, ಎಲ್ಲೋ ಒಂದು ಕಡೆ ರೂಮಲ್ಲಿ ಕೂತು ಡಿಸಿಷನ್ ಮಾಡಿದ್ರೆ ಇಂಥದೆಲ್ಲ ಪರಿಸ್ಥಿತಿ ಬರ್ತದೆ. ಯಾಕಂತ ಹೇಳಿದ್ರೆ ನೀವು ಎಲ್ಲಾ ಕಾನೂನುಗಳನ್ನು ಲಘು ಮಾಡ್ತೀರಿ, ನೀವು ಟ್ಯಾಕ್ಸ್ ಹಾಕ್ತೀರಿ ಬಸ್ಗಳಿಗೆ, ಮತ್ತೆ ಹೇಳ್ತೀರಿ ನೀವು ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡಿ. ಹೇಗೆ ಸಾಧ್ಯ MJ ಹೆಗ್ಡೆ ಅಲ್ವಾ? ಸರ್ಕಾರ ಇದ್ರ ಬಗ್ಗೆ ನಮ್ಮನ್ನು ಕರೀರೇ ಇಲ್ಲ, ಸರ್ಕಾರ ಇದ್ರ ಬಗ್ಗೆ ನಮ್ಮ ಚಿಂತನೆ ಮಾಡ್ಲಿಲ್ಲ. ನಿನ್ನೆ ನಾನು ಒಂದು ನೌಕರರ ಸಂಘದ ಗೌರವಾಧ್ಯಕ್ಷನಾಗಿ ಹೇಳುದು, ಬಸ್ ಕಂಡಕ್ಟರ್ ಡ್ರೈವರ್ಗಳನ್ನು ಯಾವ ಸಭೆಗೂ ಕರೀಲಿಲ್ಲ ಅಂತ. ಮತ್ತೆ ಇಲ್ಲ ಯಾವ್ದು ಅಲ್ಲ, ನಮ್ಮನ್ನು ಅಲ್ಲ, ಅವರು ಬಿಡಿ, ನಮ್ಮನ್ನು ಕೂಡ ಈಗ ಸರ್ಕಾರ ಯಾವ ಮಟ್ಟಕ್ಕೆ ಇದ್ ಮಾಡಿದೆ, ಡಿಸ್ಕಷನ್ಗೆ ಕರೀಲಿಲ್ಲ. ನೀವು ಮಂಗಳೂರಲ್ಲಿ ಏನ್ ಮಾಡ್ತೀರಿ, ಶಿವಮೊಗ್ಗದಲ್ಲಿ ಏನ್ ಮಾಡ್ತೀರಿ, ಉಡುಪಿಯಲ್ಲಿ ಏನ್ ಮಾಡ್ತೀರಿ, ನಮ್ದು ಏನ್ ಸಹಕಾರ ಬೇಕು ನಿಮ್ಗೆ? ಯಾವ್ದಿಲ್ಲದೆ ನೀವು ಈಗ ನೀವು ಅಂತಲ್ಲ, ಈಗ ಶಾಲೆದ ಸಿಸ್ಟಮ್ ಈಗ ಚರ್ಚೆ ಆಗ್ತಾ ಉಂಟು, ನವೀನ್ ಗೊತ್ತುಂಟಲ್ಲ? ಖಂಡಿತ. ಈಗ ನೋಡಿ, ಅಲ್ಲಿ ಹೇಗೆ ನೀವು ಮಕ್ಕಳನ್ನ ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡ್ತೀರಿ? ಹಾರಿಬಲ್ ಕ್ವಶ್ಚನ್. ಸಾಧ್ಯನೇ ಇಲ್ಲ. ಅದೇ ಕಷ್ಟ. ಈ ಮಕ್ಕಳ ಹೇಗೆ ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡುದು? ಇದಕ್ಕೆ ಪರಿಹಾರ ನಾನು ಒಂದು ಹೇಳುದಿಷ್ಟೇ, ಬಸ್ಸಿನಲ್ಲಿ ಸಂಚಾರ, ಸಿಟಿ ಬಸ್ ಅಲ್ಲಿ 30 ಜನ 20 ಜನ ಅದನ್ನ ಕಂಡಕ್ಟರ್ ಮತ್ತೆ ಡ್ರೈವರ್ಗಳ ಮೇಲೆ ತಲೆಗೆ ಮೇಲೆ ಹಾಕುವಂತದ್ದು ಉಂಟಲ್ಲ, ಮೋಸ್ಟ್ ಲಾಜಿಕ್ ಇಲ್ವೇ ಇಲ್ಲ. ಪರಿಹಾರ ಎಂತ ಹಾಗಾದ್ರೆ? ಅಲ್ಲ, ನಿಮ್ಮ ದೃಷ್ಟಿಯಲ್ಲಿ ಏನ್ ಮಾಡ್ಬೋದು? ನಾನು ನಿಂತ್ಕೊಂಡಿದ್ದೆ, ಮಲ್ಲಿಕಟ್ಟೆಯಲ್ಲಿ ನಿಂತ್ಕೊಂಡಿರೋ ಒಂದು ಬಸ್ ಅಲ್ಲಿ ಜನ ಇತ್ತು, ನಾ ಸುಮ್ಮನೆ ನಿಂತೆ, ಇನ್ನೊಂದು ಬಸ್ಸಿಗೆ ಹೋದೆ. ಸಿಂಪಲ್ ಸರಳ, ಜನರು ಥಿಂಕ್ ಮಾಡ್ಬೇಕಾನೆ. ಸರ್, ಈಗ ಆರಂಭದ ದಿನಗಳಲ್ಲಿ ಸಮಸ್ಯೆ ಆಗಿರುವುದಿಲ್ಲ, ಅವರು ಎಲ್ಲಾ ಬಸ್ಗಳನ್ನ ಬಿಟ್ಟಿಲ್ಲ, 3 ಗಂಟೆ 4 ಗಂಟೆ ಕಾದು ಬಿಡ್ಲಿಕ್ಕೆ ಆಗುದಿಲ್ಲ. ಎಷ್ಟು ಸಮಯ ಅಂತ ಕಾಯ್ಲಿಕ್ಕೆ ಸಾಧ್ಯ? ಎಲ್ಲಾ ಬಸ್ ಅನ್ನ ಬಿಟ್ರೆ ಈಗ ಬಸ್ಸಿನಲ್ಲಿ ಜನವೂ ಇಲ್ಲ ನೋಡಿ. ಬೆಳಿಗ್ಗೆ ಟ್ರಿಪ್ ಅಲ್ಲಿ ಫುಲ್ ಅಂತೆ, ಮಧ್ಯಾಹ್ನ ಮೇಲೆ ಖಾಲಿ. ಅಲ್ಲ, ಬೆಳಿಗ್ಗೆಯಿಂದ ಖಾಲಿ MJ ಹೆಗ್ಡೆ ಅವರೇ. ಹೌದಾ? ಒಂದು ಟ್ರಿಪ್ ಖಾಲಿ, ನಿಮ್ಮೊಂದು ಪೀಕರ್, ಮತ್ತೆ ಒಂದು ಹೋಗುವಂತದ್ದು ಟ್ರಿಪ್ ಮನೆಗೆ, ಅದು ಬಿಟ್ರೆ ಜನ ಇಲ್ಲ. ಮತ್ತೆ ನೋಡಿ ಶೆಟ್ರೆ, ಇದರಲ್ಲಿ ಯೋಗೀಶ್ವರ ಯೋಗೀಶ್ವರೇ ನೋಡಿ, ಇದರಲ್ಲಿ ನಿಮ್ಮ ಎಂತ ಟೋಲ್ ಗೇಟ್ ಅಲ್ಲಿ ಎಷ್ಟು ದುಡ್ಡು ಕೊಡ್ಬೇಕು? ಹೌದು, ನಿನ್ನೆ ಅದನ್ನು ಬಂತು ಚರ್ಚೆ. ಟೋಲ್ ಗೇಟ್ ಅಲ್ಲಿ ಯಾವ ಇದು ಇಲ್ಲ, ಟ್ಯಾಕ್ಸ್ ಕಮ್ಮಿ ಮಾಡುದಿಲ್ಲ, ಡ್ರೈವರ್ಗಳು ಕಂಡಕ್ಟರ್ ಗಳಿಗೆ ಫೆಸಿಲಿಟಿ ಇಲ್ಲ, ಯಾರು ಇಲ್ಲ, ನೀವು ಮಾಡಿ ಅಂತ. ಕರೆಕ್ಟ್. ಅವ್ರಿಗೆ ಗ್ಲೋಸ್ ಕೊಡ್ಲಿಕ್ಕೆ ಸರ್ಕಾರದ, ಈಗ ನೋಡಿ ಅವರು ವಾರಿಯರ್ಸ್, ಅವರು ರಿಸ್ಕ್ ತಗೊಂಡು ಬಸ್ ಓಡಿಸುದೀಗ. ನಾನು ಅದಕ್ಕೆ ಅವರ ಪರವಾಗಿ ನಿಂತಿದ್ದೇನೆ, ಅವರ ಪರವಾಗಿ ನಿಲ್ಲುದೀಗ ಈ ಸಿಸ್ಟಮ್ ಅಲ್ಲಿ. ನಾಳೆ ಅವರಿಗೆ ಏನಾದ್ರು ಹೆಚ್ಚು ಕಮ್ಮಿ ಆದ್ರೆ ನಾವು ಬಸ್ ಓನರ್ಸ್ ಅನ್ನು ಮಾತಾಡಿಸ್ಬೇಕಾಗ್ತದೆ, ಸರ್ಕಾರವನ್ನು ಮಾತಾಡಿಸ್ಬೇಕಾಗ್ತದೆ. ನೀವು ಡ್ಯೂಟಿಗೆ ಹಾಕಿದ್ದು ಸರಿ ಮಾತಾಡಿ, ವಿಷಯ ಕರೆಕ್ಟ್. ಈಗ ದಿಲ್ರಾಜ್ ಆಳ್ವಾರ್ ಹೇಳಿದಾಗೆ ಒಂದು ಮೀಟಿಂಗ್ ಕರಿಬೇಕು, ಅದಕ್ಕೆ ಸಂಬಂಧಪಟ್ಟವರು ಕರ್ಸ್ಕೊಳ್ಬೇಕು. ಇದು ಮತ್ತೆ ಸೋಷಿಯಲ್ ಡಿಸ್ಟೆನ್ಸ್ ನವೀನ್ ಶೆಟ್ರೆ, ಸತ್ಯ ಹೇಳ್ತೇನೆ, ಜನರು ಅರ್ಥ ಮಾಡಿಕೊಂಡ್ರೆ ಆಗ್ತದೆ. ಇಲ್ಲಿ ಅದಕ್ಕೆ ಪರಿಹಾರ ಅಲ್ಲ. ನೀವು ಅದನ್ನ ನೋಡಿದ್ರಿ ಅಲ್ವಾ? ಆರಂಭದಲ್ಲಿ ದಿಲ್ರಾಜ್ ಆಳ್ವರಿಗೆ ಒಂದು ಪ್ರಶ್ನೆಯನ್ನು ಕೇಳಿದೆ. ನೀವು ಬಸ್ ಸಂಚಾರ ಮಾಡಿದ್ರಿ, ಬಹುತೇಕ ಎಲ್ಲ ಆಫೀಸುಗಳ ಹತ್ರ ಕಚೇರಿಗಳು ಆರಂಭಗೊಂಡಿದೆ, ಆಫೀಸ್ನ ಸಿಬ್ಬಂದಿಗಳು ಹೋಗ್ಬೇಕಾದ್ರೆ ಬಸ್ಸಿಂದಾಗಿ ಸಮಸ್ಯೆ ಆಗ್ತಾ ಇದೆ ಅನ್ನೋ ದೂರುಗಳು ಬರ್ತಾ ಇದೆ. ಗಂಟೆಗಟ್ಟಲೆ ಕಾಯ್ಬೇಕು, ಅವರು ಅಲ್ಲಿ ಆಫೀಸಿಗೆ ಹೋದ್ರೆ ರಜೆ ಹಾಕ್ತಾರೆ, ಅರ್ಧ ದಿನ ರಜೆ ಹಾಕುವಂತ ಪರಿಸ್ಥಿತಿ. ಯಾರನ್ನ ದೂರುವುದು ಇಲ್ಲಿ, ಯಾರು ತಪ್ಪು ಅಂತ ಪ್ರಶ್ನೆ. ಅಲ್ಲ, ಸರ್ಕಾರವನ್ನೇ ನೀವು ಪ್ರಶ್ನೆ ಮಾಡ್ಬೇಕು. ಹಲೋ MJ ಹೆಗ್ಡೆ, ಇದನ್ನೇ ನಾನು ಹೇಳ್ತಾ ಇರ್ತೀವಿ. ಬಸ್ ಅನ್ನ ಬಿಡ್ಲಿಕ್ಕೆ ಹೇಳಿದ್ ಯಾರು? ಸರ್ಕಾರ. ಸರ್ಕಾರ ಪ್ರತಿಯೊಂದು ನಿರ್ಧಾರಗಳು ಬರ್ತಾ ಇರೋದು ಸರ್ಕಾರದಿಂದ, ಯಾವುದೇ ವ್ಯವಸ್ಥೆಯಿಂದ ಅಲ್ಲ. ಈಗ ನಾಳೆ ನಿಮ್ಮ ಟಿವಿ ಚಾನೆಲ್ಗಳಲ್ಲಿ ಸೋಂಕು ಹರಡಿದಾಗ ಅದನ್ನು ಬಂದ್ ಮಾಡಿ ಹೇಳುದು ಸರ್ಕಾರ, ಅದನ್ನ ನಡೆಸಿ ಹೇಳುದು ಸರ್ಕಾರ. ಇದಕ್ಕೆ ಟೋಟಲಿ ಆನ್ಸರ್ ನಮ್ಮೊಳಗೆ ನಾವು ಚರ್ಚೆ ಮಾಡ್ಬೋದೇ ಹೊರತು ನಿರ್ಧಾರಗಳು ಸರ್ಕಾರದಿಂದ ಬರ್ಬೇಕು ತಾನೆ ಸರಿಯಾಗಿ, ಅಲ್ವಾ? ಈಗ ನೀವು ಒಂದು ರೂಟಿನಲ್ಲಿ ಇಷ್ಟು ಬಸ್ಗಳನ್ನು ಬಿಟ್ರೆ ಹೀಗೆ ಆಗ್ತದೆ, ಇಷ್ಟು ಜನಸಂಖ್ಯೆ ಇದೆ, ಇಷ್ಟು ಆಫೀಸ್ ಓಪನ್ ಆಗ್ತದೆ, ಏನಾದ್ರು ಸ್ಟಡಿ ಮಾಡಿದ್ದಾರೆ ಅವರು? ಈಗ ಇವರು ಬಸ್ ಓನರ್ಸ್ ಅನ್ನ ಕರೆದಿದಾರ, ಇಷ್ಟು ದೂರ ಬೇಕು, ಹೀಗೀಗ ಆಗ್ತದೆ, ಚಾಲಕರ ಸಂಘದವ್ರನ್ನ ಕರೆದಿದ್ದಾರೆ? ಏನಿಲ್ಲ, ಸುಮ್ಮನೆ ಕೂತ್ಕೊಂಡು ಅನೌನ್ಸ್ ಮಾಡು. ಅದಕ್ಕೋಸ್ಕರ ಮತ್ತೆ ದಯವಿಟ್ಟು ನಾನು ಹೇಳ್ತೇನೆ, ಸೋಷಿಯಲ್ ಡಿಸ್ಟೆನ್ಸ್ ಮೇಂಟೈನ್ ಮಾಡ್ಬೇಕಾದ್ರು ಜನರು. ಅಲ್ಲ, ಜನರಿಗೂ ಕೆಲವು ಸರಿ ಅನಿವಾರ್ಯತೆ ಇರುವುದಿಲ್ಲ ಸರ್. ಅನಿವಾರ್ಯ, ನಾನೀಗ ಸಮಯಕ್ಕೆ ಹೋಗ್ಲೇಬೇಕು ಸರ್. ಆ ಅನಿವಾರ್ಯ
ಕಂಡಕ್ಟರ್ಗೆ ಯಾಕೆ ದಂಡ ಹಾಕುದು? ಎಲ್ಲರೂ ಕಾರಲ್ಲೇ ಅಥವಾ ಎಲ್ಲರೂ ರಿಕ್ಷಾದಲ್ಲಿ ಹೋಗೋದಕ್ಕೆ ಸಾಧ್ಯ ಇಲ್ಲ. MJD ಈಗ ನೋಡಿ ನಿನ್ನೆ 12 ಬಸ್ಗಳಿಗೆ ಕೇಸ್ ಹಾಕಿದ್ದಾರೆ. ನಾನು ಕೇಳ್ತಾ ಇರೋದು ಆ ಟ್ರಿಪ್ ಅಲ್ಲಿ ನಾನು ಪಂಪೆಲ್ ಹತ್ರ ಇದ್ದೆ, 6:30 ಗಂಟೆಗೆ ಈ ಬಸ್ಗಳಲ್ಲಿ ರಶ್ ಇದೆ ಅಂತೇಳಿ ಹಾಕಿದ್ದಾರೆ. 7 ಗಂಟೆಗೆ ನಮ್ದು ಲಾಸ್ಟ್ ಬಸ್. ಜನರನ್ನು ನೀವು ಮಾರ್ಗದಲ್ಲಿ ಬಿಟ್ಟು ಬರ್ಲಿಕ್ಕೆ ಆಗ್ತದ? ಖಂಡಿತ. ಮತ್ತೆ ಅಲ್ಲ ನೀವು ಒಂದು ಕಾನೂನು ನಾನು ಹೇಳುದು ಅಧಿಕಾರಿಗಳು ಮಾಡ್ತಾರೆ. ಒಂದು ಕಡೆ ಸಡನ್ 5-6 ಜನ ಬಸ್ ಹತ್ತುವಾಗ ಮೂಡುಬಿದ್ರೆ ಹತ್ರ ಎಲ್ಲೋ ಜಗಳ ಆಗಿ ಗಲಾಟೆ ಆಗಿದೆ. ಸಿ ಹೌ ದ ಕಂಡಕ್ಟರ್ ಒಬ್ಬ ವ್ಯಕ್ತಿ ಇಡೀ ಸಿಸ್ಟಮ್ ಅನ್ನು ಹೇಗೆ ಕಂಟ್ರೋಲ್ ಮಾಡ್ಲಿಕ್ಕೆ ಸಾಧ್ಯ ಉಂಟಪ್ಪ? ಒಂದು ಪೊಲೀಸ್ ಇರುವುದಿಲ್ಲ ಅಲ್ಲಿ, ಹೋಮ್ ಗಾರ್ಡ್ ಇರುವುದಿಲ್ಲ, ಯಾರು ಇರುವುದಿಲ್ಲ. ಜನರೊಂದು ಗುಂಪು ಬಂತಂತೆ, ಗಲಾಟೆ ಆಯ್ತು. ಕೊನೆಗೆ ಅಲ್ಲಿ ಯಾರೋ ಹೋಗಿ ಸಮಾಧಾನ ಮಾಡಿದ್ರು, ಹತ್ತಿ ಕಳಿಸಿದ್ರು. ಆಯ್ತಾ ಇಲ್ವ ಅಲ್ಲಿಗೆ? ಸರಿ ಸರಿ ಸರಿ. ಅದಕ್ಕೋಸ್ಕರ ನಾನು ಹೇಳುದು ಜನರಿಗೆ ದಯವಿಟ್ಟು ಅರ್ಥ ಮಾಡಿಕೊಳ್ಬೇಕು. ಮತ್ತೆ ಈ ದಂಡ ಹಾಕುದನ್ನೆಲ್ಲ ಪಾಪ ಕಂಡಕ್ಟರ್ ಅದಕ್ಕೊಂದು ಈ ಟೈಮ್ ಒಂದು ನಾವೊಂದು ಹೋರಾಟ ಮಾಡ್ಬೇಕು. MJD ಅವರೇ ನೆಕ್ಸ್ಟ್ ಟೈಮ್ ಅಷ್ಟೇ. ಸಾಕಷ್ಟು ಮಾಹಿತಿಗಳು ನೀಡಿದ್ರಿ, ಧನ್ಯವಾದಗಳು. ಆಯ್ತಾ ನೋಡಿ ಕೆಲವು ಸಂದೇಶ ಆಯ್ತಾ ಒತ್ತು ಉತ್ತರಕ್ಕೇನು ಶಶಿಕಲಾ ಸಾಳಿ ಅನ್ ಬಂದಾರಂಜಿ ಉತ್ತರರು ಒಂಜಿ ಸೀಟಿಡ್ ಒರಿಯೆ ಕುಲ್ಲೋಡಿಗೆ ಬರಿತ ಸೀಟ್ ದಾನೆ ಆರನೇ ಕೊರೋಡು 5 ರೂಪಾಯಿ 100 ರೂಪಾಯಿ ಟಿಕೆಟ್ ಮಲ್ಪೋಡು ಒಂದು ಒತ್ತಡ ಸಾಧ್ಯ ಉಂಡ ಯಾನ್ ಒಂಜಿ ಬಂದ್ಬಂಡ ಇಂದು ಬಾರಿ ಮಲ್ಲ ತಪ್ಪು ದಯಪನಂಡ ಇನಿ ಬಸ್ತ ಇನಿ ಆನರ್ಸ್ ಲೆವೆಲ್ ಇನ್ನಿತ್ತ ದಿಲ್ರಾಜ್ ಆಳ್ವೇರ್ ಪಾತೆರೇರು MG ಹೆಗ್ಡೇರ ಸಮೀಕ ಸಂಘ ಬಂಡದಾಕ್ಲೆ ನಂಜಿ ಬಸ್ ಮೊಕ್ಲೆ ಕಂಡಕ್ಟರ್ನ ಕಾರ್ಮಿಕರನ್ನ ಪರವಾದ ಆರೊಂಜಿ ಕೆಲವು ಅಭಿಪ್ರಾಯ ಬಂದಿದೆ. ಮೊಕ್ಲೆ ಮಧ್ಯಡು ಪೋಪನ್ ಪ್ರಯಾಣಿಕರ ಬಗ್ಗೆ ಎಲ್ಲ ನಮ್ಮ ಯೋಚನೆ ಅನ್ಪಡ್ದ ಪಂಡ ಇತ್ತ ಲಾಕ್ಡೌನ್ ಖಾಲಿ ಎಫೆಕ್ಟ್ ಪೂರ ಇರ್ಲಾತಂಡು ಐಟ್ ಏರು ಪ್ಯಾಸೆಂಜರ್ ಇರ್ತ ಅಕ್ಕಲ್ ಪೋಪನ ಅಕ್ಕಲ್ಲ ಇನಿ ಪಾಪ ರಡ್ಡು ತಿಂಗಳ ಅಕ್ಕಲ್ ಲಾಸ್ ಇಡ್ತೇರು ಅಕ್ಕಲ ಇನ್ಕಮ್ ಇಜ್ಜಿ ಕಷ್ಟಡುಲ್ಲರು ಅವೇ ಸಂದರ್ಭಡ್ ಒರಿಯನ್ ರಡ್ಡು ಸೀಟದ ಒರಿಯನೆ ಕೊರಡು ಪಂಪಿನ ತಪ್ಪು ಅಕ್ಲೆಗೆ ನೇನು ಪ್ರಯಾಣಿಕರನ್ನ 15% ಹೆಚ್ಚಾದನ್ರಿ 15% ಜಾಸ್ತಿ 15% ಪಂಡ 1 ರೂಪಾಯಿ ಇತ್ತೆಲ್ಲ ಮಿನಿಮಮ್ 10 ರೂಪಾಯಿ ಮಂದಿದರಿಗೆ ಹೆಂಗೆ ಕೆಲವರು ಐತೆ ಇನಿ ಕೆಲವರು ಮಿನಿಮಮ್ 10 ರೂಪಾಯಿ ಮಂದಿದ್ದಾರೆ ಬಂದಿತ್ತು ಹೆಂಗೆ ಇಡೀ ಇನಿ ಕೆಲ ವಾಟ್ಸ್ಆಪ್ ತೂದೆ ಕೆಲ ಕಾಲ್ ಮಂತೇರಿ ದಾದ 10 ರೂಪಾಯಿ ಮನ್ಕೊಡಿ ಈ ಟೈಮ್ ದಾದ ನಿಕ್ಲಂದರ ಹೋರಾಟೊಂಡ 10 ರೂಪಾಯಿ ಮಂದಿದೇರಿ ಹೋರಾಟ 7 ರೂಪಾಯಿ 10 ರೂಪಾಯಿ ಮಂದಿ ದಯಪನ್ನಡ 7 ರೂಪಾಯಿ ಅಷ್ಟು 80 ರೂಪಾಯಿ 80 ರೂಪಾಯಿ ಬಕ್ಕ 1 ರೂಪಾಯಿ ದಷ್ಟೇ ಕುಲ್ಚೇಕರ ಪಡ ಪೋಪನಾಡ ಯಾನ್ ಪಂಪೆ ಯೋಚನ 0 to 2 ಕಿಲೋಮೀಟರ್ 2 ಕಿಲೋಮೀಟರ್ ಮುಟ ಎಂಕಲ್ ದುಮ್ 80 ರೂಪಾಯಿ ದತ್ತೊಂದಿತ್ತ 0 to 2 to 4 ಕಿಲೋಮೀಟರ್ಸ್ 1 ರೂಪಾಯಿ ದತ್ತೊಂದಿತ್ತ ಇತ್ತ ಎಂಕಲ್ ದಾದಮಂತ 0 to 4 ಕಿಲೋಮೀಟರ್ಸ್ ಪಂಡ 4 ಕಿಲೋಮೀಟರ್ ಪೋಪನಾಡೆ 10 ರೂಪಾಯಿ ದತ್ತೊಂದಿತ್ತ ಇತ ಏನಂಜ ಪ್ರಶ್ನೆ ನಿಕುಲು ಇಂಚ ಮಲ್ಪುನಂದಣ್ಣ ನೆಡ್ದು ದುಮ್ಮೆ 10 ದಿನ ದುಮ್ಮೆ ಸರ್ಕಾರ ಬಂಡು ಬಸ್ ಸುರ್ ಮಲ್ಪು ಅಪ್ಪನೇ ಮಲ್ದೊಲ್ಲೆತೆ ಇದು 30 ಜನರದ್ದು ಹೆಚ್ಚ ಪಾಡುಂದ ಅತ್ತೊಂದು ನಿತ್ಯ ಎಂಚ ಪೋಂದುಂಡ ಅಪ್ಪಗೆಲ್ಲ ಮಲ್ಪರ ಅವಕಾಶ ನಾನು ಎಂಕಿ ಯಾನ್ ಪನ್ಪು ನೀರಿಗೆ ಎಂಕಲ ಸಿಸ್ಟಮ್ ಅರ್ಥ ಆತ ಜಿನ್ ಡ್ಯಾ ಪನ್ಪನಿರಿ ಎಂಕುಲ್ ಗಾಡಿ ಗಿಡತಿನಿ ನೂದು ಗಾಡಿ ಮೊರಣಿ ಟ್ಯಾಕ್ಸ್ ಎಂಕುಲ್ ಗಿಡತಿನಿ ನೂದು ಗಾಡಿಡ್ ಇರೆಗೆ ಎಂಕುಲ್ ಕಾಂಡಿಡ್ದು ಬೈ ಪನೋದಿಲ್ಲ ರಡ್ಡು ಮುಜಿ ಸೀಟ್ ಇರೆಗೆ ಆಪುನು ಅವು ಸಾಮಾನ್ಯ ಆವಡೆ ಇರಿತ ಎಂಕ್ಲಿಗೆ ಬೈಯದ ಪುರ್ತಿರೆಗೆ ವ್ಯವಸ್ಥೆ ಮನ್ಪಲ್ ಡ್ಯಾ ಪಂಡ ಏಲಿತ್ತೀನಿ ವರ್ಮ ಮಂತನಂದ ಒಂದ್ ಅಡ್ಜಸ್ಟ್ ಆಪುಂಡು ಕಾಂಡದ ಇರೆಗೆ ಕಷ್ಟ ಯಾನ್ ಅವೇ ಪಂಡ ಈ ರೆಕಾರ್ಡ್ ಪಂಡರ್ KSRTC ನೆಂಕುಲ್ ಬರ್ರೆ ಬಿಡೊಂದಿಚ್ಚ ಉಂಬ್ರಾಣಿದ ಪತ್ರಿಕೆಡು ಒಂಜಿ ವಿಷಯ ಬೈದನು ನಾವು ಪೂರ ಪಾಂದಿತ್ತ ಭದ್ರತೆ ಇಜ್ಜಿ ಒಂದು ಖಾಸಗಿ ರಂಗದ ಬೇಲದಾಕ್ಲಿಗೆ ಭದ್ರತೆ ಇಜ್ಜಿ ಮುರಾಣಿ ಸರ್ಕಾರ ಬಂದ್ಪುಂಡು 4 ತಿಂಗಳು ನಿಕ್ಲೆಗೆ ರಜೆ ಸಂಬಳ ಇಜ್ಜಿ ಓಡೆ ಭದ್ರತೆ ಬರ್ತಂಡಿ ಅವು ಮಾತ್ರ ಹೆಚ್ಚಿನ ಕ್ಷೇತ್ರಗಳ ಒಂದೇ ಸಮಸ್ಯೆ ಉಂಟು ಭದ್ರತೆ ಪ್ರತಿ ಯಾನ್ ಪಂಡದ ಈ ಕೋವಿಡ್ MG ಹೆಗ್ಡೇರು ಪತ್ರ ಬಂದಿರ್ತೆ ಮೇರ್ಲ ಮಾಡಿರ ದಾದ ಪಂಡ ದೇನು ಎಂಕ್ಲಿನ ಮಿತ್ತದ ಮನ್ನತ್ತು ಸರ್ಕಾರ ಜವಾಬ್ದಾರಿ ಈತ ದೇಡದಾದ ಪಂಡ ಮೇನ್ ಮುಲ್ಪದ ವಿಷಯ ಪಂಡ ಸರ್ಕಾರ ಅಂದೇತ ವಿಷಯ ಕೆಲವು ಫೈಲ್ ರಾತ್ರಿ ಪನ್ನಲಿ ದಯ ಪನ್ನಡ ಒಂದು ಲೆಪ್ಪು ಐದು ಬೊಕ್ಕ ಬರ್ತದೆ ಸರ್. ನಮಸ್ತೆ. ಹಲೋ ನಮಸ್ಕಾರ. ಏನೊಂದು ನಮಸ್ಕಾರ, ಸಂತೋಷ್ ಶೆಟ್ಟಿ ಅಂತ ಮೊಳಹಳ್ಳಿ ಕುಂದಾಪುರದಿಂದ ಮಾತಾಡಿ ಸಂತೋಷ್ ಅವರೇ. ಸರ್, ಈಗ ಖಾಸಗಿ ಬಸ್ ವಿಚಾರಕ್ಕೆ ಸಂಬಂಧಪಟ್ಟಂತೆ ನೀವೇನ್ ಡಿಬೇಟ್ ಮಾಡ್ತಾ ಇದ್ದೀರಲ್ಲ, ಖಾಸಗಿ ಬಸ್ ವಿಚಾರಕ್ಕೆ ಹೇಳ್ಬೇಕಂತ ಹೇಳಿದ್ರೆ ಸರ್ಕಾರಿ ಸ್ವಾಮ್ಯಕ್ಕೆ ಸೇರಿದಂತಹ ಬಸ್ಗಳು ಯಾವುದೋ ಒಂದು ಸರ್ಕಾರದ ಸವಲತ್ತುಗಳಿಂದ ಅಥವಾ ಸರ್ಕಾರದ ವಿಶೇಷವಾದಂತಹ ಆರ್ಥಿಕವಾದ ಬಜೆಟ್ ನಿಂದ ಬಸ್ಗಳು ಓಡಾಡ್ತದೆ. ಆದ್ರೆ ಈ ಖಾಸಗಿ ಮಾಲೀಕತ್ವದ ಬಸ್ ಏನಿದೆ ಇವೆಲ್ಲವೂ ಕೂಡ ಒಂದು ಮಾಲೀಕತ್ವದ ಅಡಿ ಬರುವುದರಿಂದ ಅವರದ್ದೇ ಆದಂತಹ ಕಟ್ಟುಪಾಡುಗಳನ್ನು ಕೂಡ ನಮ್ಮ ಮಂಗಳೂರು, ಕುಂದಾಪುರ, ಉಡುಪಿ ವಿಭಾಗದಲ್ಲಿ ಅವಾಗಿಂದ ಕೂಡ ಅದನ್ನ ಹಾಕೊಂಡು ಬಂದಿದ್ದಾರೆ ಅಂತ ರೂಲ್ಸ್ ಗಳನ್ನ. ಆದ್ರೆ ಇತ್ತೀಚೆಗೆ ನಮ್ಮ ರಾಜ್ಯ ಸರ್ಕಾರ ಬಸ್ ನಮ್ಮ ಕರಾವಳಿಯಲ್ಲಿ ಇಡೀ ಕರ್ನಾಟಕದಲ್ಲಿ ಹೆಚ್ಚಾಗಿ ಖಾಸಗಿ ಬಸ್ಗಳ
ಓಡಾಟ ಮತ್ತು ಖಾಸಗಿ ಬಸ್ಗಳ ಮಾಲೀಕತ್ವದಲ್ಲಿ ಸ್ವಚ್ಛಂದವಾಗಿ ನಡೆಯುವಂಥದ್ದು ನಮ್ಮ ಕರಾವಳಿಯಲ್ಲಿ ಮಾತ್ರ. ಮತ್ತೆ ಎಲ್ಲೂ ಕೂಡ ಖಾಸಗಿ ಬಸ್ಗಳು ಇಷ್ಟು ಸಮರ್ಪಕವಾಗಿ ಸಮಯಕ್ಕೆ ಸರಿಯಾಗಿ ಅಥವಾ ಬಸ್ ನೀಟ್ನೆಸ್, ಕ್ಲೀನ್ನೆಸ್, ಮೇಂಟೆನೆನ್ಸ್ ಎಲ್ಲ ಕೂಡ ಮಂಗಳೂರು ವಿಭಾಗದ ಬಸ್, ನಮ್ಮ ಉಡುಪಿ ಕುಂದಾಪುರ ವಿಭಾಗದ ಬಸ್ಗಳು ಕೂಡ ಹೆಚ್ಚುವರಿಯಾಗಿ ಮಾಡ್ತಾ ಇದೆ. ಆದ್ರೆ ಹೌದೌದು. ಮತ್ತೆ ಎಲ್ಲೋ ಒಂದ್ ಕಡೆ ಏನಾಗ್ತಿದೆ ಅಂತ ಹೇಳಿದ್ರೆ ನಮ್ಮ ರಾಜ್ಯ ಸರ್ಕಾರದ ದ್ವಂದ್ವ ನೀತಿಯಿಂದ ಇವತ್ತಿನ ಬಸ್ ಮಾಲೀಕರಿಗೆ ಕಗ್ಗಂಟಾಗಿದೆ. ಯಾಕೆಂತ ಹೇಳಿದ್ರೆ ಈ ಒಂದು ಕೊರೋನಾ ಅಂತಕ್ಕಂಥ ವೈರಸ್ ನಿಂದ ಏನಾಗಿದೆ, ದೇಶ ಲಾಕ್ಡೌನ್ ಆಗಿದೆ. ಅಂತಹ ಸಂದರ್ಭದಲ್ಲಿ ಈ ಒಂದು ಫಸ್ಟ್ ಆಫ್ ಆಲ್ ಆಗಿ ಮಂಗಳೂರಿನಿಂದ ಹೊರಡುವಂತಹ ಮೊದಲನಾಗಿ ಭಾರತಿ ಬಸ್ಗಳನ್ನ ಕುಂದಾಪುರ ವಿಭಾಗದವರೆಗೂ ಬಿಡ್ತಾ ಇದ್ರು. ಗಂಟೆಗೆ ಒಂದೊಂದು ಬಸ್ ಅನ್ನ ಭಾರತಿ ಬಸ್ ಅನ್ನ ಬಿಡ್ತಾ ಇದ್ರು. ತದನಂತರದಲ್ಲಿ ಇತ್ತೀಚೆಗೆ 1ನೇ ತಾರೀಕಿನಿಂದ ಎಲ್ಲಾ ಬಸ್ಗಳನ್ನ ಬಿಡುವಂತ ಒಂದು ಚರ್ಚೆಯನ್ನ ಮಾಡಿದ್ರು. ಆದ್ರೆ ಎಲ್ಲೋ ಒಂದ್ ಕಡೆ ಏನಾಗ್ತಿದೆ ಅಂತ ಹೇಳಿದ್ರೆ ಇವರ ಒಂದು ಸರ್ಕಾರದ ಒಂದು ಮುತುವರ್ಜಿನೋ ಅಥವಾ ಸರ್ಕಾರದ ಒಂದು ಬೇಜವಾಬ್ದಾರಿನೋ ಗೊತ್ತಿಲ್ಲ. ಯಾಕೆಂದ್ರೆ ಉಡುಪಿ ಸೆಕ್ಷನ್ ಅಲ್ಲೇ, ಉಡುಪಿ ವಿಭಾಗದಲ್ಲಿ ಕೊರೋನಾ ಸಂಖ್ಯೆ ದಿನದಿಂದ ದಿನಕ್ಕೆ ಜಾಸ್ತಿ ಆಗ್ತಿದೆ. ಅಂತಹ ಮಟ್ಟದಲ್ಲಿ ಸುಮಾರು 3 ಪ್ರಕರಣಗಳಿರುವಾಗ ಇಡೀ ಜಿಲ್ಲೆಯನ್ನ ಲಾಕ್ಡೌನ್ ಮಾಡಿದ್ರು. ಎಲ್ಲಾ ಬರುವಂತಹ ಸಂಪೂರ್ಣ ಲಾಕ್ಡೌನ್ ಮಾಡಿದ್ರು. 3 ಇರುವಾಗಂತಹ ಲಾಕ್ಡೌನ್ ಅನ್ನ 300 ಆದ್ರೂ ಕೂಡ ಫ್ರೀ ಬಿಟ್ಟಿದ್ದಾರೆ. ಎಂತ ಒಂದು 1ನೇ ಕ್ಲಾಸ್ ಮಗಿಗೋಗಿ ಹೇಳಿದ್ರು ಕೂಡ ಇದ್ರ ಬಗ್ಗೆ ಆಲೋಚನೆ ಆಗ್ತದೆ. ಯಾಕೆ ಅವರು ಇದನ್ನ ಇಂಥ ಒಂದು ಮುತುವರ್ಜಿ ಅಥವಾ ಇಂಥ ಒಂದು ಕಾಳಜಿ ಬಿಟ್ಬಿಟ್ಟಿದ್ದಾರೆ. ಆದ್ರೆ ಈ ಬಸ್ ವಿಚಾರಕ್ಕೆ ಬಂದ್ರೆ ಏನಾಗುತ್ತೆ ಅಂತ ಹೇಳಿದ್ರೆ ಬಸ್ ಅಲ್ಲಿ ಕೂಡ ನಮ್ಮ 30 ಸೀಟ್ ಕೆಪಾಸಿಟಿ ಇದ್ರು ಕೂಡ 15 ಜನ ಇಟ್ಕೊಂಡು ಮಂಗಳೂರಿಂದ ಕುಂದಾಪುರದವರೆಗೆ ಬಸ್ ಯಾವ ಸರ್ಕಾರಿ ಬಸ್ಸಿಗೂ ಆಗಲ್ಲ, ಖಾಸಗಿ ಬಸ್ಗೂ ಆಗಲ್ಲ, ಏನು ವರ್ಕೌಟ್ ಆಗಲ್ಲ. ಆದ್ರೆ ಅಂತಹ ಮಟ್ಟದಲ್ಲಿ ಇಂಥ ಒಂದು ಸರ್ಕಾರದ ರೂಲ್ಸ್ ಗಳನ್ನ ಯಾಕಾಗಿ ಹೀಗ್ ಮಾಡ್ತಾರೆ? ಅಧಿಕಾರಿಗಳು ಮೇಜಿನಲ್ಲಿ ಅಥವಾ ಅಧಿಕಾರಿಗಳು ಕುರ್ಚಿಯಲ್ಲಿ ಮೇಜ್ ಹಾಕೊಂಡು ಕೂತ್ಕೊಂಡು ಅಲ್ಲೇ AC ರೂಮ್ ನಲ್ಲಿ ಭಾಷಣ ಮಾಡಿದ ಕೂಡಲೇ ಅಂತಹ ಯೋಜನೆಗಳನ್ನು ಕೂಡ ನಮ್ಮ ಸಾರ್ವಜನಿಕರ ಮೇಲೆ ಹಾಕಿದಾಗ ಅದು ನೇರವಾಗಿ ಪರಿಣಾಮ ಬೀಳುವುದಿಲ್ಲ. ಯಾಕಂದ್ರೆ ಉಡುಪಿ ವಿಭಾಗದಲ್ಲಿ ಇತ್ತೀಚಿನ ದಿನಗಳಲ್ಲಿ ತೆಗೆದುಕೊಂಡಿದ್ದು ಪೂರ್ತಿ ರೂಲ್ಸ್ ಗಳು ಫೈಲೂರೇ. ಯಾವುದು ಕೂಡ ಸಕ್ಸಸ್ ಆಗಿದ್ದು ಯಾವ್ದು ಇಲ್ಲ. ಬಸ್ ವಿಚಾರ ಇರ್ಬೋದು, COVID-19 ನಲ್ಲಿ ನಿಯಂತ್ರಿಸುವುದರಲ್ಲಿ ಇರ್ಬೋದು, ಶಾಲೆ ವಿಚಾರಗಳಿರ್ಬೋದು, ಅಥವಾ ಆರಂಭದಲ್ಲಿ ಯಶಸ್ಸನ್ನು ಕಂಡಿದ್ರು ಕೋವಿಡ್ ವಿಚಾರದಲ್ಲಿ ಉಡುಪಿಯ ಬಹಳ ಅದ್ಭುತವಾಗಿ ಖಂಡಿತ. ನಾನು ಇತ್ತೀಚಿನ ದಿನ 1ನೇ ತಾರೀಕಿನಿಂದ ಹೇಳ್ತಾ ಇರೋದು, ಇತ್ತೀಚಿನ ದಿನಗಳಲ್ಲಿ ಏನಾಗ್ತಿದೆ ಯಾಕಂದ್ರೆ ವರದಿ ಬರೋಕ್ಕಿಂತ ಮುಂಚೆನೆ ಆ ರೋಗಿಗಳನ್ನ ಮನೆ ಕಳಿಸುವಂತದ್ದು ಯಾವ ರೂಲ್ಸ್ ರೀ ಇದು? ಯಾವ ಗವರ್ಮೆಂಟ್ ಮಾಡಿದೆ ಈ ತರ ವರದಿಗಳು? ನಮ್ಮ ಬೆಂಗಳೂರಲ್ಲಿ ವರದಿಗಳು ಬೆಳಿಗ್ಗೆಯಿಂದ ಸಂಜೆವರೆಗೆ 2 ವಿಭಾಗದಲ್ಲಿ ವರದಿಗಳು ಬರ್ತದೆ. ಮಂಗಳೂರು ವಿಭಾಗದಲ್ಲಿ ಯಾಕೆ ಬರುವುದಿಲ್ಲ? ಕಾರಣ ಆಯ್ತು ಸಿಟಿಯಲ್ಲಿರುವಂತಹ ಕೊರೋನಾ ಪ್ರಕರಣಗಳನ್ನ ಹಳ್ಳಿಗೆ ತಂದ್ರು. ಯಾರು ಮಾಡಿದ್ರು ಹಾಗಾದ್ರೆ? ಜನರು ಮಾಡಿದ್ರು. ಇಲ್ಲಿದ್ದ ಜನರು ಏನೋ ಗೊತ್ತಿಲ್ಲ. ಕೃಷಿಯಲ್ಲಿ ಮುಡುಪಾಗಿರೋರು, ನಮ್ಮ ಹಳ್ಳಿಗಾಡಿನಲ್ಲಿರೋ ಜನರು ಇದ್ರ ಬಗ್ಗೆ ತಲೆನೇ ಕೆಡಿಸ್ಕೊಂಡಿಲ್ಲ. ಎಲ್ಲಿ ಮುಂಬೈ ಮತ್ತೆ ಮಹಾರಾಷ್ಟ್ರದ ಪ್ರಕರಣಗಳು ನಮ್ಮ ಹಳ್ಳಿಗಳಿಗೆ ಲಗ್ಗೆ ಇಟ್ಟು ಆವಾಗ ಹಳ್ಳಿಗಳ ನೆಮ್ಮದಿ ಕೂಡ ಹಾಳಾಗೋಗಿದೆ. ಇಂಥ ಒಂದು ಕೆಲಸ ಯಾಕೆ ಮಾಡ್ತಾ ಇದ್ದಾರೆ ನಮ್ಮ ಸರ್ಕಾರ? ಅದ್ರ ಬಗ್ಗೆ ಮುತುವರ್ಜಿಯನ್ನು ವಹಿಸಬೇಕಲ್ಲ. ಬರೋಕ್ಕಿಂತ ಮುಂಚೆ ಯಾಕೆ ಇವರ ರೋಗಿಗಳನ್ನ ಯಾಕೆ ಮನೆ ಕಳಿಸ್ತಾರೆ? ಹೋಮ್ ಕ್ವಾರಂಟೈನ್ ಸಿಸ್ಟಮ್ ಅನ್ನ ಯಾಕೆ ಮಾಡ್ತಾರೆ? ಸರಿ, ಅದು ಬಹುಶಃ ಇವತ್ತಿನ ವಿಚಾರಕ್ಕೆ ಸ್ವಲ್ಪ ಹೊರತಾದಂತ ವಿಚಾರ. ಖಂಡಿತ ಇದಕ್ಕೆ ಪೂರಕ ಇದೆ. ಆದ್ರೆ ಇವತ್ತು ನಾವು ಬಸ್ನ ಬಗ್ಗೆ ಚರ್ಚೆ ಮಾಡ್ತಾ ಇದ್ದೀವಿ. ಧನ್ಯವಾದಗಳು ಕರೆ ಮಾಡೋದಕ್ಕೆ. ಅದು ಅರ್ನ ಸಂತೋಷ್ ಇಟ್ಟನ ಪಾತ್ರ ಬಾರಿ ಕರೆಕ್ಟ್ ಸ್ಪಷ್ಟವಾದಿತ್ತು. ಯಾನ್ ಐಕ್ ಒಂಜಿ 2-3 ವಿಷಯ ಒಂಜಿ ಆರ್ ಪಂಡೇರು ನಮ್ಮ ಸುರುಕುದಾಯ ಲಾಕ್ಡೌನ್ ಮಂದಿನ ಪನ್ಪನ ಒಂಜಿ ಸುರುಕುದಾಯ ಲಾಕ್ಡೌನ್ ಮಂದಿನ ಪಂಡ ಈತ ಸೀರಿಯಸ್ನೆಸ್ ಬರೋಡು ಒಂದು ಪನ್ಪನ ದೃಷ್ಟಿ ಆಕುಲು ಸರ್ಕಾರ ಆಯ್ತ ಬಗ್ಗೆ ಲಾಕ್ಡೌನ್ ಪುರ ವ್ಯವಸ್ಥೆ ಮಂತನ್ ಇನಿದಾದ ಮನ್ಪೋಡ ಏನಿಂದ ಕೇಂಡ ಮೀಡಿಯಾ ವಾಡು ಬಸ್ದ ವ್ಯವಸ್ಥೆ ಆದುಪಾಡು ಅತಿ ಏರೆ ಆದುಪಾಡು ಪಬ್ಲಿಕ್ COVID-19 ದುಂಬೆದಲ್ಲ ಬೈಜಿ ಇತರ ಬೊಲ್ಲ ಬಣ್ಣಗೆ ಎಂಕ್ಲೆ ಪನ್ನುಲಿ ಆ ಏಟೊಂಜಿ ತೋಡು ದೆಪ್ಪನ್ನೆಡ್ದ ಹತ್ರ ಮೂಲ ಈ ಟೈಮ್ ಬೊಲ್ಲ ಬೈದು ಇಂದು ಏರೆಗ್ಲನೆತ್ತ ಬಗ್ಗೆ ದಾಲ ಗೊತ್ತಿಜಿ ಟೀಕೆ ಅವಡು ಕುಲೊಂದು ವಾಟ್ಸಾಪ್ ಇರು ವಿಡಿಯೋ ಮಂತದ್ದು ಸಾಮಾಜಿಕ ಅಂತರ ಕಾಪಾಡಿದೆ ಅಂತ ಪನ್ಪುನ ಬದಲು ನೆಕ್ ದಾದ ಸೊಲ್ಯೂಷನ್ ಕೊರೋಲಿ ಸರ್ಕಾರ ನಮ್ಮ ಕುಲ್ಲುದು ದಾದ ಮನ್ಪೋಲಿ ಸರ್ಕಾರದ ಮಟ್ಟಕ್ಕೆ ನಮ್ಮ ದಾದ ಜನಕ್ಲ ಸೇಫ್ಟಿ ಇತ ದೃಷ್ಟಿ ನಮ್ಮ ದಾದ ಮನ್ಪೋಲಿ ಐತ ಬಗ್ಗೆ ನಮ್ಮ ಪಾತ್ರ ಹೊಡತ್ತಂದೆ ನಮ್ಮ ಈತ್ ನಮ್ಮ ನೆಕ್ತ ಬಗ್ಗೆ ಏತ್ ಚರ್ಚೆ ಮಂತನಲ್ಲ ಈತೆ ಈತೆ ಯಾಂಪನ್ ಎನ್ನ ಸೊಲ್ಯೂಷನ್ ಇರ್ ಕೇಂದ್ರ ಬಾರಿ ಸಿಂಪಲ್ ಆಯ್ನ ಸೊಲ್ಯೂಷನ್ ಇರು ಎಲ್ಲೆ ಟ್ಯಾಕ್ಸ್ ಫ್ರೀ ಎಂದು ಪಲ್ಲೆ ಸರ್ಕಾರಗ ಒಂಜೇ ಒಂಜಿ ನಷ್ಟ ಅದ ಬಿಟ್ಟು ಎನ್ನೊಂಜಿ ನಿಕಲ್ನ ವಿನಂತಿ ಬಹುಶಃ ಮಾತ ಜನಕಲ್ನ ಪರವಾದೊಂಜಿ ವಿನಂತಿ ದಾದಮಣ್ಣ ನಿಕುಲು 7 ಗಂಟೆ ಬಸ್ ಬುಟ್ಪಾರ ದೇಪಂಡ ದುಂಬಿತ್ತ ಐತ ಎಂಗುಲು ಕಾಲೇಜ್ ಓಪಿನಲ್ಲಿ ಈ ಬಸ್ ಪೋಡು ನಿಂಚಿನ ಪೋಡು ಆಪು ಜತ್ತಿತ್ತೆರೆಗೆ ಈರ ಎಂಗುಲು 100 ಬಸ್ ಇರೆಗೆ ಇಂಚ ಟೈಮ್ ಮನ್ಪೆರ ಹಾಕೊಂಡು ಒಂಜಿ ತಾತ್ಕಾಲಿಕವನ್ನ ನಿಕಲ ಐಗ ದಾದ ಗೊತ್ತನೆ ದೇಕ್ ಇನ ಕಾಪುಡು ಗಂಟೆ ಅದತೆ ದೇಕ್ ಅದತೆ ಅತ್ತೆ ಯಾರ್ ಪನ್ಬೇಕು ಪನ್ವೆ ಐದ ಅರ್ನ ಅವೇ ಸಬ್ಜೆಕ್ಟ್ ಬರ್ಪೆ ಎಕಡೆ ಎಂಜೆಕ್ಟ್ ಪನ್ನ ಸಬ್ಜೆಕ್ಟ್ ಯಾಂದಾದ ಪನ್ಪಂಡ ಇನಿತ ಪರಿಸ್ಥಿತಿ ಕಾರಣ ಪನ್ನಂಡ ಸರಕಾರದ ಮನ್ಪೊಡಿತಾರೆ ಈ ಒಂಜಿ ಬಸ್ ಸ್ಟಾರ್ಟ್ ಮನ್ಪಡ್ದು ಬಸ್ ಮಾಲಕರ್ನಿ ರೈದೇರು ಬಸ್ದ ಲೈಜರ್ ಬನ್ಪೇರು ಅದು ಮುಗ್ಲಿ ರೈಜರ್ ಬನ್ಪೇರು ಲೈದರ್ ಬಂದ ಎಂಗ್ಲು ಸ್ಟೇಟ್ಮೆಂಟ್ಸ್ ತುನಗ ಲೈದರ್ ಬಂದ ನೆಪ್ಪರ್ ಬಂದ ಎಂಜೋ ಗೊತ್ತ್ರೆ ವಿಷಯ ಲೆತ್ತ ಬಸ್ ಗಿಡ ಒಟ್ಟು ಚರ್ಚೆ ಬೋಡತೆ ದಾದ ಮನ್ಪಡ ಎಂಜಿನ ಅನ್ಪಡ ಹಲೋ ಹಲೋ ನಮಸ್ಕಾರ
ಸರ್ ನಮಸ್ತೆ. ಏನಣ್ಣಂದು ಒಂದು ಕಾರ್ತಿಕ್ ಭಟ್ ಅಂದ ಪಕ್ಷಿ ಹಿಡಿದು ಮಾತಾಡ್ತಾರೆ ಪಾತಿರ್ಲೆ ಕಾರ್ತಿಕ್ರೆ ಸರ್. ಒಂಜಿ ದಿಲ್ರಾಜ್ ಸರ್ ನಮಸ್ತೆ. ನಮಸ್ಕಾರ ಸರ್. ಒಂಜಿ ಇಂಕ್ಲಿಗ್ ಒಂಜಿ ಗವರ್ಮೆಂಟ್ ಬಸ್ ಬತ್ತಿಬ್ಬ ಬುಡಿ ಬೊಕ್ಕ ಇಂಕ್ಲಿಗ್ ಸಮಸ್ಯೆನೆ ಜಾಸ್ತಿ ಏನೋರತ್ತು ದಾಲ ಸೊಲ್ಯೂಷನ್ ಆಯ್ತು. ಫಾರ್ ಎಕ್ಸಾಂಪಲ್ ಮನ್ಪಿನಿ ನಾನು ಲಾಸ್ಟ್ ವೀಕ್ ನೆಡ್ದು ಬರ್ತೀನಿ ಒಂದು ಶಿವಮೊಗ್ಗದ ಇಡೆಗೆ ಬತ್ತೆ ಇಂಕ್ ಬಸ್ ಚಾರ್ಜ್ 300 ರೂಪಾಯಿ ತೆತ್ತೇರು ಸರ್. ಇತ್ತೆ ಮುಕ್ಕುಲು 2-3 ರೂಪಾಯಿ ಇತ್ತಿನ 11 ರೂಪಾಯಿ ಮಲ್ತಿನ ಇಕ್ಕ ಜನಕ್ಕೂ ಪ್ರತಿಭಟನೆ ಮಲ್ಪೇರು ಪಂದಾನಕ ಇತ ಇರು ಶಿವಮೊಗ್ಗದ್ದು ಕುಡ್ಲಾಗ 300 ರೂಪಾಯಿ ಮಲ್ದೇರು ಪಂದಾಗ ತಪ್ಪತ್ತೆ ಸರ್ ಗೌರ್ಮೆಂಟ್. ಕಾರ್ತಿಕ ನಾವು ಸರಕಾರ ಬೋಪುನದೆ ಅಂಚೆ ಬಾರಿ ಖುಷಿ ಅವೇ ಪನ್ನಿ ಸರ್. ಯಾನ್ ಪಂಡತ್ತಲೆ ಯಾನ್ ಅವಲ ಏನ್ ದಾಡ ಗೊತ್ತಿನ ಸರ್. ಏಲರೇಕ ಕಾಂಡೆ ಬಸ್ ಪಿದಂಡ ಅವೇ ಬಸ್ ಇಡೆ ಬತ್ತದು ಕುಡ್ಲಾಗ ಬತ್ತದ ಅವೇ ಬಸ್ ರಿಟರ್ನ್ ಅವೇ ಒಂಜಿ ಬಸ್ ಇತ್ತೀನಿ ಶಿವಮೊಗ್ಗೋಡು ಅಂಡ ಪ್ರೈವೇಟ್ ಬಸ್ ಇಪ್ಪುನಾಗ ಒಂಜಿ ಈ ನಮ್ಮನೆ ಇಂಕ್ಲಿಗೆ ಸಮಸ್ಯೆ ಆತಜಿ. ಅಂಚಾದ ಜನಕುಲು ಇತ್ತೆ 20 ರೂಪಾಯಿದ ಮಾಸ್ಕನ್ನು 40 ರೂಪಾಯಿ ಮಾಸ್ಕ್ ಮಲ್ತನಕ ಜನಕುಲು ಮನಿ ಪಂದೆ ಕುಲ್ದೇರೆ ಇತ್ತ ಬಸ್ ಪ್ರೈವೇಟ್ ಬಸ್ ತಗೊಳು ಒಂಜಿ 2-3 ರೂಪಾಯಿದ 10 ರೂಪಾಯಿ ಮಲ್ಪುನ ಜನಕುಲು ಒಂದು ಮಲ್ಪುನಾಗ ಜನಕಲ ಸೈಡ್ ಹಿಡ್ದು ಮಸ್ತ್ ತಪ್ಪುಂಡು ಸರ್. ವಿಚಾರಕ್ಕೆ ರಡ್ಡು ಸಂದೇಶ ಓದೋನ್ವೆ ಕಾರ್ತಿಕ್ ಶೆಟ್ಟಿ ಬರ್ಪೇರು ಉವೆ ಕ್ಷೇತ್ರ ಏಕಸ್ವಾಮ್ಯ ಪರವಲ್ಲಿ ಖಾಸಗಿ ಬಸ್ ಒಟ್ಟಿಗೂ ಸರ್ಕಾರಿ ಬಸ್ ಅಭಿವೃದ್ಧಿ ಬೊಕೊಂಜಿ 2 ರೂಪಾಯಿ ಹೆಚ್ಚ ಬರೆಪೇರು ಇತ್ತೆ ಕೊರೋನಾ ಹೆಚ್ಚ ಮಲ್ತಾರು ಎಲ್ಲಂಜಿ ಕೊರೋನಾ ಪುರ ಸರಿ ಬಸ್ ಪುರ ನಿಲ್ಕೆ ಎಂಕುಲ್ ದುಂಬೆ ಪಂತ ಎಂಕುಲ್ ಕೋವಿಡ್ ದತ್ತೊಂದಿನಿ 50% ಜನ ದೆಪ್ಪುಲೆ ಅಂತ ಪನ್ನೆಕ್ ಎಂಕುಲ್ ಪಂಡ 50% ಎಂಕ್ಲೆ ರೇಟ್ ಜಾಸ್ತಿ ಮನ್ಪ್ಲೆ 50% ಟ್ಯಾಕ್ಸ್ ಕಮ್ಮಿ ಮನ್ಪ್ಲೆ ಎಂಕುಲೈನ್ ಮೇಂಟೈನ್ ಮಂತೊಂಪೊಪ್ಪ ಇತ್ತೆ ಎಂಕ್ಲೆ ಕೊಡ್ತಿನ ರೇಟ್ ಒಂದು ಪಂಡ 2013 ಐತ ಜಾಸ್ತಿ ವಿವರಣೆ ಕೊರ್ರೆ ಪೋಪುಜಿ ಅರ್ನ ಪಾಯಿಂಟ್ಗೆ 6 ಪನ್ಪುನು ಸರ್ಕಾರಲ ಬೋರ್ಡು ಪ್ರೈವೇಟ್ಲ ಬೋರ್ಡು ಎನ್ನಲ ಅವೇ ಒಮ್ಮತ ದಯ ಗೊತ್ತಂಡೆ ಇರ್ ಬ್ಯಾಂಗ್ಳೂರ್ಲ ಎಂಕ್ಲೆ ಕೊರ್ಲೆ ಎಂಕ್ಲೆ ಅವಕಾಶ ಮಂತು ಕೊರ್ಲೆ ಇಡೀ ರಾಜ್ಯದ ಎಂಕ್ಲೆ ಅವಕಾಶ ಮಂತು ಕೊರ್ಲೆ ಆತ ತುಕ ಎಂಕುಲ್ಲ ಕಾಂಪೀಟ್ ಮನ್ ಪಾಕ್ಲೊಟ್ಟಿಗೆ ಎಂಕುಲು ಕಾಲಿ ಕುಡ್ಲಾಡ್ದೆ ನಿಕುಲ್ KSRTC ಕೊರ್ಪಾರು ಎಂಕುಲುಲ್ಲ ಬ್ಯಾಂಗ್ಳೂರು KSRTC ಎಂಕ್ಲೆ ಪ್ರೈವೇಟ್ ತಕ್ಲೆ ಆಪ್ಷನ್ ಕೊರ್ಲೆ ಸರಿ. ಹಲೋ ಹಲೋ ನಮಸ್ಕಾರ. ಹಲೋ ನಮಸ್ಕಾರ ಸರ್. ಏನಣ್ಣಂದು ನರೇಶ್ ಪಂಡ್ ಪಲ್ಲೆ ನರೇಶ್ ಪಾತಿರ್ಲೆ ಒಂದು ಕ್ಯಾಶ್ ಪೂರ ಮಲ್ತೀರಿ ಸರ್. ಟಿಕೆಟ್ ಜಾಸ್ತಿ ದಯ ಮಲ್ತೀರಿ ಅಂತ ಗೊತ್ತಾ ಒಂದಿಜ್ಜಿ ಐತ ಬಗ್ಗೆ ಸುಮಾರು ಪಾತಿರಿ ಕೊಡಕೊಂಡ ಅವು ಟಿಕೆಟ್ ಜಾಸ್ತಿ ಮಲ್ತೀರಿ. ಹಲೋ ಅದೇ ಎಂಕಲ್ ನಾವು ಸಿಟಿ ಬಸ್ ಇದೆ ಟಿಕೆಟ್ ಜಾಸ್ತಿ ಮಲ್ತಾರ ಬಂದಿತ್ತಾರಂಡ ಬಜೆಟ್ ಬಂದ ದಾಖಲೆ ಪೂರ 2,000 ಡೌನ್ ಪೇಮೆಂಟ್ ಮಾಡ್ತಾರಂಡ 2 ವೀಲರ್ ಹೋಗ್ಬೇರಿ ಇಲ್ಲ ಪೂರ 2 ವೀಲರ್ ಬಂದು ಬೇರೆ ಸಿಟಿ ಬಸ್ ಜನ ಒಪ್ಪಿದ್ದಾರೆ ಪ್ರೈವೇಟ್ ಪೂರ ಏನು ವಾರ ರೂಟ್ ಬೋನುಲ್ಲಾರು ಅತನ ವಾ ನಂಬರ್ ತಲಬಟ್ ರೋಡ್ ಸರ್ ಅಂದೆ ಅತ ಆತೆ ಇರೆಗೆ ರೇಟ್ ಮಂದಿ ನೆಂಕುಲು ಸರ್ಕಾರದ ಇಂಚಿನ ಸುತ್ತೋಲೆ ಐತ ಪ್ರಕಾರ ಜಾಸ್ತಿ ಎಕ್ಕಡೊಂಜಿ 6 ಪಾತ್ರೆ ಪಂಡೇರು ಎಕ್ಕಡೊಂಜಿ 6 ಪಂಡೇರು ಬಂಡ ಶಿವಮೊಗ್ಗಡ್ 300 ರೂಪಾಯಿ ದೆತ್ತೇರು ಪನ್ಪಿನ ಬಗ್ಗೆ ಪಂಡೇರು 300 ರೂಪಾಯಿ ದೆತ್ತೇರು ಐತ ಬಗ್ಗೆ ನಿಕುಲು ಪ್ರತಿಭಟನೆ ಮನ್ ಪೊಡಿತ್ತಂದು 800 ರೂಪಾಯಿ 10 ರೂಪಾಯಿದ ಬಗ್ಗೆ ನೀವು ಪಾತ ಸ್ವಾಮಿ 6 ಶಿವಮೊಗ್ಗದ ಬಗ್ಗೆ ಬಂದ್ವಿ ಮುಲ್ಪಕಾಲಿ 5 ಕಿಲೋಮೀಟರ್ 6 ಕಿಲೋಮೀಟರ್ ಡಿಸ್ಟೆನ್ಸ್ 2 ರೂಪಾಯಿ ಶಿವಮೊಗ್ಗ 7 ಕಿಲೋಮೀಟರ್ ಗೊತ್ತುಂಡು ಶಿವಮೊಗ್ಗ 7 ಕಿಲೋಮೀಟರ್ ಉಂಟು ಈರೆಗ್ ಏನ್ ಪನ್ಪೆ ಈರೆಗ್ ಸುರುತ್ತ ದಿನ KSRTC ದಾಕುಲ್ ಬಸ್ ಬಿಡ್ತೀನಿ ಎಂಕುಲ್ ಬಿಡ್ತೀನಿ ಅತ್ತು ಮುಲ್ಪಾರ್ದು BC ರೋಡ್ 41 ಇತ್ತಿನ ರೇಟ್ 55 ಮಂದಿ ಅವಳ ತಪ್ಪು ಅಂತ ಈ ಪರಿಸ್ಥಿತಿಯ ಸಂದರ್ಭ ಈ ಪರಿಸ್ಥಿತಿಯ ಸಂದರ್ಭ ರೇಟ್ ಜಾಸ್ತಿ ಮಂದಿ ನಾವು ಸರ್ಕಾರಿ ಆದುಪೇರರು ಖಾಸಗಿ ಯಾರು ತಪ್ಪು ಅನ್ಪುನಿ ಪರ್ಸೆಂಟೇಜ್ ಸ್ಟಾರ್ಟ್ ಮನ್ನಾಗ ಬಸ್ ಸ್ಟಾರ್ಟ್ ಮನ್ಪಾಗ ಅಕುಲು ಫಸ್ಟ್ ಕಂಡಕ್ಟರ್ ಬೊಕ್ಕ ಏರು ಮಕ್ಕಳನ್ನ ಯಶಸ್ವಿ ಸಂಘ ಸಂಸ್ಥೆ ಉಂಟು ಏದು ಕಾರ್ಮಿಕರನ್ನ ಬಸ್ತ ಕಾರ್ಮಿಕರನ್ನ ಸಂಘದಲ್ಲಿ ಒಪ್ಪೊಡಿತಾನೆ ಬಸ್ತ ಮಾಲೀಕರನ್ನ ಗೊತ್ತು ಒಪ್ಪೊಡಿತಾನೆ ಅಕ್ಲೆಡ್ ರೀತಿ ಡಿಸ್ಕಷನ್ ಮಾಡ್ಕೊಡ್ತೀರಿ ಇಂಚಿನ ಕಡೆ ಏತ್ ಕಡೆ ಪ್ಯಾಸೆಂಜರ್ ಜಾಸ್ತಿ ಪೇರು ಏತ್ ಬಸ್ತ ಅನಿವಾರ್ಯತೆ ಪೂ ಏತ್ ಇತ್ತೆ ಈ ಪೂರ ಆಫೀಸ್ ಪೂರ ಓಪನ್ ಮಂತಿ ಆಯ್ನ ಹಿಡಿ ಬಕ್ಕ ಪೂರ ಸಂಸ್ಥೆ ಓಪನ್ ಆಗಿ ಬಕ್ಕ ಎಂಗ್ಲೆ ಒಂಜೊಂಜಿ ಏರಿಗೆ ಏತ್ ಬಸ್ ಬೋರ್ಡ್ ಅವು ಆ ಟೈಮಿಂಗ್ ಬಗ್ಗೆ ಫಸ್ಟ್ ಐತ ಮನ್ ಪೊಡಿತಾನೆ ಆವಡಿತಾನೆ ದಯಪಡ ಅಂಚಮಿ ನೀನು ಆತು ನಾಂಡ ಇನಿ ಒಂಜಿ ಜನ ಇತ್ತೆ ಈರೆ ಬಂಡದ ಎಂಕ್ಲನ ಸಿಬ್ಬಂದಿ 2 ಗಂಟೆ ವೇಟ್ ಮಾಡ್ತಾರೆ ಬಸ್ ಸ್ಟ್ಯಾಂಡ್ ಇನಿ ಅಂಚಿನ ಪರಿಸ್ಥಿತಿ ಬೈದು ಅಂದೆ ಇನಿ ಬಸ್ ಸ್ಟಾರ್ಟ್ ಮಾಡ್ಪ ಬಂದ ಇನಿ ಬಸ್ ಸ್ಟಾರ್ಟ್ ಮಂತದೆಲ್ಲ ಸಂತ ಇನಿ ಬಸ್ ಸ್ಟಾರ್ಟ್ ಮಂತ ಬಂದದ ಪಾಪ ಬತ್ತದು ಬಸ್ ಸ್ಟ್ಯಾಂಡ್ ಹಿಡ್ಕೊಳ್ಳೋಣ ಇವನ್ ಮಲ್ಪ ಮಲ್ಲೆ ಜೀವ ಇವನ್ ನಮ್ಮ ಇವನ್ ಹತ್ತವಾರ ಜಪ್ಪು ಇವನ್ ಮಾರ್ನ್ಸ್ ಗೇಟ್ ಎಂಗ್ಲ ಸಿಟಿ ಏರಿಯಾ ಪರವಾಗಿ ದಯಪಡ ಒಂತಾಣ ಜನಸಂಖ್ಯೆ ಉಪ್ಪುಂಡು ಪರವಾಗಿಲ್ಲ ಅವೇ ಮಿನಿ ಒಂಚೂರು ಔಟ್ ಆಫ್ ಏರಿಯಾ ಸಿಟಿದ ಔಟ್ ಆಫ್ ಏರಿಯಾ ಪಾಪ ಒಂಜಿ ಬಸ್ಗೋಸ್ಕರ 1.5 ಗಂಟೆ 2 ಗಂಟೆ ಒಂಜಿ ಪೊಂಜೋವು ಒಂಜಿ ಬಸ್ ಸ್ಟ್ಯಾಂಡ್ ಕುಲ್ಲುನು ಪಂಡ ಪರಿಸ್ಥಿತಿ ದಾದ ಪುಂಡು ಪನ್ಲೆ
ಅವೇ ನಮ್ಮ ಯೋಚನೆ ಮಾಡ್ಬಿಡ್ತೀರಿ ಅವೇನಕ್ಕೆ ಐಕ ಕಾರಣ ಪಂಡ ಯಾನ್ ಬಸ್ ಮಾಲಕರ ಸಂಘದಕ್ಕೆ ನಾನು ದೂರುಜಿ ಐಕ ಸರ್ಕಾರದ ಕಾರಣ ಸರ್ಕಾರದ ದೇಟ್ ಈ ಸತ್ತಿದ್ದ ಈಗ ನಮ್ಮ ಕೋವಿಡ್-19 ವಿಷಯ ನಿರ್ವಹಣೆ ಮನ್ಪಿನೆಟ್ಟು NGOs ಬೊಕ್ಕ ಸಂಘಟನೆ ದಕ್ಲೇನು ಸಂಘ ಸಂಸ್ಥೆ ದಕ್ಲೇನು ಉಪಯೋಗ ಮನ್ಪಿನೆಟ್ಟು ಪಿರಬೂರ್ದಿರಪ್ಪ ನೋಡು ದಾಪಣ ದುಂಬಿ ಎಂಚಿನ ಒಂದು ಸಮಸ್ಯೆ ಬಂದಾಗಲ್ಲ ಪೂರ ಸಂಘ ಸಂಸ್ಥೆಗಳು ಎತ್ತದು ಆಯ್ತ ಅಧ್ಯಕ್ಷರು ಪ್ರಧಾನ ಕಾರ್ಯದರ್ಶಿ ಎತ್ತದು ಪ್ರತಿಯೊಂದು ಸಲಹೆ ಸೂಚನೆ ತಂದಿರಿ ಅಕ್ಲೇನು ಫುಲ್ ಇನ್ವಾಲ್ವ್ ಮಂತು ನಿಂತಾರೆ ಅಕ್ಲೆ ಸಂಘಟನೆದ ಏರಿಯಾ ಕಾರ್ಯಕರ್ತರಲ್ಲೇ ಅಕ್ಲೆಲ್ಲ ಯೂಸ್ ಮಂತು ನಿಂತಾರೆ ಅಕ್ಲೆಗೆಲ್ಲ ಒಂದು ಜನಕ್ಕೆ ರೀಚ್ ಆಯ್ತು ಸುಲಭ ಅದೇ ಗಣೇಶ್ ದೇವಳಿಗರ್ ಬರ್ಬೇಕು ಕಾರ್ಲಾಡು 50% ಜಾಸ್ತಿ ತೆರಿಗೆ ಬಹುಶಃ ಆಯ್ತಾ ದಾಖಲಿತನ ಆಯ್ತ ಬಗ್ಗೆ ದಾಖಲಿತನ ಖಂಡಿತ ಕೊರ ರೀಚ್ ಅಂಚಿನ ವ್ಯವಸ್ಥೆ ಈತ ಎನ್ನ ಪ್ರಶ್ನೆ ಕೊಡೊಂಜಿ ಸಮಸ್ಯೆ ಮಕ್ಕಳಿಗೆ ಉಂಟು ಆಯ್ತ ಒಟ್ಟಿಗೆ ಎಲ್ಲ ಶಾಲೆ ಸುರುಮಲ್ಪೇರು ಪನ್ನೊಂಜಿ ಆದೇಶ ಬರೋದು ಸರ್ಕಾರ ಶಿಕ್ಷಣ ಮಂತ್ರಿ ಅಪಗದ ನ್ಯಾಪನ್ಪೆ ಈ ಎನಡ ಇರು ಕೇಂಡ ಶಾಲೆ ಸುರುಮಂತಿನ ಕೊಂಚ ಬೇತನೆ ಒಂಜಿ ಚರ್ಚೆ ಉಂಟು ಶಾಲೆ ಸುರುಮನ್ ಕೊಡ ಬರ್ತಾರೆ ಶಾಲೆ ಸುರುಮನ್ ಚರ್ಚೆ ಬಸ್ಸಿಟ್ ಬೋಪಿನ ಬಸ್ಸಿಟ್ ಬೋಪನೆ ಪನ್ಪೆ ಇತುಲೆ ಇನಿ ಜುಲೈ ಗಿತ್ತೇರೆಗೆ ಸ್ಯಾನಿಟೈಸರ್ ಜುಲೈ ಗಿತ್ತ ಮಂದಿರ್ ಇದು ಯಾಂಕೇನು ನನ್ನ ಇಂಚಿನ ಆಪುನ್ ಪಂಡ ಜುಲೈ ಮುಟ ನಮ್ಮ ಕಾಪುನ್ ಶಾಲೆ ಸ್ಟಾರ್ಟ್ ಆಯ್ಬೇಕ ಇತ್ತೆ ಈರು ನಮ್ಮನ್ನು ಲೆತ್ತದು ನೆಕ್ ದಾದ ವ್ಯವಸ್ಥೆ ಮನ್ಪಲಿ ಶಾಲೆ ದಕ್ಲೆಲ್ಲ ಎಂಕ್ಲೆಲ್ಲ ದೀದು ಆ ರೂಟ್ ನಮಕ್ ಎಂಚಿನ ವ್ಯವಸ್ಥೆ ಮನ್ಪರ ಆಪುನು ಈರೊಂದು ಡೆಡಿಕೇಟೆಡ್ ಸ್ಕೂಲ್ ಬಹುಶಃ ಜಿಲ್ಲಾಡಳಿತ ಆ ವ್ಯವಸ್ಥೆ ಮಲ್ಪೋಡು ಮನ್ಪೊಡೆ ಐಡ್ ಬಿಟ್ಟು ವ್ಯವಸ್ಥೆ ದಾದುಂಡು ಹಲೋ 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 ನಮಸ್ತೆ ಅಲ್ಲೇ ಸುನೀಲ್ ಬಂದು ಗುಜರಾತ್ ಪಾತಿರೊಂದುಲ್ಲ ಪಲ್ಲೆಣ್ಣ ಅಲ್ಲ ಸರ್ ಮುಲ್ಪ ಗುಜರಾತ್ ಬಸ್ ಮತ್ತೆ 50% ಜಾಸ್ತಿ ಮಂದಿರಿ ಬೊಕ್ಕ ಇರೆಗ್ ಜನದಲ್ಲ ಈತೆ ಪೋಡು ಆತೆ ಪೋಡು ಬಂದಲ್ಲ ಕಂಟ್ರೋಲ್ ಇಜ್ಜಿ ಅಂಡ ಲೆಕ್ಕದ ಜನಕ್ಕೂ ಪೋಂದಿಲ್ಲ ಗುಜರಾತ್ ಅವು ಪ್ರತಿ ತತಿಯನ್ ತೂವೊಂದುಲ್ಲ ನಮ್ಮ ಕುಟ್ಲದ ಬಸ್ ತಕ್ಕಲು ಪಂಡಿಬೇಡಿಗೆ ಒಂದೊಮ್ಮೆ ಬಾರಿ ಒಂಜಿ ಸರ್ಕಾರ ಗಣನೆಗೆ ದೇತನುಜಿ ದಯಗ ಬಂದು ಗೊತ್ತಾಪುಜಿ ದಯ ಬಂಡ ಯಾನ್ಲೊಂಜಿ ಬಸ್ ಫೀಲ್ಡ್ ಒನ್ ಟೈಮ್ ಇತ್ತಿನೇ ಎಂಕ ಬಾರಿ ವಿಶೇಷ ಆಪುಂಡು ಪಂಡ ಪ್ರತಿ ಸತಿ ಬಸ್ ತಕ್ಲು ಅಕ್ಲಿಗೆ ನಡಪಾರನೆ ಸಾಧ್ಯ ಎಂಕು ಗೊತ್ತಿತ್ತಿಲ್ಲ ಯಾನ್ಲ ಕೈ ತಡು ತೂತಿನೇ ನೂದೇಕು ಇದು ದಾಯ ಗೊತ್ತುಂಡೆ ಬಸ್ ತಕ್ಕಲು ಬಂದ ಅಕ್ಕು ಲಕ್ಕದಗಂತ ಡೀಸೆಲ್ ಪಾಡ್ಲಿಕ್ಕೆ ಮಂತೊಂದುರ್ಲೇರು ಅಕ್ಕಲು ಬರ್ಪಿನ ಬಂಗ ಎಂಕ್ಲೆಗಳ ಗೊತ್ತುಂಡು ಯಾನ್ಲೊಂಜಿ ಬಸ್ ತಕ್ಲೇನು ಬಾರಿ ಕೈ ತಡು ತೂತೆ दायक बस तक लगी ई टाइम मोकली सब्सिडी डीजिल कोर्रे आपुजी 50% सब्सिडी प्लस मोकले बंजी मोकले 50% ಏರ್ಪಲೆ ಮೊಕಲು ಲೆತೋ ಪಿನ್ ಬಸ್ ಅರ್ಧ ಜನ ಆ ಟ್ಯಾಕ್ಸ್ ಕಮ್ಮಿ ಮಲ್ಪೊಂದು ಮೇರ್ರಂಜೆ ಅಭಿಪ್ರಾಯ ಇರೆಗ್ ವ್ಯವಸ್ಥೆ ಮಂತಂದ ಇರು ಇತ್ತೆ ಎಂಕುಲ್ ಮೂಲ ಚರ್ಚಾಲ್ನ ಮುಖ್ಯ ಉದ್ದೇಶ ಬಸ್ ತಕಲೆರ್ದ ಸರ್ಕಾರದ ಎಂಚಿನ ನಮ್ಮ ಇತ್ತೆ ಲಾಕ್ ಡೌನ್ ಟೈಮುಡು ತರಕಾರಿ ಮೀನು ಐಕಿನೆಗ್ ಮತ್ತ ಒಂಜೆಕ್ ರಡ್ಡು ದೆತ್ತೊಂದಾಗ ಏರ್ಲ ಗಲಾಟೆ ಮನ್ಪುಜೆ ದೆತ್ತೊಂದು ಪೋಪೇರಿ ಅಕ್ಲೆಗ್ ಅರ್ಜೆಂಟದ ಕೆಲಸಕ್ಕೆ ಪೋಪಿನ ರಿಕ್ಷಾಡ್ ಪೋಪಿನೆಡ್ಡೆನ ಬಸ್ಡ್ ಪೋಪಿನೆಡ್ಡೆನ ₹5 ಕೊರ್ದು ಖಂಡಿತ ಅಂದ ಅಕ್ಕುಲು ಎನ್ನಲೆಕ್ಕಡು ಇತ್ತೆ ಜನಕುಲು ಅಂತ ತಿರಿಯೋ ನೋಡ್ದೆ ಪಂಡ ಇತ್ತೆ ಅಕ್ಕುಲು ಬಸ್ ನಿಜ ಬುಡ್ಪುಜಾರ ಅಕ್ಕಲ ಅಕ್ಕನ ಜೀವದ ಆಸೆ ಬಿಡುದು ಬಸ್ ಬಂಡಿ ಬೇಡಿಗೆ ಒಲ್ಪ ಅಕ್ಕಲು ಬಸ್ ಕುಲ್ವೇರಿ ಅಕ್ಕನ ಜೀವದ ಆಸೆ ಬಿಡುದು ಪಾಪ ಡ್ರೈವರ್ ಕಂಡಕ್ಟ್ ನಕುಲು ಬೆನ್ನಾಗ ಬಸ್ ಕೊಂಚ ಕರೆಕ್ಟ್ ವ್ಯಾಲ್ಯೂಲ ತಿಕ್ಕೊಡತ್ತೆ ಅಕ್ಕನ ಬಸ್ ಬುಡ್ನೆಕ್ ಇನಿ ಹಾಸ್ಪಿಟಲ್ ಎಂಚೆ ಡಾಕ್ಟರ್ ನಕುಲು ಬೇಲೆ ಮನ್ಪೇರು ಅವೇಲೆಕ ಉಂದುಲ ಬೇಲೆ ಮೊಕ್ಕುಲ ಒಂಜಿ ಕೊರೋನಾಗೋಸ್ಕರ ಫೈಟ್ ಮಂತದ ಬೆನ್ನೊಂದು ಉಪ್ಪೇರು ಪಾಪ ಅಣ್ಣ ಬಸ್ ದನ್ನಕ್ಕುಲ್ಲ ಡ್ರೈವರ್ ಕಂಡಕ್ಟ್ ನಕ್ಲೇನು ಪೊರ್ಲುಡು ತೂವೋಡು ದಯಪಂಡ ಕಾಸು ಮಾತ್ರ ಜಾಸ್ತಿ ಆಯ್ತು ಮತ್ತೆ ಅಕ್ಲೆಲ್ಲ ಪೊರ್ಲುಡು ತೂವೋಡು ಎನ್ನ ಒಂಜಿ ಅಭಿಪ್ರಾಯ ಆತೆ ಸರಿ ಅಣ್ಣ ಸೊಲ್ಮೇಲು ಆ ರೀತಿ ಒಂಜಿ ಪಂತೇರ್ನ ಪಂಡೆನ ನಿಜವಾದ ಇತ್ತೆ ಎಂಚ ಇನಿಕ್ ಜನಕ್ಲೆ ಕೊರ್ಪ ಸರ್ವಿಸ್ ಲಮ್ಮಲ್ಲ ಈ ಸಂದರ್ಭಡ್ ಒಂಜಿ ಕೊರೋನಾ ಪನ್ಪಿನಿ ಇತ್ತೆಲ್ಲ ಕರೆಕ್ಟ್ ಕಂಪ್ಲೀಟ್ ಲದ್ದು ಇತ್ತೆ ನಮ್ಮ ಕ್ಲಿಯರ್ ಉಲ್ಲ ಬಂದು ಆತಿಗೆ ಇತ್ತೆಲ್ಲ ಹೆಚ್ಚ ಒಂದುಂಡು ಅಂಚಿರ ಸಂದರ್ಭಡ್ ನಮ್ಮ ಒಂಜಿ ವಾ ರೀತಿಯಾದ ನಮ್ಮ ಆಶಾ ಕಾರ್ಯಕರ್ತರಿಗೆ ಎಂಚ ಅಂದು ಕೊರಪ ವಾ ರೀತಿಯಾದ ಫೈಟ್ ಮನ್ಪೇರು ಸೇಮ್ ಇನಿ ಸರ್ಕಾರದ ಸೇವೆಗೆ ಜನಕ್ಲಿನ ಸೇವೆ ಮನ್ಪೇರೆ ಬಸ್ ಕಂಡಕ್ಟರ್ ನಕ್ಲು ಹೋರಾಟ ಮನ್ಪೇರದ ಅಕ್ಲೆಗೆಲ್ಲ ನಿಜವಾದ ಇನ್ಸೂರೆನ್ಸ್ ಪರಿಹಾರ ಕೊರೋಡು ಅಕ್ಲೆ ಸೇಫ್ಟಿಗೆ ಕೊರೋಡು ಅಕ್ಲೆಗೆ ಸೇಫ್ಟಿಗೆ ದಾದ ವ್ಯವಸ್ಥೆ ಬಂದು ಸರ್ಕಾರ ಐಕ್ ಹೆಲ್ಪ್ ಅನ್ಕೊಡು ಪ್ಲಸ್ ಇವನ್ ಅವಲೆಡ್ಡೆ ಒಂಜೆಡೆ ಇತ್ತೆ ಕೆಲವು ಮೀನುಗಾರಿಕೆ ಬೇತೆ ಬೇತೆ ಬರ ಸಬ್ಸಿಡಿ ಕೊರ್ಪೇರು ಪಂಡ ಡೀಸೆಲ್ ಸಬ್ಸಿಡಿ ಅಂಚೆನೆ ಇಂಚಿನ ಸಂದರ್ಭ ಮಟ್ಟ ಅಟ್ಲೀಸ್ಟ್ ಒಂಜಿ ಆಜಿ ತಿಂಗಳ ಮಟ್ಟಿಗೆ ಆ ಕೋವಿಡ್ ಒಂಜಿ ಕ್ಲಿಯರ್ ಆಯ್ನೆಟ್ಟ ಮಟ್ಟ ಆಜಿ ತಿಂಗಳ ಮುಟ್ಟ ಬಸ್ ತಕ್ಲೆಗೆ ಒಂಜಿ ಡೀಸೆಲ್ ಒಂಜಿ ಸಬ್ಸಿಡಿ ಕೊರೋಡತ್ತ ಈತ್ ಸರ್ಕಾರಿದಾರೆ ಕಡ್ಕೊರೋಡು ಅಂಚೆ ಬರ ಮಂತ್ ನಾಂಡ ಅಪಗ ಮಸ್ತ್ ತುಳುನಾಡು ರಕ್ಷಣಾ ವೇದಿಕೆ ನಮ್ಮ ಮಾತೆಲ್ಲ ಸೇರಿದ ಅವೆಲ್ಲ ಒತ್ತಾಯ ಆಯ್ತು ಒಟ್ಟಿಗೆ ಈರ್ನ ಗಮನ ಗಣ್ಣ ದೇವಣ್ಣ ನಂಗೆ ಬೈದಿ ನಂಚಿದ್ರು ದೂರ ಮಲ್ಲ ದೂರ ಎಲ್ಲ ಸಂಗತಿ ಇತ್ತ ಕಂಡಕ್ಟರ್ ನಕಲು ಟಿಕೆಟ್ ದೆಪ್ಪರೆ ಬರ್ಪೇರು ಒಂಜಿ ಇಂದುಂಡು ಟಿಕೆಟ್ ದೆಪ್ಪರೆ ಜೈ ಕಾರ್ಡ್ ವ್ಯವಸ್ಥೆ ನೋಡ್ಪಡು ಒಂಜಿ ಅಂದು ನಿರ್ದೇಶನ ಆಯ್ತು ಮೋನೆಗೆ ಮಾಸ್ಕ್ ಕಂಡಲ್ಲ ಪಾಡು ನಡುತ್ತೆ
ಕೆಲವರು ಪಾಡೊಂದಿಜ್ಜೇರು ನಂಜಿಂದುಂಡು ಐತ ಬಗ್ಗೆ ಪಾಡೊಂದು ಇಚ್ಚಾರ ಪಂಡ ಆಕ್ಲೇನು ಪಾಡ್ಪೋಡಾಪಂಡ ಎಂಕಲ್ನ ನೆಡ್ದು ಎಂಕಲ್ನ ಓನರ್ ಆಗ್ಲಿ ಸ್ಟ್ರಿಕ್ಟ್ ಎಂಕಲ್ ಬಂತ ಎಂಕಲ್ ಪಾಡೋಡೆ ಅಂತ ಬಂತ ಪಾಡೋಡೆ ಅವು ಏನ ತುಲಿ ಅವು ಏನ್ ಪಂಡತೆ ಇದೇ ಓರಿ ವೈಯಕ್ತಿಕ ಏನ್ ಬರೋಡೊಂದು ಬಂತ ಮಲ್ಲ ದೂರ ಅತ್ತಂದು ಸುರುಟೆ ಬಂಡ ವೈಯಕ್ತಿಕವಾದ ಮಲ್ಲ ದೂರ ಇದೆ ಏರೆ ಒಂಜಿ ವೇಳೆ ಒರಿ ಪ್ಯಾಸೆಂಜರ್ ಒರಿಯೇ ಅಲ್ಪ ಮಾಸ್ಕ್ ಪಾಡ್ನೇರ್ದಿಲ್ಲ ಜಾಸ್ತಿ ಕಂಡಕ್ಟರ್ ಕಂಡಕ್ಟರ್ ಪ್ರತಿಯೊಂದು ಇತ್ತ 30 ಜನ ಕೈ ತಲುಪೋದು ಟಿಕೆಟ್ ಕೇನ್ ನೋಡು ಎಂಚಿನ ನೋಡು ಪಾತಿಯರ್ ನೋಡು ಆ ಕಾರ್ ನಿರ್ವಾಹಕ್ಕೆ ಆಯೇ ಪಾಡ್ಜಿ ನಾವು ಮಲ್ಲಾಪರಾಧ ಒರಿ ಆಯೇ ಮಾಸ್ಕ್ ಅವಡು ಸ್ಯಾನಿಟೈಸರ್ ಅವಡು ಪ್ರತಿಯೊಂದು ಯೂಸ್ ಮಾಡ್ಬಾರ್ದು ಆಯೇ ಪ್ರತಿಯೊಂದು ಕಂಬಗ್ಲ ಟಚ್ ಮಾಡ್ಬೇಕು ಒಂಜಿ ಪ್ರಯಾಣಿಕ ಬೋದು ಆಯನ ಸೀಟ್ ಮಾತ್ರ ಕುಲ್ ನೀತೆ ಕುಲ್ವೆ ಲಕ್ಕದ ಬೊಕ ಬರುವೆ ಆಂಡ ಒರಿಯೇ ಕಂಡಕ್ಟರ್ ಪ್ರತಿಯೊಂದು ಕಡೆ ಕಂಬ ಬೋಪೆ ಟಚ್ ಮನ್ಪೆ ಆಯ್ನು ಅನ್ಪೆ ಅಪ್ಪಗ ಆಯೆ ಮಾಸ್ಕ್ ಬೊಕ ಆಯೆ ಸ್ಯಾನಿಟೈಸರ್ ಪರ್ಫೆಕ್ಟ್ ಯೂಸ್ ಮಾಡ್ಬೋದು ಗ್ಲೌಸ್ ಪಾಡ್ನಲ್ಲ ಬಾರಿ ಉಂಟೆ ಹಲೋ ಪಲ್ಲಣ್ಣ ಏರುಂದು ಒಂದು ಮನೀಶ್ ಶೆಟ್ಟಿ ಬಂದು ಬಜಾಲ್ ಇಡ್ದು ಪಲ್ಲೆ ಮೈಷಣ್ಣ ಪಾತೆರ್ಲೆ ಇನಿಕ್ಕುಲು ಈತು ಬಂದಟ್ ನೈನಣ್ಣ ಮೂಲು ಒಂಜಿ ಬಸ್ ಇಜ್ಜಿ ಪ್ರೈವೇಟ್ ಐಕದ ಪೋಟಿಂಕೋಲು ಎಂಚ ಮಲ್ಲೆ ಮೂಲು ಬಜಾಲ್ ಜಪ್ಪಿನ ಮಗ ರೂಟ್ ಉಂಡತೆ ವರ್ಮ ನಂಬರ್ದ ದೈಜರ್ ಒಂಜಿ ಗಾಡಿ ಇಜ್ಜಿ ಪಾಪ ಬಂದು ಬೇಲೆ ಒಪ್ಪನ ನಡ್ತೊಂದು ಬಂದು ಇಲ್ಲಿ ಈ ಕಾರ್ಯಕ್ರಮ ಮನುಷ್ಯನ ಇಂದು ಕಾಂಡೆಂಕ್ ಫೋನ್ ಬತ್ತಿತ್ತನು ಬಜಾಲ್ ಹಿಡ್ದು ಜಯಶ್ರೀ ತಕ್ಕಲ್ಡಯಾನ ಪಾತೆರ್ದು ಫೋನ್ ಮಂತದ್ದು ವಿಷಯ ಎಂಚಿನಾತನ್ ಪಂಡ ಈ ಟ್ಯಾಕ್ಸ್ ಹಿಡ್ದ ಹತ್ರ ಒಂಚೂರು ಚರ್ಚೆ ಅವನುಂಡು ಈ ಟ್ಯಾಕ್ಸ್ ಎಂಜಿನಾತನ ಪಂಡ ಕೆಲವರಿಗೆ ಆನ್ಲೈನ್ ಇಡು ಮುರಾಣಿಪುರ ಈ ಪೂರ ಇಡೀ ಅದು ಲೋಡ್ ಅದು ದೆಪ್ಪೆರ ಒಂದಿಜ್ಜಿ ಎಂಕುಲ್ ಎಂಜಿನ ಮಂದ ಎಂಕುಲ್ ದುಂಬೆ ಕೆಲವು ರಿಲೀಸ್ ಮಂದ ಅಂಚಪುರ ಮಂದ ಕೆಲವರು ಆ ದಿನ ಮುಟ್ಟ ಕಾತಿದೇರು ಇರೆಗೆ ಎಲ್ಲ ಜನ ಎಲ್ಲೊಂಜಿ ನಿಗಲ ಬಜಾಲ್ ರೂಟುಡು ಗಾಡಿ ಬರ್ಪುಣಿ ಯಾನ್ ಜಯಶ್ರೀ ದರಡಲ ಪಾತಿರ್ದೆ ಕುಸುಮ ದರಡಲ ಪಾತಿರ್ದೆ ಅವೇ ಸಂಗತಿ ಎಲ್ಲಿ ಓದೋದನ್ನ ದುಂಬುಕೊನಪೆ ಕೇರಳ ರಾಜ್ಯ 50% ಜಾಸ್ತಿ ಮಲ್ದರಿಗೆ ಚಾರ್ಜ್ ಬಸ್ತಾ ಗಣೇಶ್ ದೇವಡಿಗರವರ ಅಂಚನೆ ಕುಡಂಜಿ ಬರ್ಪುಂಡು ಇತ್ತೆ ಬಸ್ತಾ ದೆಪ್ಪರೆ ಆಕಲೆ ಸಮಸ್ಯೆ ಉಂಡು ಮಾತ ಸಮಸ್ಯೆಗೆ ಸರಹಾರ ಪರಿಹಾರ ಮಲ್ತನ ಮಾತ್ರ ಸಾಧ್ಯ ಆಪುಜಿಂದು ಅಂಚನೆ ಕಾರ್ತಿಕ್ ಬಡ್ ಬರ್ಬೇರೆ ಗವರ್ಮೆಂಟ್ ಮೊನೋಪೊಲಿ ಡಿಸಿಷನ್ ದೇತನು ಅಂಚ ಹತ್ರ ಜನಕ್ಲಿಗೆ ತೊಂದರೆ ಅವನು ಇತ್ತೆ ಎಂಕ ಇತ್ತ ಮುಖ್ಯ ಓಡುಪುನು ಜನಕ್ಲಿಗೆ ದಾರ ರೀತಿ ವ್ಯವಸ್ಥೆ ಸರ್ಕಾರ ಎಂಚ ಮಲ್ಪೋಲಿ ರೆಡ್ ಜೆಂಟಲ್ಗೆ ಈತ ಮುಲ್ಪ ಒಂಜೊಂಜಿ ಕ್ವಶನ್ಸ್ ಬರೋದು ಗುಜರಾತ್ 50% ಜಾಸ್ತಿ ಮಂತೇರು ಮುಲ್ಪ ಕೇರಳ 50% ಜಾಸ್ತಿ ಮಂತೇರು ಮೊಕ್ಕಲು ಜಾಸ್ತಿ ಮಂತೇರು ಐಕೋಸ್ಕರ ಎಂಕುಲ್ ಜಾಸ್ತಿ ಮನ್ಪರ ಬಲ್ಲಿ ಪನ್ಪಿನ ಬಗ್ಗೆ ಬಸ್ ದಕ್ಲಿಗೆ ಪನ್ಪನತ್ ಎಂಕುಲ್ ಎಂಚ ಪನ್ಪಿ ಅಲ್ಟಿಮೇಟ್ ವಾ ಜಾಸ್ತಿ ಮಂತಂಡಲ್ಲ ಇಟ್ಟು ಜನಕ್ಲಿಗೆ ತೊಂದರೆ ಅವನುಂಡು ಜನಕ್ಲಿಗೆ ವಾ ರೀತಿಯ ಸರ್ವಿಸ್ ಕೊರ್ಪ ನಾವು ಮುಖ್ಯ ದಾಯಪಂಡ ಎಕ್ಕಡೊಂಜಿ ನವೀನ ಎಕ್ಕಡೊಂಜಿ ಪಾತ್ರ ಪಂಡೇರು ದಾಯಪಂಡ ಇತ್ತ ಒಂಜಿ ದೇಟ್ ಫೇಸ್ಬುಕ್ ಲೈವ್ ಒಂಜಿ ಕ್ವಶನ್ ಕೇಳಿರಿಗೆ ಎಕ್ಕಡೊಂಜಿ ಬೇರೆ ಪ್ರಶ್ನೆ ಬತ್ತಂದಾದ ಪಂಡ ಇತ್ತೆ ಕೊರೋನಾ ಪಂಡದ ನಿಕ್ಕುಲು 15% 50% ಬೇರೆ ಬೇರೆ ರೀತಿ ಕಾಸು ಜಾಸ್ತಿ ಮಂದಲ್ಲ ಎಲ್ಲ ಕೊರೋನಾ ಪೂರ ಕಂಪ್ಲೀಟ್ ಕಮ್ಮಿ ಆಂಡ ನಿಕ್ಕುಲು ರೇಟ್ ಡೌನ್ ಮನ್ಪೋರ ಸೇಮ್ ಇಂಚಿನ ಪರಿಸ್ಥಿತಿ ದುಂಬುಲ ಕೆಲವು ಸಲ ಹೊಂದಿದೆ ಪೆಟ್ರೋಲ್ ಜಾಸ್ತಿ ಆಪುನ್ ಪಂಡಿ ಬೆಟ್ಟಿಗೆ ರೇಟ್ ಜಾಸ್ತಿ ಮನ್ಪೋರು ಪೆಟ್ರೋಲ್ ಕಮ್ಮಿ ಆನಾಗ ಕಮ್ಮಿ ఇంకొంచెం కమ్మి పాతనందు పల్లవి కొంచెం పల్లి రెండు పల్లి పండుదు బొక్క ఇదు కూడా యాచాదిన కమ్మి ఆద్రి 81 కమ్మి ఆద్రి ಎಂಕ್ಲೆ ಕೊಂಚ ರೇಟ್ ಕೊಡ್ತಿತ್ತೇರು ನಮ್ಮ ಇಬ್ರಾಹಿಂ ಉಪ್ಪನಾಗ ಡಿಸಿ ಇಬ್ರಾಹಿಂ ಉಪ್ಪನಾಗ ಎಂಕ್ಲೆ ರೇಟ್ ಕೊರಿ ಇಬ್ರಾಹಿಂ ಐನು ಎಂಕ್ಲೆ ಡೀಸೆಲ್ ಪ್ರೈಸ್ ಕಮ್ಮಿ ಆಗ್ಲಕ್ಕನೆ ಎಂಕ್ಲೆ ಕಮ್ಮಿ ಅಂತೆ ಆ ಎಂಜಿನ ರೆಸೊಲ್ಯೂಷನ್ ಬರೆಯರಂತ ಪಂಡ ಡೀಸೆಲ್ ಪ್ರೈಸ್ ಜಾಸ್ತಿ ಆಗ್ಲಕ್ಕನೆ ಈ ಕೂಡ ಎಂಕ್ಲು ಜಾಸ್ತಿ ಮನ್ಪಂದ ಎಂಕ್ಲೆ ಒತ್ತೋನ್ಯ 2013 2,2020 ಮುಟ ಡೀಸೆಲ್ ರೇಟ್ ಏತಾತನ ಯೋಗೀಶ್ ಅನ್ನ ಗೊತ್ತು 74 ಮುಟ ಪೋತು ಎಂಕ್ಲೆದಲ್ಲ ಜಾಸ್ತಿ ಮಂದಿ ಜೇರು ಸರಿ ಒಂದು ದಾದ ಒಂಜಿ ಒಟ್ಟು ಪಾತಿರ್ದು ಒಂಜಿ ಪಾತಿರ್ದು ಪನ್ಪನ ಮಾತ್ರ ಹಲೋ ಹಲೋ ನಮಸ್ಕಾರ ಹಲೋ ನಮಸ್ಕಾರ ನಮಸ್ಕಾರ ಸರ್ ಏನೊಂದು ಸರ್ ಒಂದು ಕಾರ್ಕಳ ಹಿಡ್ದು ಪಾತಿರ್ಲೆ ಸರ್ ಪಡುಬಿದ್ರಿ ಟು ಕಾರ್ಕಳ ಏಪ ಸರ್ ಬಸ್ ಸ್ಟಾರ್ಟ್ ಹಾಕೊಂಡು ಪಣಿಗೆ ಡೈಲಿ ವರ್ಕ್ ಹೋಗ್ನಟ್ಲು ಮುಲ್ಪನಿ ಸ್ಟೇ ಮಲ್ತೊಂದಿಲ್ಲ ಅಂತ ಬಂಗ ಅವನುಂಡು ಸರ್ ಬಸ್ ಇಜ್ಜಾತಿ ಖಂಡಿತ ನಿಕಲ್ಲ ಮಾತು ಬಂಗೊಂದು ತೆರಿಪವರೆ ಬಡಾದು ಮುಖಲೆಲ್ಲ ಬಿಡಾದಿನಿ ಪಾತ್ರ ಕತೆ ಮಲ್ತೊಂದಲ್ಲ ಆರ್ಬೋಶ ಕಾರ್ಕಳದ ವಿಷಯ ಅನ್ಬೋಡ್ ಆಯ್ತು ಖಂಡಿತ ಆಯ್ತು ಬಸ್ ಖಂಡಿತ ಬಂಗ ಭಾರಿ ಬಂಗ ಕೆಲವು ಕಂಪಲ್ಸರಿ ಬಂದಿದೆ ಕೆಲವು ಕಡೆ 100% ಜಾಬ್ ಆಫೀಸರ್ 100% ನಿಕಲು ಅಟೆಂಡ್ ಔಟ್ ಬಂತೇರಿ ಅಟೆಂಡ್ ಔಟ್ ಬಂಪೇರಿ ಇಮೇಟ್ ಬಸ್ ಇಜ್ಜಿ ಬಂದು ದಾದ ಮನ್ಪು ಬಲ್ಲೆ ಪರಿಸ್ಥಿತಿ ಆಫೀಸ್ ತಗುಲ್ ನಿಕಲು ಪಕಡೆ ಅಂಚಿನ ಪರಿಸ್ಥಿತಿ ಉಂಟು ಕೆಲವು ಕಡೆ ಒಂದು ಫ್ಯಾಕ್ಟರಿ ಪೂರ ಕಂಪನಿ ಪೂರ ಬಂದಿಲ್ಲ ನಿಕಲು ಪೂರ ಬಲ್ಲೆ ಬಂದು ಒತ್ತಾಯ ಬಂದಿಲ್ಲ ಪ್ಲಸ್ ಸಕಲೆ ವೆಹಿಕಲ್ ಇಜ್ಜಿ ವ್ಯವಸ್ಥೆ ಇಜ್ಜಿ ಬಸ್ ಇಜ್ಜಿ
ನಾಯಣ್ಣ ಇರು ಫುಲ್ ಟೋಟಲ್ ಇರು ಇಡೀ ರಾಜ್ಯದ ಚಿತ್ರಣ ಇರು ಸ್ಟಡಿ ಮಂತನ ಖಾಲಿ ಕುಡ್ಲದ ವಿಷಯ ಆಯ್ತು ಉಡುಪಿದ ದಯಪಣ್ಣಿ ಬಂಡ ಇಡೀ ಕರ್ನಾಟಕದ ವಿಷಯ ದಯ ಬಂಡ ಕರ್ನಾಟಕದ ಮಾತ್ರ ಪೂರ ಸಮಸ್ಯೆ ಉಂಡು ನೆಕ್ ಸರ್ಕಾರ ಒಂಜಿ ಜವಾಬ್ದಾರಿತವಾದ ವ್ಯವಸ್ಥೆ ಸರ್ಕಾರಕ್ಕೆ ಮಾತ್ರ ಸುಲಭ ದಯಪಂಡ ಸರ್ಕಾರದ ಕಾನೂನುಂಡು ಆಜ್ಞೆ ಉಂಡು ಐಕೆ ಆಫೀಸರ್ಸ್ ಉಳ್ಳರು ಮೇಲ್ಮಂತಿ ಬೆಟ್ಟಿಗೆ ಇಂಪ್ಲಿಮೆಂಟ್ ಪನ್ಪರೆ ವ್ಯವಸ್ಥೆ ಉಂಡು ಅಪ್ಪ ಅಕ್ಲಿಗೆ ಸುಲಭ ಎಂಕುಲ್ದಲ್ಲ ಐತೆ ಯೋಗೀಶ್ ಪಂಡಿರ 50% ಎಂಕುಲ್ದಲ್ಲ 50% ಕೊರ್ಲೆಂದ ಎಂಕುಲ್ದಲ್ಲ ಪನದಿಜ್ಜ ಎಂಕುಲ್ ಟ್ಯಾಕ್ಸ್ ಕಮ್ಮಿ ಮಂತನಂದಾಂಡ ಇನ್ನಕ್ಕೆ ಪೂರ ಒಂಜಿ ಪರಿಹಾರ ಬರ್ಪು ಮಾತಿ 300 ಬಸ್ ಬತ್ತನಂದಾಂಡ ಆನ ಮಂತ್ರ ತಪ್ಪೊಂದು ಮನ್ಪೇರಿ ಈರ್ಲ ಅತಿ ಈರ್ಲ ಬಂಡಾರ ಪಣ ಈರ್ಲ ಒಪ್ಪೊಂಡರು ಖಂಡಿತ ಹೋಗ್ತಾನೆ 50% ಒಂಜಿ ಜಾಸ್ತಿ ಮಂತ್ರ ತಪ್ಪು ಖಂಡಿತ 15% ನಿಕ್ಲ ಪ್ರಕಾರ 15% ಖಂಡಿತ ಹೋಗ್ತಾನೆ ಯಾನ್ ಇರಗ 50% ಯಾನ್ ಅಕ್ಲಿಗೆ ಡೈರೆಕ್ಟ್ ಅದು ಕ್ವೆಶ್ಚನ್ಸ್ ಗೆ ಏನೊಂದು ಇಲ್ಲ ಈಗ ಅಂಚ 50% ದೊಪ್ಪೇರ್ ಬಂದ ಯಾರು ಗಣೇಶ್ ಮಣ್ಣವರನ್ನು 50% ಜನ ಕಮ್ಮಿ ಮಲ್ದಾರೆ 50% ಟಿಕೆಟ್ ಸಂಬಳದ ಖಾಲಿ ಬಸ್ ಮಾಲಕರ ಸಂಘದ ಅಧ್ಯಕ್ಷ ಯಾನ್ಲ ಒಂಜಿ ಸಾಮಾಜಿಕವಾದ ಮಸ್ತ್ ಬೇಲೆ ಇಡ್ತೀನಿ ಯಾನ್ಲ ಐಕ್ ವಿರೋಧನೇ ಅಂಡ ಎಂಕ್ಲಿಗ್ಲ ನಿಕುಲು ಐಕ್ ದಾದಾಂಡ ಒಂಜಿ ವ್ಯವಸ್ಥೆ ಮಂತೋಪೋಡು ಸರ್ಕಾರ ಖಾಲಿ ಇರಗಿ ಏರ వచ్చి ಕಾನೂನು ಮಂತೊಂದು ಪೋಪುನ ವ್ಯಕ್ತಿ ಅಂಚದು ಬಸ್ತ ವಿಷಯ ಒಂದು ಪ್ರಶ್ನೆ ಬೈದನು 27ನೇ ನಂಬರ್ ಮಾತ್ರ ಈರ್ನ ಬಸ್ ಮಾತ್ರ ಪೋಂದು ಬಾಕಿದ ಬಸ್ ತಗಲೆ ಬಿಡೊಂದು ಅರ್ಥ ಬರೋದು ಆತ ಅರೆಗ್ ದಾದನ ಒಂಜಿ ಎಲ್ಲೆ ಗೊಂದಲ ಪ್ರಾಯ ಅಂತ ಕಮ್ಮಿ ಪೋಡವು ಅರೆಗ್ ದಯಪಂಡ ಎಂಕಲ 27 ನಂಬರ್ ರೂಟುಡು ಐನು ಬಸ್ ಇತ್ತು ಐನು ಬಸ್ಗೆ ಐನು ದನ್ನಕುಲು ಇತ್ತೇರು ಏರೆಗ್ಲಾ ಪೊರಸಿ ಜನರ್ದ ಹತ್ರ ಐನು ಬಸ್ಸನ್ನ ಎಂಕ್ಲೇ ಕೊರ್ದು ಇಡೀ ಸರ್ಕಾರ ಇಡೀ ನೋಟಿಫಿಕೇಶನ್ ಐನ್ ಹಿಡ್ದ ಹತ್ರ ಆ ಬಸ್ ಎಂಕ್ಲೇಟ್ ಒರಿದನು ಇನಿ ಎಂಕುಲು ದಯ ಬಿಡ್ಪು ಎಂಕ್ ನಾವು ವ್ಯವಸ್ಥಿತವಾದುಂಡು 27 ನಂಬರ್ ಪ್ರತಿಯೊಂಜೆಕ್ಲ ಯೋಗೀಶನ್ನ ಗೊತ್ತುಂಡು ಬಾರಿ ವ್ಯವಸ್ಥಿತವಾದ ನಡತುಂಡು 27 ಎಂಚಿನ ಇತ್ತನಂದು ಕೆಂಡ ಯೋಗೀಶನ್ನ ಬಾರಿ ಪೊರ್ಲು ಗೊತ್ತುಂಡು ದಯಪಂಡ ಏರೆಗ್ಲ ಆವಂದಿ ನಡೆದ ಹತ್ರ ಎಂಕ್ಲೆಗೆ ಬುಡ್ದು ಬೋತ್ತೀರಿ ಇನಿ ಎಂಕುಲು ಐಕ್ ಬಾರಿ ವ್ಯವಸ್ಥಿತವಾದ ಎನ್ನ ಪೊಪ್ಪ ಮೆರ್ನ ಅಮ್ಮೇರುಪ್ಪನಗ ನಾರಾಯಣಪ್ಪನಗ ದಾದ ಪನ್ನಂಡ ಆ 27 ನಂಬರ್ ಅವು ಹತ್ತವರ ರೂಟ್ ಪಂಡ ಬಾರಿ ಒಂಜಿದೆ ತವೆ ರೂಟ್ ಪ್ರತಿಯೊಲ್ಲ ಜಿತ್ತ ಕಣ್ಣುಂಡು ಪಂಡ ಅವ್ರು 27 ಗಣೇಶ ಪ್ರಸಾದ್ ಮಾತ್ರ ದಾನ ಮಂಡಿದೆ ಹಲೋ ನಮಸ್ಕಾರ ಹಲೋ ಅಲ್ಲ ಪಲ್ಲೆಣ್ಣ ಏರು ಗೋಪಾಲ್ ಶೋಭಾಗಿಂದು ಪಲ್ಲೆ ಪಾತಿರ್ಲೆ ಯಾನ್ ದಾನೆ ಪಂಪಿನ ಬಣ್ಣ ಯಾನ್ ಮುರ ನೀ ಪಂಪ್ ಎಲ್ಲ ಇರ್ತಿ ಜಪ್ಪಿನ ಮಗರ್ ಬಸ್ ಪಾಯ ಅಂಚ ಪೋನಾಗ ಟಿಕೆಟ್ಗೆ 20 ರೂಪಾಯಿ ಕೊರ್ನಾಗ 10 ರೂಪಾಯಿ ಇದೆತ್ತೇರಾದು ಅಂಚಾದು ಪುನಃ ಅಕ್ಕನದಲ್ಲ ರೇಟ್ ಜಾಸ್ತಿ ಆಗ್ತೈತೆ ಜನ ಇತ್ತಿನ ಕಾಲ 5 ಜನ ಎತ್ತದೆ ಅಕಲೆ ಬಂಗೇನ್ ಬಹುಶಃ ಏನ ಟಿವಿದ ಸೊರಂಚೂರು ಕಮ್ಮಿ ಅಲ್ಪಲೆ ಅಂಚದು ಪುನಃ ಆ ಈ ಟೈಮ್ 15 ರೂಪಾಯಿ ತಿನ್ನ ಲೈಟ್ ಇರಲ್ಲ ಬೇಜಾರಿಜ್ಜತ್ತೆ ಅಕ್ಕನು ಜನಕ್ಕೆ ನೋಯ್ಪೇರ ಖುಷಿ ಅಕ್ಕನು ಪೋಪೇರಿ ಸತ್ಯ ಸರಿ ಆಯ್ತು ಸರ್ ಸರಿ ಸರಿ ಖಂಡಿತ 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 ಪತ್ರಿಕೆದಾರ ಫೋನ್ ಮಂತಿತ್ತೆ ಯಾನಡ ಕೇನೆ ಅರ್ನಲ ಅರಡ ಒಂಜಿ ಪಾತ್ರ ಕೇನೆ ನಿಕ್ಕುಲೊಂಜಿ ಜನಕಲ್ಡ ಮುರಾಣಿ ಒಂಜಿ ರಡ್ ದಿನ ನಿಕ್ಕುಲೊಂಜಿ ಜನಕ್ಲ ಅಭಿಪ್ರಾಯ ದೊತ್ತೋನ್ಯಾರನ್ ಜನಕ್ಲ ಅಭಿಪ್ರಾಯ ಎಂಚೆತ್ತು ಅಂದ್ಕೆಂಡ ಎಂಕುಲು ಜಾಸ್ತಿ ಕೊರಲ್ಲ ಒಂತ ರೆಡಿ ಇಲ್ಲ ಬಟ್ ಒಂಜಿ ವ್ಯವಸ್ಥಿತವಾದ ನಿಕ್ಕುಲು ಮನ್ಪೋಡೊಂದು ಪನ್ನ ದೃಷ್ಟಿ ಹಾಕಲೊಂದು ಮಂದಿ ಯಾನ್ ಅವೇ ಪನ್ಪುನ್ ಎಂಗ್ಲಿಗೆ ಜಾಸ್ತಿ ಮನ್ಪೊಡೊಂದು ಪನ್ನತ್ತು ವ್ಯವಸ್ಥಿತವಾದ ಇತೇರೆಗೆ ಇರ್ ಪಂಡರ್ ಶಾಲೆದ ನಮ್ಮ ಡಿಸ್ಕಷನ್ ನಮ್ಮ ಅರ್ಧಡ್ ಉಂತಾಯ ಇನ್ನು ಎಲ್ಲ ಶಾಲೆ ಇರೆಗೆ ಜೂನ್ ಬತ್ತಿಬಾಕ ನಮ್ಮ ಶುರು ಮನ್ಪುನತ್ತು ಜೂನ್ ಇರೆಗೆ ಸ್ಟಾರ್ಟ್ ಆಯ್ಲೆಕ್ಕನೆ ನಮ್ಮ ಜೋಕ್ಲೆಗೋಸ್ಕರ ದಾದಾಂಡ ಒಂಜಿ ವ್ಯವಸ್ಥೆ ಮನ್ಪರ ಹಾಕೊಂಡ ಪ್ರತಿ ರೂಟುಡು ಒಯ್ತ ಒಂಜಿ ಪಿಂಕ್ ಬಸ್ ಅನ್ನ ಬಾರಿ ಆಲೋಚನೆ ಅಲ್ಪನ ಸಂಗತಿ ರೋಗ ನಿರೋಧಕ ಎಲ್ಲ ಇವನ ಜೋ ಇತ್ತೆ ಅವು ಎಕಡೊಂಜಿ ಈರ್ಲ ಮಂಡರ್ ದಾಪಣ ನಮ್ಮ ಇತ್ತೇನೆ ಯೋಚನೆ ಅನ್ಬೋದು ಇತ್ತ ಸರ್ಕಾರದ ಲೆವೆಲ್ ಕೆಲವು ಪನ್ಪೇರಿ ಎಲ್ಲಂಜಿ ಎಂಗ್ಲು ಸ್ಟಾರ್ಟ್ ಮಾಡ್ಬೋ ಜುಲೈ ಸ್ಟಾರ್ಟ್ ಮಾಡ್ಬೋ ಆಗಸ್ಟ್ ಮಾಡ್ಬೋ ಈ ಒಂಜಿ ಯೋಚನೆ ಮಾಡ್ಬೋದು ಸ್ಟಾರ್ಟ್ ಮಂತಿರ್ನಾಂಡ ಒಂಜಿ ವೇಳೆ ಆ ಜೋಕ್ಲೆಗೆ ಏಪಲ ದುಮ್ಮೂರು ದಿಂಚ ಪನ್ನೊಂದು ಪಂಡ ಕೊರೋನಾಡು ಎಲ್ಲೇ ಜೋಕ್ಲೆಗೆ ಏತು ಎಲ್ಲೇ ಜೋಕ್ಲೆಗೆ ಪ್ರಾಯದಕ್ಕಲು ಜಾಸ್ತಿ ಐಟ್ ಎಫೆಕ್ಟ್ ಹಾಕೊಂಡು ಅಕ್ಲೆಗೆ ಇಮ್ಯುನಿಟಿ ಪವರ್ ಕಮ್ಮಿ ತಿನ್ನದ ರೋಗ ನಿರೋಧ ಶಕ್ತಿ ಜಾಸ್ತಿ ಎಫೆಕ್ಟ್ ಆಗೋ ಸಾಧ್ಯತೆ ಎಲ್ಲ ಈ ಜೋಕ್ಲೆಗೆ ಸ್ಟಾರ್ಟ್ ಕಂಟ್ರೋಲ್ ಮನ್ಪ ಸಾಧ್ಯ ಇಮಿಡಿಯೇಟ್ ಹಾಕಲು ಬಸ್ ಪುರ ಮಿತರ್ನಾಗ
ಘರ್ಷಣೆ ಕಾರಣ ಯಾರು ಇತ್ತೇನೆ ಪನ್ಪೇರಿ ಒಂಜಿ ಬಾಲೆಗಿತ್ತಿನ ಶಾಲೆದ ಇಡೀ ಶಾಲೆದ ಅప్పుడు ಜ್ಞಾನವೇ ಪನ್ಪುನಿ ತುಲೆ ವ್ಯವಸ್ಥೆ ಇಂಚ ಮನ್ಪುಲಿನ ಪಂಡ ಎನ್ನೊಂಜಿ ಪರ್ಸನಲ್ ಒಪಿನಿಯನ್ ತುಲೆ ಇರೆಗೆ ಎಲ್ಲದ ಬಸ್ ಸ್ಟಾರ್ಟ್ ಮನ್ಪುನಾಗ ಎಂಕಲ್ ಒಂಜಿ ಪಿಂಕ್ ಬಸ್ ಅನ್ನು ದುಮ್ಮ ಇರೆಗೆ ತೂದು ಒಂಜಿ ಓಲಾ ಕೆಲವು ಸಿಟಿ ಟಾತ ನಿಂಜಿನ ಲೇಡೀಸ್ ಮಾತ್ರ ಅಂದ ತುಲೆ ಇತ್ತೆ ಇರೆಗೆ ಎಂಕಲ ತುಲೆ ನೂತ ಇರುವ ಬಸ್ಸಸ್ ಉಂಡು ನೂತ ಇರುವ ಇದು ರನ್ ಆವೊಂದುಂಡು ಇರೆಗೆ ಎಂಕ್ಲೆಗ್ ಕೆಲವರಿಗೆ ಪರ್ಮಿಟ್ ಇಜ್ಜಿ ಇತ್ತೆ ಜಿಲ್ಲಾಡಳಿತ ಅದು ಸರ್ಕಾರ ಎಂಚಿನ ಆಲೋಚನೆ ಮನ್ಪುಲಿನ ಪಂಡ ಇಮಿಡಿಯೇಟ್ ಆದ್ ಪ್ರತಿ ರೂಟ್ ಒಂಜಿ ಎಲ್ಲೋ ಬಸ್ ಅನ್ನು ಕ್ರಿಯೇಟ್ ಮನ್ಪುನು ಅಪಗಿರಿಗೆ ಐಕೆ ಜೋಕುಲು ಮಾತ್ರ ಪೋಲಿ ಒಂಜಿ ಮೂಜಿನಾಲಿ ಟ್ರಿಪ್ ಮಂತನಂದ್ರ ಈ ಕ್ರೌಡ್ ಕಮ್ಮಿ ಆಪುನ ಕುಡೊಂಜಿ ಪೋಪುನ ತುಲೆ ಇಂಚಿನ ಪೂರ ಆಲೋಚನೆ ಮನ್ಪಡತ್ತಂದೆ ನಮ್ಮ ಪೊಕ್ಕಡೆ ಓಲಾ ಒಂಜಿ ಕುಲ್ಲು ಇಂಚಿನ ಪೂರ ಆಲೋಚನೆ ಬಸ್ ಇವನ್ನ ಮಕ್ಕಳು ಲೇಡೀಸ್ ಮಂದಿದ್ದಾರೆ ಬಟ್ ಲೇಡೀಸ್ ಐ ಜನ ಜನ ನಡೆದ್ರ ಅವು ಕೈ ಬಿಡಿ ನಡೊಂಜಿ ಲೆಪ್ಪುಂಡು ಹಲೋ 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 ನಮಸ್ಕಾರ ಏನಣ್ಣದು ಹಲೋ ನಮಸ್ಕಾರ ಪಲ್ಲೆ ನಮಸ್ಕಾರ ನಾನು ದಿನಕರ್ ಬಂದೆ ಕೊಳ್ಳೇದು ಪಲ್ಲೆ ದಿನಕರ್ರೆ ಯಾನೊಂಜಿ ಸಿಟಿ ಬಸ್ ಡ್ರೈವರ್ ಪಲ್ಲೆ ಕೋಡೆ ಅತಲ ಎಂಕರ 2 ತಿಂಗಳು 5 ದಿನ ಎಂಕಲು ಬಸ್ ಉಂಟುದು ಎಂಕರ ಗಾಡಿ ಕೋಡೆ ಪಿದಾಡ್ನಿ ಸಂಬಳ ಕಮ್ಮಿ ಹೋಗ್ಬಿಡ್ಲಿ ಪೊಲೀಸ್ ತಕ್ಲೆಂಕ್ಲಿ ಕಾಂಡೆ ಬೈರು ಟಾರ್ಚರ್ ಬಂದಿತ್ತೀರು ಜನ ಚಪ್ಪಡವ್ಯ ನಿಕ್ ಜನ ಜಾಸ್ತಿ ಬಾರ್ದು ಎಂಕ್ಲು ತೊಕ್ಕೊಟ್ಟು ಎಂಕಲ ತಲಪಾಡಿದ 25 ಬಸ್ 16 ಬಸ್ ಬಿದ್ದಾಡ್ದೀನಿ ಎಂಕ್ಲು ಅಟ್ಲೀಸ್ಟ್ ಓವರ್ ಬಿಜ್ಜಿ ಮುಟ್ಟದ ಜನ ಎಂಕ್ಲಿ ಪಾಡೋಡದು ಎಂಕ್ಲು ಜನ ಪುರ್ತು ಬಾರ ನಾ ಎಂಕ್ಲು ಏಪಲ ರೂಪ ಹೋಗ್ಕೊಂಡು ಜನ ಕುಳಿಂಕನ ಜನ ಪುರ್ತು ಬಾರ ತೊಕ್ಕೊಟ್ಟು ತಕೊಂಡು ಜನ ಪಾಡೊಂದಿದ್ದ ಎಂಕ್ಲು ಓವರ್ ಬಿಜ್ಜಿ ಮುಟ್ಟ ಜನ ಪಾಡೊಂದಿತ್ತ ಐಕ್ಲ ಕೆಲವು ಜತ್ತೊಂದು ಪೊಲೀಸರು ಎನ್ನ ಗಾಡಿ ಪಂಪಲ್ಲಿ ಜತ್ತ ರದ್ದು ಸ್ಟ್ಯಾಂಡಿಂಗ್ ಇತ್ತು ಗಾಡಿ ಮುಂತಾದ ದಾಯಿನೆಲ್ಲ ನಿಲ್ತಿರು ಪೊಲೀಸ್ ಮಗಳು ಈ ಜನ ಚಪ್ಪಡವ್ಯ ನಿಕ್ ಅಧಿಕ ವರ್ಷ ಬೈಕಿ ಅಂಚ ಇಂಚ ಅಂದು ಅವೇ ಪೊಲೀಸರು ಬೈಯಡ್ ಪೀರ ಬಂದಾಗ ತಲಪಡಿ ಪೋಪುನ ಬಸ್ 7 ಗಂಟೆ ಉಂಟ ಮಾತ್ರ ಬಸ್ ಎಂಟು ಆಚೆಗೆ ಸ್ಟೇಟ್ ಬ್ಯಾಂಕ್ ಬಿಡ್ತಿಲು ಆಜಿ ಮುಕ್ಕಳಿಕ್ಕೆ ಪಂಪಲ್ಲಿ ಬೈದ್ರು ಅವೇ ಪೊಲೀಸರು ಅವ್ರು ತಿರುವಂತೇರು ತಿರನಂತೀರು ನಿಕ್ ಕಾಂಡೇರ ಪಂಚಿನತ್ತ ನಿಕ್ ಆತು ಗೊತ್ತಾಗ ಯಾಮಂಡೆ ಎಂಟ ರೂಟದ ಬಸ್ ಜನ ಬಸ್ ಕಮ್ಮಿ ಉಂಟು ಸರ್ ಜನಕ್ಕೆ ರಾಧ ಅನ್ಪುನಿ ಆತು ನಿಕ್ಕ ಒಬ್ಬರು ಅಧಿಕ ವರ್ಷ ನೀನು ನೋಟೇರ್ ಮಾಡ್ತೀನಿ ನಂಚೆ ಇಂಚ ಬಂದೆ ಅವೇ ಆರು ಸೋಷಿಯಲ್ ಡಿಸ್ಟೆನ್ಸ್ ದೀಪನಾರು ಪಂಪ ಸರ್ಕಾರ 5 ಜನ ಒಟ್ಟಿಗೆ ರಾಶಿ ಉಂಟು ದಾಯಿಗೆ ಬಂದಿದ್ದೇನೆ ಪೊಲೀಸ್ ಬರ್ಬೋದು ಸೋಷಿಯಲ್ ಡಿಸ್ಟೆನ್ಸ್ ಸಮಸ್ಯೆ ಖಂಡಿತವಾದ ಅರ್ಥ ಆಗ್ಬಿಡು ಐತ ಬಗ್ಗೆ ಖಂಡಿತವಾದ ಜನಸಾಮಾನ್ಯರಿಗೆ ಎಕಡೆ ಪಾತ್ರೆ ಅವತ್ತನ್ನು ಜನಕಲ್ಲಿ ಒಯ್ತದ ಬಸ್ಗೆ ಮಾಡ್ತಾರೆ ಅತ್ತು ಅನಿವಾರ್ಯತೆ ಉಂಡು ಅಕಲಿಗೆ ಆಫೀಸ್ ಲಾಕ್ಡೌನ್ ಸ್ಟಾರ್ಟ್ ಆಪನ ಸಂದರ್ಭ ಎಂಕುಲು ರಾಮಕೃಷ್ಣ ಆಶ್ರಮದೊಟ್ಟಿಗೆ ಎಂಕುಲ್ಲ ಬೊಕ್ಕ ಈರೆಗ್ ಜಿಲ್ಲಾಡಳಿತ ಒಂಜಿ ಎಲ್ಲಿಯ ಕ್ಯಾಂಪೇನ್ ಕಾರ್ಯಕ್ರಮ ಅಂತ ಈ ಜನಕುಪುರ ಕೇನೊಂದು ಜನ ಆ ಟೈಮ್ ಜನ ಬರೋದಿತ್ತಾರೆ ಯಾನಪ್ಪ ಒಂಜಿ ನಮ್ಮ ಕಮಿಷನರ್ಗೆ ಇಂಚೆನೆ ಫೋನ್ ಮಂತ ಪಂಡೆ ಸರ್ ಒಂದು ಸ್ಟ್ರಿಕ್ಟ್ ಆಗಿ ಏನಾದ್ರು ವ್ಯವಸ್ಥೆ ಮಾಡ್ಬೇಕು ಅಂತ ಪಂಡೆ ಐಕ್ ಆರು ಪಂಡಿರ ದಿಲ್ರಾಜ್ ಇದು ಕರ್ಫ್ಯೂ ಅಲ್ಲ ಸರಿ ಕರ್ಫ್ಯೂ ಅಲ್ಲ ನಾವು ಅವರಿಗೆ ಹೊಡಿಲಿಕ್ಕೆ ಇದು ಏನಾದ್ರೂ ಒಂದು ಅವರಿಗೆ ಜಾಗೃತಿ ಮೂಡಿಸುವಂತ ವ್ಯವಸ್ಥೆ ಮಾಡ್ಬೇಕು ಅಂತ ಪಂತಿನ ಒಂದು ಕಮಿಷನರ್ ಪಾತ್ರ ಅಂಚೋದಪ್ಪನಾಗ ಒಂದು ಓಲಾ ಒಂಜಿ ಇರೆಗ್ ಇನ್ಸ್ಪೆಕ್ಟರ್ ಲೆವೆಲ್ ದಾಖಲೆ ಹಾಕ್ಲಿಕ್ಕೆ ಅರ್ಥ ಆಯ್ತು ಒಂದು ಇರೆಗ್ ಎನ್ಫೋರ್ಸ್ಮೆಂಟ್ ಟೈಮ್ ಹತ್ತು ನಿಕ್ಕೆ ಸೊಲ್ಯೂಷನ್ ಅಂತ ಅದನ್ನ ಅರಡಕ್ಕೆ ನಾರು ಜೀಪ್ ಹಿಡ್ಕೊಂಡು ಬಿಡ್ಪೇರ್ ಹಾಕ್ಲೇನು ಇತ್ತ ಉಲ್ಕಿನ ಹಾಕ್ಲಿ ಮಾರ್ಗಾಡ್ಕೊಂಡು ಆರು ಬಿಡ್ಪೇರ್ ಹಾಕ್ಲೇನು ಮಾಡಿದ್ರೆ ಇನ್ನಿಕ್ಲ ಕೆಲವರಿಗೆ ಫೋನಿನ ಕಲೆಗೆ ಒಂದು ಸಂದೇಹ ಒಪ್ಪರೆ ಗೊಂದಲ ಒಪ್ಪರೆ ಇತ್ತೆ 30 ಜನ ಮಾತ್ರ ಬಿಡ್ರೆ ಅಂದುಂಡು ಸ್ಟೇಟ್ ಬ್ಯಾಂಕ್ 30 ಜನ ಅಂಡು ಎಟ್ಟು ಇಂಚು ಬರ್ಪಿನ ಕಲೆಗೆ ಬೇತೆ ಸ್ಟಾಪ್ ಅವ್ರು ಸರ್ಕಾರದ ಕಾನೂನು ಮಂತಿನ ಇರು ಏರ್ ಮಂದಿರ ಅಕ್ಲಿಕ್ಕೆ ನೋಡು ಈ ತರೇಜನ್ನ ಕಾನೂನು ಮಂತಿನ ಇಂಚೆನೆ ಹಾಪನ್ ಏನ್ ಪಂಡಿದೆ ಸರ್ಕಾರ ಅಧಿಕಾರಿ ಕಾನೂನು ಮಂತಿ ಇಂಚಿಡೆ ಕಾಪುನೆ ಕಾತೊಂದೆ ಅಧಿಕಾರಿ ಕಾನೂನು ಮಂತೆ ಸಾರಿಗೆ ಸಚಿವರು ಮನ್ಪೇರಿ ಎಂಕಲ KSRTC ಎಂಕ್ಲೆಗ್ ಮನ್ಪೇರ ಹಾಪುಜಿಂದ ಪಂಡ ಕೋಆರ್ಡಿನೇಷನ್ ಇಜ್ಜಿಂದಾಂಡತೆ ಅಂಚ ಮಲ್ಪಡೋಡ ಒಂಜಿ ಸ್ಟೇಟ್ ಬ್ಯಾಂಕ್ ಇಡು ಬಿಡೋ ಕೊಂಜಿ ಜ್ಯೋತಿರ್ದು ಬಿಡೋಡ ಕೊಂಜಿ ಲಾಲ್ ಬಾಗ್ ಇರ್ದು ಅಟ್ಲೀಸ್ಟ್ ಅಂಚೆ ಮೀನಿ ಅಣ್ಣ ನಿಕೋಲು ಅಟ್ಲೀಸ್ಟ್ ಒಂಜಿ ಪೇಪರ್ ಸ್ಟೇಟ್ಮೆಂಟ್ ಕೊರ್ಲೆ ಇತ್ತೆ ಫಸ್ಟ್ ಸ್ಟಾಪ್ ದಾಗಲ ಸಮಸ್ಯೆ ಇಜ್ಜಿ ಇತ್ತೆ ಮಾರ್ನ್ಸ್ ಗೇಟ್ ಇರ್ದು ಪಿದಾಡ್ನಾಗ ಸಮಸ್ಯೆ ಇಜ್ಜಿ ಒಂಜಿ ಸರಿಪಲ್ಲ ಪಿದಾಡ್ನಾಗ ಸಮಸ್ಯೆ ಇಜ್ಜಿ ತಲಪಾಡಿ ಲಾಸ್ಟ್ ಸಮಸ್ಯೆ ಇಜ್ಜಿ ಪಿದಾಡ್ನಾಗ್ಲಿ ಅಣ್ಣ ಐತ ಮಧ್ಯದ ಸ್ಟಾಪ್ ದಾಗಲೆ ದಾದ ಮನ್ಪೋರಿ ಒಂಜಿ 30 ಜನ ಆಲ್ರೆಡಿ ನಿಕೋಲು ಇತ್ತೆ ಮಾರ್ನ್ಸ್ ಗೇಟ್ ಇಡೆ ಮಿತಾರ್ದು ನಿಕ್ಲ ಮಂಗಳದೇವಿ ಸ್ಟಾಪ್ ಇಡೆ ಮಿತಾರ್ದ ಅಂಡ್ ಅಪ್ಪ ನಾನು ಮಧ್ಯಾಡು ಪಾಪ ಇತ್ತೆ 27 ರೂಪಾಯಿ ಬರ್ಕೊಂಡು ಬಂದ ಅಪ್ಪ ಐಕ್ ಸ್ಟೇಟ್ಮೆಂಟ್ ಅಟ್ಲೀಸ್ಟ್ ನಿಕೋಲು ಕೊರ್ಲೆ ಅಟ್ಲೀಸ್ಟ್ ನಿಕೋಲು ಬಸ್ ಮಾಲಕರ ಸಂಘದ ವತಿಯಿಂದ ಸ್ಟೇಟ್ಮೆಂಟ್ ಕೊರ್ಲೆ ಅಟ್ಲೀಸ್ಟ್ ಲಿಮಿಟೆಡ್ ಸ್ಟಾಪ್ ಒಂಜಿ ಐತೆ ಮಂಗಳದೇವಿ ಸ್ಟೇಟ್ ಬ್ಯಾಂಕ್ ಮುಟ್ಟ 5 ಸ್ಟಾಪ್ ಅಂಡ ಖಾಲಿ ಲಿಮಿಟೆಡ್ 6 ಸ್ಟಾಪ್ ಅದು ಮನ್ಪೇರ ಹಾಪುಂಡು ಇರೇತುಲಿ ಇತ್ತೆ ಎನ್ನ ರೂಟ್ ಬಂತು ಇತ್ತೆ ಎಂಕಲ KMC ಕೋಡೆ ಬೈಯಾಗ ಇರೆಗ ಬೇಲೆ ಪೋಪನಕು ಜಾಸ್ತಿ ಐಟೆ ಆಲ್ತಿರದು ಪೋಪೆ ಸರಿ ಯಾನ್ ಎಂಕಲ ಡ್ರೈವರ್ ನಕಲ ಬಂಡೆ ಒಂಜಿ ಟೆಂಪಲ್ನೆ ಓ ಯಾನ್ ಎಂಕಲ ಇನ್ಫೋಸಿಸ್ ಪೋಪನ ಗಾಡಿನ ಯಾನ್ 10 ಉಂತಾಯ್ ತುಲೆ ಒಂದು ಯಾನ್ ಪಂಡದೆ ಪ್ರಾಕ್ಟಿಕಲ್ ಅದು ಪೋದು ಆಲೋಚನೆ ಮಂತನ ಒಂದು ಪೂರ ಬರ್ಕೊಂಡು ಇರು ಓಲಾ ಒಂಜಿ ಕುಲುದು ನಿಕುಲು ಕಾನೂನು ಮಂತನ ಓಲಾ ಇರೆಗಾಪ ಯಾಂದಾದ ಮಂತ ಒಂಜಿ ಟ್ರಿಪ್ ಆ ಎಂಕಲ ಇನ್ಫೋಸಿಸ್ ಗಾಡಿ ಮಕ್ಕಳ ಪರವಾದ ಪನ್ಪುಂಡು ಕುಡನ್ ಸಂಗತಿ ಇನಿ ಬಸ್ ಬುಡ್ನಲ್ಲ ಎತ್ತೋ ಜನ ಪೋರೆ ಪೋಡಿ ಎಂದುಲೇರು ಬಸ್
ಕಾರಣ ಬೇತೆ ಬೇತೆ ಕಾರಣ ಬೇತೆ ಬೇತೆ ರಡ್ಡು ಜನನ 3 ಜನನ 10 ಜನ 20 ಜನ ಪೋಂಡ ಬಸ್ ನಡಪಾರ ಸಾಧ್ಯ ಪ್ರಶ್ನೆ ಕೊಡೊಂಜಿ ಜನಕ್ಲೆಗ್ ಮುಟ್ರೆ ಒಂದು ಅಗತ್ಯ ಉಂಡು ಏ ಪೊರ್ದು ಸರಿ ಕಟ್ಟು ಬಸ್ ಶುರು ಸರಿ ಕಟ್ಟಿತ್ತೆ ಜನಕ್ಕೂ ಏತು ಜಾಸ್ತಿ ಪಿದಾಯಿ ಬರ್ಪೇರ ಆತು ಇರೆಗೆ ಎಂಕಲ್ ವ್ಯವಸ್ಥಿತವಾದ ಮನ್ಪೇರ ಅವೈತೆ ಎಂಕಲ್ ಇತ್ತೆ ಇಕಾನಮಿ ದೃಷ್ಟಿ ಎಂಕ್ಲಿಗೆ ವರ್ಕೌಟ್ ಆಗ್ತೈತೆ ಕಲೆಕ್ಷನ್ ಜಾಸ್ತಿ ಇಂದಾಂಡ ಆಟೋಮೆಟಿಕ್ ಇರೆಗೆ ಜನಕ್ಕೂ ಬಸ್ ಪಾಡ್ವೇರೆ ಎಂಕುಲ್ ಪನೋಟ ಅಂದಿಜ್ಜಿ ಎಂಕಲ್ ಓನರ್ ನಕುಲ್ ಇನಿ ಇತ್ತೆ ಕಾತೊಂದುಲ್ರಿ ಏಪ ಕಲೆಕ್ಷನ್ ಕೊಡೋರಿಗೆ ಜಾಸ್ತಿ ಇಲ್ಲಕನೆ ಪಿರೋರಿ ಇತ್ತೆ ಸರ್ಕಾರ ಬಂಡ ಜಿಲ್ಲಾಡಳಿತಕ್ಕೂ ವಿಶೇಷವಾದ ನಮ್ಮ ಜಿಲ್ಲಾಡಳಿತ ತುಳುನಾಡು ರಕ್ಷಣಾ ವೇದಿಕೆ ದಾದಂಡಲ್ ಲೆಕ್ಕ ಯೋಜನೆ ತುಳುನಾಡು ರಕ್ಷಣಾ ವೇದಿಕೆ ಇಂಕುಲು ಒತ್ತಾಯ ಮನ್ಪು ಬಂದಾಂಡ ಬಸ್ ಮಾಲಕರ್ನಕ್ಲು ಬಾರಿ ದೇಟ್ ಯಾರು ಜಿಲ್ಲಾಡಳಿತದ ಒಟ್ಟಿಗೆ ಆತ್ಮೀಯತೆ ಹಲೋ ನಮಸ್ಕಾರ ನಮಸ್ಕಾರ ಹಲೋ ಹಲೋ ನಮಸ್ಕಾರಮ್ಮ ಪಲ್ಲೆ ಸರ್ ಬೆಳ್ತಂಗಡಿ ಇರ್ದು ಪಾತಿರ್ಲೆ ಸರ್ ಬೆಳ್ತಂಗಡಿ ಟು ಕಾರ್ಕಳ ಏಪ ಸರ್ ಬಸ್ ಸ್ಟಾರ್ಟ್ ಹಾಕೊಂಡು ಸರ್ ಅಟ್ಲೀಸ್ಟ್ ಒಂದು ವರ್ಕಿಂಗ್ ಟೈಮ್ ಗಂಡಲ್ ಬಸ್ ಬಿಡ್ಲೈತೆ ಮಾರ್ನಿಂಗ್ ಬಸ್ ಸರ್ಕಾರ ಬಸ್ ಉಪ್ಪುಡ ಅಂದೈತೆ ಅಂದು ಸರ್ ಒಪ್ಪಂಡ ಇಂಕಲ್ಲ ಟೈಮಿಂಗ್ ಇಪ್ಪುಜಿ ಇಂಕ್ಲ ವರ್ಕ್ ಬರ್ಪುನಕ್ಲತೆ ಮಾರ್ನಿಂಗ್ ಬುಕ್ ಈವ್ನಿಂಗ್ ಗಂಡಲ ಬುಡ್ಲೆ ಸರ್ ಬಸ್ ಸರ್ಕಾರದ ಬಸ್ ಐಟಿ ಯಾವೇ ಸರ್ವಿಸ್ ಬಸ್ ಉಂಟು ಅಲ್ಪ ಸರ್ವಿಸ್ ಬಸ್ ಐಟಿ ಕಾರಿ ಕಮ್ಮಿ ಅದೇ ಆಯ್ನದು ಬೇಗ ಸರಿಯಾವು ಅತ್ತು ಕೈತ ಬಗ್ಗೆ ಬಸ್ ಮಾಲಕರ್ನಕ್ಲು ಒಂಜಿ ಮಲ್ಲ ಸಭೆ ಮತ್ತೆ ಎಂಕಲ ಬಸ್ ಇಜ್ಜೈಟೆ ಸರ್ಕಾರದ ಬಸ್ ಬಾಕಿದ ಕಡೆಗೆ ಬಾಕಿದ ಪಣ್ಣೆ ಅನಿರಿ ಅತಿ ಎಂಗ್ಲನ ಒತ್ತಾಯದ ಸೊಂದಲಮ್ಮ ನಿಕಲ್ನ ಏರು ಜನಪ್ರತಿನಿಧಿಗಳು ಅಕಲೆಗೆ ಖಂಡಿತ ತೆರಿಪಾಲೆ ಎಂಕಲ್ನ ಮಾಧ್ಯಮದ ಹೊರಟು ಸಾಧ್ಯ ಪ್ರಯತ್ನ ಮಲ್ಪುವ ನವೀನಣ್ಣ ಎಂಗ್ಲನ ಒತ್ತಾಯದ ಬಂಡ ಬಸ್ಸು ಮಾಲಕರ ಸಂಘದಕ್ಕಲು ಹೆಚ್ಚಾದ ಜಿಲ್ಲಾಡಳಿತಕ್ಕೆ ಮೀಟಿಂಗ್ ಬಂದೊಂದು ಪೇರು ನಿಕ್ಲೆನ ಒಂಜಿ ಡಿಮಾಂಡ್ಸ್ ದೀಲೆ ದಾದ ಬಣ್ಣಾಂಡ ಎಂಕ್ಲೆಗೆ ಒಂಜೊಳ್ಳೆ ಡಿಮಾಂಡ್ ದೀಲೆ ಎಂಕ್ಲೆಗೆ ಈತ್ ಕಾಸ್ ತಿಕ್ಕನಾಂಡ ಈಜಿನ ಎಂಕ್ಲೆಗೆ ಟ್ಯಾಕ್ಸ್ ದಲ್ಲ ಎಕ್ಸಂಪ್ಷನ್ ಮಂತನಾಂಡ ಎಂಕ್ಲೆಗೆ ಫುಲ್ ಗಾಡಿ ಜಪಡ ಸಾಧ್ಯ ಉಂಡು ಎಂಕ್ಲು ನಿಕ್ಲು 30 ಜನ ಪಾಡೋಡು ಪನ್ಪಾರೆ ಎಂಕ್ಲೆಗೆ ನಿರ್ವಹಣೆ ಮನ್ಪೇರು ಈತ್ ಪ್ಯಾಸೆಂಜರ್ ಕಂಪಲ್ಸರಿ ಇತ್ತನ ಮಾತ್ರ ಎಂಕ್ಲೆ ಸಾಧ್ಯ ಉಂಡು ಅಂಚದು ಪನಗ ನಿಕ್ಲು ಕೇಸ್ ಪಾಡ್ನಲ್ಲ ಎಂಕ್ಲೆಗೆ ಬಂಗ ಪನ್ಪ ಕೆಲವು ರೂಟುಡು ಜನಕ್ಲೇನೆ ಎಂಕ್ಲು ಮಿತರ್ಪ ಅಂದೆ ಪಾರ ಐದ ಬಗ್ಗೆ ಸೇರುಂಡು ಸರ್ಕಾರ ಬಸ್ ಪಾಡ್ನಾಗ ಐಟ್ 30 ಜನ ಎಡ್ದೆ ಚಪಾಡು ಜೇರು ಏರು ಕೆಲವರನ್ನ ದೂರ ಅಂಚ ಒಂಜಿ ಬಸ್ ತುಪ್ಪಲೆ ನವೀನಣ್ಣ KSRTC 30 ಜನ ಪೋತಿನ ಇರೆಗ್ ಈತ್ ವೈರಲ್ ಇರೆಗ್ ಆಲ್ ಇರೆಗ್ BMTC ಆದುಪ್ಪಡು KSRTC ಪ್ರತಿಯೊಂದು ಇರೆಗ್ ಮುರಂಡಿ ವೈರಲ್ ಆವೊಂದುಂಡು ಇರೆಗ್ ರಶ್ ಯಾದ ರಶ್ ಇಡ್ ಪೋಂದುಂಡು ಅಕ್ಕುಲ್ ಇರೆಗ್ ಗಸ್ 50% ಲೆಗ್ ಇಡದ್ದೇರಿ ಇರೆಗ್ ಆಪು ಯಾನ್ ಇರೆಗ್ ಒಂಜಿ ಸರ್ಕಾರ KSRTC ಆಣೆ ಒಂಜಿ ದಾದ ಮಂಡ ಕೆ ಇತ್ತೆ ಒಂಜಿ ಸರ್ಕಾರಗಳ ಪ್ರೈವೇಟ್ ಇಲ್ಲ ಒಂಜಿ ಸಿಸ್ಟಮ್ ವ್ಯತ್ಯಾಸ ಉಂಟು ತಮಂಡ ಸರ್ಕಾರದ ಒಂಜಿ ಅಕ್ಕುಲು ಸಿಸ್ಟಮ್ಯಾಟಿಕಲಿ ಫಾಲೋ ಮನ್ಪಡಾಪುಂಡು ಇಜ್ಜಿನಂಡ ಡೈರೆಕ್ಟ್ ಆಯನ ಮಿತ್ತೆ ಆಕ್ಷನ್ ದೊಪ್ಪಲಿ ಪಬ್ಲಿಕ್ ಏನಾರ ಆಪುಡು ಆಂಡ ಬಸ್ ನಮ್ಮ ಖಾಸಗಿ ಬಸ್ ತಕ್ಲೆಡ ಜಾಸ್ತಿ ಫೋರ್ಸ್ ಮನ್ಪೇರ ಆಪು ಜಾಸ್ತಿ ಪಾತಿರ್ಲ ಆಪುಜಿ ದಯ ಪನ್ನಡ ಅಕ್ಕುಲ ಅವೇಗ ನೀತಿ ನಿಯಮನ್ನು ಹೆಚ್ಚೆ ಸತಿ ಉಲ್ಲಂಘನೆ ಮನ್ಪೇರಿ ಆಂಡ ಇತ್ತದ ವಿಷಯ ಎಂಗ್ಲು ಅಪ್ರಿಷಿಯೇಟ್ ಮನ್ಪಂಡ ಎಂಗ್ಲಿಗೆ ಖಾಸಗಿ ಬಸ್ ತಕ್ಕಲು ಒಂಜಿ ಈ ಸ್ಟೆಪ್ ಒಂಜಿ ಇಂಚಿನ ಸಂದರ್ಭ ಪಿದಾಡ್ನೆಗೆ ಎಂಗ್ಲು ಅಪ್ರಿಷಿಯೇಟ್ ಮನ್ಪದ ಯಾಪಂದ್ರೆ ಅಕ್ಕಲಿಗೆ ಕಸ್ಟಡಿ ಇತ್ತಿಲ್ಲ ಅಕ್ಕುಲು ಈತ ಬಸಿ ಪಿದಾಡ್ಪದೇರಿ ಆಂಡ ಎಂಕುಲು ಪನ್ಪುನಿ ನಿಕ್ಕುಲು ಪಿದಾಡ್ಪನಗನೆ ಒಂಜಿ ಸರ್ಕಾರದ ಕರೆಕ್ಟ್ ಒಂಜಿ ವ್ಯವಸ್ಥೆ ಮಂದದೆ ನಿಕ್ಕುಲು ಪಿದಾಡ್ಪದನ್ನು ಬಾರಿ ಎಡ್ಡೆತ್ತ ಜನಪ್ರತಿನಿಧಿಗಳು ಸಂಪೂರ್ಣ ವಿಫಲವಾಗಿದ್ದಾರೆ ಅನ್ನೊಂದು ಸಂದೇಶ ಬರೋದುಂಡು ಅಂಚನೆ ಜನತಾ ಕಾಲೋನಿಗೂ ರಡ್ ಎಕ್ಸ್ಟ್ರಾ ಬಸ್ ಬಿಡ್ಲಿಗೆ ಸಿಟಿ ಬಸ್ ವ್ಯಾಪ್ತಿಯಿಂದ ಅದು ಯೋಗಜನೆ ಪನ್ಪುನು ಇರೆಗ್ ಸರ್ಕಾರ KSRTC ಅತ್ ಎಂಕ್ಲೇನ್ ಪುಗಾರ್ದು KSRTC ದೂರ ನತ್ಯಾನ್ ಇರೆಗ್ ಟ್ರಾನ್ಸ್ಪೋರ್ಟ್ ವ್ಯವಸ್ಥೆ ಎಂಚೋಣಿಕೆಂಡ ಐಕ್ ಪಾಡ್ನ ಡೀಸೆಲ್ ಉಂಡತೆ ಇರೆಗ್ ಮಾತಿರ್ಲ ಪೆಟ್ಟುಪುರ್ ನಾವು ಇನ್ನೀತಿ ಈತ್ ಕ್ಯಾಲ್ಕುಲೇಷನ್ ಇರೆಗ್ ಲಾಸ್ ಒಂದು ಬಂದು ಮುರಾಣಿ ಸಾರಿಗೆ ಸಚಿವರು ಮುರಾಣಿ ಏತೋ ಲಾಸ್ ಉಂಡ್ಲ ಎಂಕುಲು ಆಯ್ತಾ ನಡುಟು ಕುಡಂಜಿ ಮಾನವೀಯತೆ ವಿಚಾರಲ ಪರ್ಯ ಡ್ರೈವರ್ ಕಂಡಕ್ಟರ್ ನಕಲೆ ಪೊಲೀಸ್ ಅಕಲ್ ಏರ್ಪಡೆ ಹೊಲ್ತೊಂದುಲ್ಲೆ ರಾಕುಲ್ ಧರ್ಮೋಡ್ ಏರ್ಪಡೆ ಇಂಜಿನ ಪರಿಸ್ಥಿತಿ ಉಂಡು ಅತ ಇತ್ತೆ ಇರೆಗ್ ಎಂಜಿನ ಗೊತ್ತು ಎಂಕುಲು ಕ್ಯಾನ್ ಕೋಡಲ ಪಂಡೆ ವ್ಯಕ್ತಿ ಪನ್ಪುಜಿ ಪಂಡೆ ಒಂಜು ವೇಳೆ ನಿಕುಲು ಪಿರಾ ಕೇಸ್ ಪಾಡ್ನಂದಾಂಡ ನಿಕಲ ಪುದರ್ ಬಂದ ಎಂಕುಲು ಬಸ್ ಉಂತಾವ ಅಂತ ತಾಪಂಡ ಇರು ಫೈನ್ ಇನ್ನು ಫೈನ್ ಪಾಡ್ನ ವ್ಯವಸ್ಥೆ ಅತ್ತು ಮುಂದೆ ನೀರು ಎಂಚ ಒಂದಾಣಿಗೆ ಒಂದು ಈ ಡ್ರೈವರ್ ನಕಲೆ ಗಾಡಿ ಕಂಡಕ್ಟರ್ ಒಂಜಿ ಮನಸ್ಸು ಪರೆ ಪಾಪಕುಲು ಅಕ್ಲಿಗೆ ದಾದ ಇರಂಡು ಫೈನ್ ಕೊರದು ಇರೆ ಗಾಯನ ಇಲ್ಲ ಅಕ್ಲನ ಇಲ್ಲಾಲೆ ತಗೋಪ್ನೆ ಇರೆಗ್ ಬಯ್ಯ ಗಾಯನ ಎಂಚಿನ ಮಂಡೆಡ್ ಎಂಚಿನ ಪಾಯನ ಲಾಸ್ಟ್ ಟ್ರಿಪ್ ಯಾನ್ ಅಕ್ಲಿಲ್ಲ ತೊ ಬುಡ್ದು ಅವೆನ ಸರಿಯಾತ ಮಾನವೀಯತೆ ಅವೇನು ಅರ್ಥ ಮನ್ಪಡತ್ತ ಬಟ್ ಆಂಡ ಸರ್ಕಾರದ ನಿಯಮ ಆಂಡ ಪೊಲೀಸರು ಸರ್ಕಾರದ ಆದೇಶ ಆಂಡ ಸರ್ಕಾರದ ನಿಯಮವನ್ನು ಫಾಲೋ ಮನ್ಪೋಡು ಬಸ್ ಡ್ರೈವರ್ಸ್ ಆವಡು ಬಸ್ ಕಂಡಕ್ಟರ್ಸ್ ಆವಡು ಸರ್ಕಾರದ ನಿಯಮವನ್ನು ಫಾಲೋ ಮನ್ಪೋಡೆ ಅದು ಏತು ಯಾಣ ಈ ಮಾನವೀಯತೆ ದೃಷ್ಟಿ ತೂಪನ್ ಬಂದಾಂಡ ಎಂಗ್ಲಿಗೆ ಮಸ್ತ್ ಪ್ರತಿಯೊರ್ಲ ಬೇಜಾರ ಬಂದ ಮಾನವೀಯತೆ ದೃಷ್ಟಿ ಪೂರಲ ಜಿಂಜದ ಬೋಲಿ ಅಂಡ್ ಜಿಂಜದ ಪೋಂಡ ಇಮೇಟ್ ಕರೋನಾ ಬತ್ತನಂಡ ಏರ್ ಕಾರಣ
ಇನಿ ಎಂಗ್ಲಿಗೆ ಬೇಜಾರಾಪುಂಡು ಬಾಂಬೆ ದಾಖಲು ಎಂಗ್ಲೆ ದಿನನಿತ್ಯ ಎಂಗ್ಲಿಗೆ ಫೋನ್ ಬಂದೊಂದಿಲ್ಲ ಎಂಗ್ಲಿಗೆ ಮೆಸೇಜ್ ಬಂದೊಂದಿಲ್ಲ ಎಂಗ್ಲೆ ಯೋಗೀಶನ್ ಒಂಜಿ ಅಟ್ಲೀಸ್ಟ್ ಒಂಜಿ 5 ಬಸ್ ಕಡಪಲೆ ಆಜಿಗೆ ಬಸ್ ಕಡಪಲೆ ಅನಿ ಪನ್ಪಿನ ಒಂಜಿ ಜನ ಏತೆ ಜನ ಇವನ್ ಕಾದಾಡ ಪಾತೆ ಬೇತೆ ಬೇತೆ ನಿಕ್ಕುಲು ವ್ಯವಸ್ಥೆ ಮನ್ಪಲೆ ಬಂದೆ ಆಂಡಲ್ಲ ಪಿರುಂಜಿ ಮೇಟ್ ಎಂಗ್ಲೆ ಬೇಜಾರ ಒಂದೊಂದು ಪಂಡ ಒಂಜಿ ಅಕ್ಲು ಬತ್ತಿನಕ್ಲಿಗೆ ಕೊರೋನಾ ಪಾಸಿಟಿವ್ ಹೋದ ಈತ ಜಾಸ್ತಿ ಅನ್ನಗ ಪಿರ ಬತ್ತದ ಮುಲ್ಪ ಸಮಸ್ಯೆ ಬರ್ಪುಣ ಬಂದೆ ಅವಲ ಟೆನ್ಷನ್ ಅವು ಸರ್ಕಾರದ ಮಾನವೀಯತೆ ತೀವ್ರ ಜೊತೆ ಇತ ಮಾನವೀಯತೆ ದೃಷ್ಟಿ ನಮ್ಮ ಫುಲ್ ಬಸ್ ಜಿಂಜಾವ ಪಣ್ಣಂಡ ಅವನ ಬಾಂಬೆ ಪೂರ್ಣ ಬರ್ತಾರ ತರ್ಪದ ಈತ ನಮ್ಮ ಕಾರ್ಯಕ್ರಮದ ಅಕೇರಿ ಬರೋದಲ್ಲ ಈತ ಜನ ಈ ಸಮಸ್ಯೆ ರೀತಿ ಕಾರಣ ಮಾನವೀಯತೆನೇ ಕಾರಣ ದಯ ಗೊತ್ತುಂಡೆ ಇರೇಗ ನಮ್ಮ ದುಬೈ ದಾಖಲೆಲ್ಲ ಮಾನವೀಯತೆ ದೃಷ್ಟಿ ಬಾಂಬೆ ದಾಖಲೆಲ್ಲ ಮಾನವೀಯತೆ ದೃಷ್ಟಿ ಮಾನವೀಯತೆ ಇರೇಗ ತೂಪಾಯಿ ನೀಡದಾತ್ರ ಇದು ಸಮಸ್ಯೆ ಇನ್ನು ಇರೇಗ ಸಿಟ್ಟಿಡ್ದು ಇತ್ತಿನ ಸೀಕ್ ಹಳ್ಳಿಗೆ ಕೊನೆಯ ಕಾರಣ ಅಂದ್ಕೊಂಡ ಮಾನವೀಯತೆನೆ ವ್ಯವಸ್ಥೆ ವ್ಯವಸ್ಥೆ ಅಕಲೇನ ಎಂಚದಿ ಓಡುತ್ತಂದ 5 ವರ್ಷ ತತ್ತು ಬೋಡು ಮಾನವೀಯತೆ ದೃಷ್ಟಿ ಇನಿ ವ್ಯವಸ್ಥೆ ತಪ್ಪುತ್ತದೆ ಇನಿ ಏಪ ನಮ್ಮ ಎಂದು ಕೋವಿಡ್ 19 ಪನ್ನದು ಏಪ ಕೋವಿಡ್ 20 ಬೈದಿನ 2020 ಬೈದಿನತ್ತು ಕೋವಿಡ್ 19 ಪಯಪ ಹೋಯಿನ ವರ್ಷಡೆ ಬೈದಿನಿ ಬತ್ತಿನ ಗೊತ್ತಾಯಿ ಬಕ್ಕಲ್ಲ ಅಪ್ಪಗನೆ ನಮ್ಮ ಈ ಬರ್ಪುನ ವಿಮಾನ ಬಂದಾಗ ಪರಿಸ್ಥಿತಿ ಬೈದೊಂದು ಲಾಕ್ಡೌನ್ ಬಂದಾಗ 414 ಇತ್ತೀನಿ ಇನಿ ಸದಾ 2 ಲಕ್ಷ ಕೈತಲ ಅಂಡಿ ಅವು ಹೆಚ್ಚಾಬಿನತೆ ನನ್ನ ಕಮ್ಮಿ ಆಗಿ ಒಂದೇ ಜನ ಹುಷಾರ ಒಂದಿಲ್ಲರು ನೀವು ಕುಸಿತದಂಗೈತಲ್ಲ ಕೈತಲ್ಲ ಐತಲ್ಲ 1 ಲಕ್ಷದ ಜನ ಹುಷಾರ ಒಂದುಲ್ಲೇರು ಆಂಡಲ ಈತ ನನ್ನ ವಿಶೇಷವಾದ ಎಂಕು ಪೋಡಿಗೆ ಜೋಕುಲೇನಲ್ಲ ರಡ್ಡು ವಿಷಯ ಪಂದ್ಯ ಮುಗಿಪದ ಅದ ಗೊತ್ತನೆ ಒಂಜಿ ಇತ್ತೆ ನಡಪನಂಚಿನ ವ್ಯವಸ್ಥೆ ಇರೆಗ್ ರಶ್ ಪೋಂದು ಅವನು ಎಂಕುಲ್ಲ ಮುರಣಿ ಮೀಟಿಂಗ್ ಮನ್ನ ಸಭೆಟ್ ಎಂಜಿನ ಪಂಡ ಒಂಜಿ ವಾರದ ಮಟ್ಟಿಗೆ ತೂಕ ಓ ರೂಟ್ ನಮ್ಗೆ ಜಾಸ್ತಿ ಉಂದು ಅಕ್ಲ ನಮ್ಮ ಕುಲ್ಲುದು ಅಕ್ಲ ಕಲೆಕ್ಷನ್ ಕೇಂದು ನಮ್ಮ ಕೈಡ್ದು ಎಂಚಿನ ಹಾಪುಂಡು ಅವನು ವ್ಯವಸ್ಥೆ ಮನ್ಪುನ ಹಾಪುಂಡು ಬೊಕ್ಕೊಂಜಿ ಖಂಡಿತ ಎಂಕಲ್ ವ್ಯವಸ್ಥೆ ಮನ್ಪ ಕುಡೊಂಜಿ ಶಾಲೆ ಸುರಾಪನಂಚಿನ ವ್ಯವಸ್ಥೆ ಉಪ್ಪುನಾಗ ದಯಮಂತದ್ದು ನಮ್ಮ ಜಿಲ್ಲಾಡಳಿತ ಅದುಪ್ಪಾಡು ಅತ್ತು ನಮ್ಮ ನಾಯಕರ ನಕಲ ಅದುಪ್ಪಾಡು ಅತ್ತು ನಮ ಅದುಪ್ಪಾಡು ಜೋಕ್ಲನ ಹಿತಾದೃಷ್ಟಿ ನಮ್ಮ ಎಂಚಿನ ಮನ್ಪೋಲಿ ನೆಕ್ KSRTC ಬರಡು ಪ್ರೈವೇಟ್ ಬೋರ್ಡ್ ಅವತ್ತು ದಾದ ಕುಲ್ಲುದು ಪಾತಿರೋಲಿ ಕುಲ್ಲುದು ಪಾತಿರ ದಾದ ಚರ್ಚೆ ಮನ್ಪೋಲಿ ಇನಿ ಒಯ್ಕಲ ಸೊಲ್ಯೂಷನ್ ಓಂಜಿ ವರ್ಗತ್ತು ಇನಿ ಮೂಲಿತಿನ ಸಮಸ್ಯೆ KSRTC ಉಂಡು ಬ್ಯಾಂಗ್ಳೂರು ಉಂಡು ಶಿವಮೊಗ್ಗ ಉಂಡು ಮಾತಗಡೆಟ್ಲು ಉಂಡು ಅಂಚದಪ್ಪನಾಗ ಏರ್ಲ ಪರ್ಫೆಕ್ಟ್ ಹತ್ತು ಯಾಂಪ್ ಅನ್ಪುನು ಕುಲ್ಲುದು ಪಾತಿರ್ಗ ದಾದ ವ್ಯವಸ್ಥೆ ಮನ್ಪೇರುಂಡು ಶಾಲೆದ ಕುಲು ನಮನು ಕುಲ್ಲದ ಪಾತಿರ್ದು ಒಂಜಿ ವ್ಯವಸ್ಥಿತ ದೃಷ್ಟಿ ಮಂತನಂದ ನೆಕ್ ಸೊಲ್ಯೂಷನ್ ಇರ್ನ ಪಾತಿರ ದೊಡ್ಡ ಕುಡುಂಜಿತಿ ಕೆಲವರು ಪೋಡಿದು ಬರಂದ ಕುಲ್ದೇರಿ ಕೆಲವು ರೂಟುಡು ಜನನೇ ಬರ್ಪು ಜನ ಪೋಡಿದೇರ್ ದಯ ಬಂಡಲ್ಪ ವ್ಯವಸ್ಥೆ ಸರಿ ಕಟ್ಟುಂಡ ಸ್ಯಾನಿಟೈಸರ್ ಉಂಡ ಅಥವಾ ಗ್ಲೌಸ್ ಬಾಡುವ ಮನೆಗೆ ಮಾಸ್ಕ್ ಬಾಡುವ ಬಹುಶಃ ಇಜ್ಜಿ ಬಂದಾಗ ನನ್ನಲಾತ ಪೋಡಿದಾರೆ ಅದು ವ್ಯವಸ್ಥೆ ಈರೆಗೆ ಪೋಡಿಗೆ ಒಂಜಿ ನಮ್ಮ ಪೋಡಿ ಪದ್ಧತಿ ಸುರುವೆ ನಮನಿ ಸರ್ಕಾರನೇ ಪಂಡಿ ಈ ಪಿದೈ ಬರಚಿ 2 ತಿಂಗಳು ಲೈಕುಲ್ಲು ಒಂದು ಪಂಡದು ಇತ್ತೆ ಈ ಪಿದೈ ಬಲ್ಲ ಅಂತ ಪಂಡ ಇತ್ತೆ ಇರೆಗ್ ಅಕ್ಲಿಗೆ ಆತ್ ಪೋಡಿಗೆಜೆ ಇರೆಗ್ 10 ವರ್ಷದಾಗ್ಲೇ ನಮನೆ ಪನೊಂದು ಪಿದೈ ಪೋತೆಲ್ಲ ಕೊರೋನಾ ಮೆಡಿಸಿನ್ ಬೈಜಿ ಅಪಗಂಡ ಇರೆಗ್ ಸ್ವಾಭಾವಿಕವಾದ ಅಕ್ಲನ ಮಂಡಿಡ್ ಕುಲ್ದುಪ್ಪುಣದೆ ಅಂಚದುಪ್ಪುನಾಗ ಇರೆಗ್ ನನ್ನ ಅಕಲೆ ಧೈರ್ಯ ಕೊರ್ಪಿನ ಚಿಂತನೆ ಕೆಲಸ ಧೈರ್ಯ ಕೊರ್ಪುನ ಬಸ್ ಮಾಲಕರ್ನ ಬಸ್ ಮಾಲಕರ್ನ ನೆಡ್ದು ಎಂಕುಲ್ ಪನ್ಪುನು ಎಂಕಲ್ನ ಬಸ್ಸನು ಎಂಕುಲು ನಿರಂತರವಾದ ಸ್ಯಾನಿಟೈಸೇಷನ್ ಸ್ಯಾನಿಟೈಸರ್ ಕೊರೊಂದುಲ್ಲ ಬಸ್ನ ಸ್ಯಾನಿಟೈಸೇಷನ್ ಮಂತೊಂದುಲ್ಲ ಆ ವಿಷಯ ನಿಕ್ಕಲ್ ಪೋಡೇಜ್ ಎಂಕಲ್ನ ನಿಕ್ಲ ಮನವಿ ಎಂಚಿನ ಪಂಡ ನಿಕ್ಕಲ್ನ ಆಯ್ನಾತ್ ಸೋಷಿಯಲ್ ಡಿಸ್ಟೆನ್ಸ್ ಮೇಂಟೈನ್ ಮನ್ಪರ ತೂಲೆ ಒಂಜಿ ವೇಳೆ ಕಂದೆ ಕುಡೊಂಜಿ ಮನ್ಪಲ್ ಇತ್ತ ರಾತ್ರಿ ಒಂಜಿ 7 ಗಂಟೆಗೆ ಇತ್ತನಂದಾಂಡ ಒಂಜಿ ಯಾಂಪ್ ಅನ್ಪ ಜಿಲ್ಲಾಡಳಿತ ಓಣ ಒಂಜಿ ಹೆಲ್ಪ್ ಲೈನ್ ನಂಬರ್ ಅನ್ನು ಕೊರ್ತುನಂದಾಂಡ ಅಪ್ಪಗ ಎಂಜಿನ ಅಪ್ಪು ಒರಿದಿನ ಒಂಜಿ ಮಾರ್ಗಡ್ ಒರಿದಿತ್ತನಂದಾಂಡ ಆ ಹೆಲ್ಪ್ ಲೈನ್ ನಮ ಕಾಲ್ ಮಂತದ್ದು ಎಂಕ್ ಊರಿಗೆ ಮುಟ್ಟೆ ರಾತ್ರಿ ಜಿನ್ ಪಂಡ ಅದನ್ನ ವ್ಯವಸ್ಥೆ ಮನ್ಪುನ ದೃಷ್ಟಿ ಆ ವ್ಯವಸ್ಥೆ ಮನ್ಪುನ ಪಾತೆರಡೇ ಮಾನವೀಯತೆ ಏರೆಗಿಜ್ಜಿ ಎಂಕಲ ಲೆತ್ತದ ಪಾತೆರನಾಡ ನೆಕ್ ಪೂರ ಎಂಕಲ್ ಸೊಲ್ಯೂಷನ್ ಕೊರ್ಪ ಎಂಕುಲದಲ್ಲ ಏರ ಒಲ್ತ ಕಂಪನಿ ದಕ್ಲತ್ ಎಂಕಲ್ನ ಊರುಂಡು ಎಂಗಲ ಕಾರಣ ಕೊನದು ಬಿಡ್ಪುನಂಚಿನ ವ್ಯವಸ್ಥೆ ಎಂಕಲ್ ಮನ್ಪುವ ಕುಲ್ಲುದು ಹೆಲ್ಪ್ ಲೈನ್ ನಂಬರ್ ಮನ್ಪ್ಲೆ ಜನಕ್ಲಿಗೆ ಈತ ಮಾರ್ಗಡು ಆಯ್ ಕಷ್ಟ ಬರ್ಪ ಹಿಡ್ದಾತ್ರ ಆಯ್ ಪೋಪೆ ಬಸ್ ಇಟ್ಟು ಲಕೊಂದ್ ಪೋಪೆ ಇಂಚಿನ ಬರೋ ವ್ಯವಸ್ಥೆ ಇತ್ತನಂದಾಂಡ ಲಾಸ್ಟ್ ಒಂಜಿ ಬಸ್ ಸ್ಟೇಟ್ ಬ್ಯಾಂಕ್ ಹಿಡ್ದಿದ್ದು ಆ ಲಾಸ್ಟ್ ಟ್ರಿಪ್ ಪೋಪ್ ಇಂದು ಪೂರ ಜಿಲ್ಲಾಡಳಿತ ಸರ್ಕಾರ ಕುಲ್ಲುದು ಮನ್ಪುನ ನವೀನ ಈರೊಂಜಿತ್ತ ಒಂಜಿ ಪಾತ್ರ ಪಂಡರ್ ಜನಕ್ಲೆಗ್ ಪೋಡಿಗಂಡು ವಾರಿತೆ ಬಸ್ರು ಬರ್ಪುನಿ ಇತ್ತೆ ಇವನ್ ಆ ಬಗ್ಗೆ ಎಂಕ್ ಕೆಲವು ಕ್ವಶನ್ ನಿನಗೆ ಬರ್ತನ್ ದಾದ ಮಸ್ತ ವಿಷಯ ಪಂಡ ತೂದು ಇಂಚ ಡಿಸ್ಕಷನ್ ಕೆಲವರಿಗೆ ಏನೊಂದು ಇಲ್ಲ ದಾದ ಪಂಡ ಸ್ಯಾನಿಟೈಸರ್ ಮನ್ಪೇರು ಅವು ಪಿದಣ್ಣಂಗ್ ಮನ್ಪೇರು ಯಪ್ಪ ಕಾಂಡೆ ಹೊರ ಬಸ್ ಪಿದಣ್ಣಂಗ್ ಮನ್ಪೇರು
ಐದಕ್ಕ ಉಂತನ ಮನ್ಪೇರಿ ಆಂಡ ಐತ ಮಧ್ಯಡು ಪ್ರಯಾಣಿಗೆ ಏತು ಜನ ಬರ್ಪೇರಿ ಪೋಪೇರಿ ಕೊರೋನಾ ಪಾಸಿಟಿವ್ ಮನ್ಪೇರ ಸಾಧ್ಯ ಉಂಟಾ ಕಾಸ್ಟ್ ಏತಿ ಐತ ಸಾಧ್ಯ ಉಂಟಾ ಸಾಧ್ಯ ಉಂಟಾ ಅವು ಸಾಧ್ಯ ಉಂಟಾ ಅಂಚೆನೆಟ್ ಭಯ ಉಂಟು ಜನಗಳಿಗೆ ಭಯ ಬೆತ್ತ ಬೆತ್ತ ಕಡಿಟ್ ಸ್ಕ್ರೀನ್ ಸ್ಕ್ರೀನಿಂಗ್ ಮಲ್ಪರಂಡು ಸ್ಕ್ರೀನಿಂಗ್ ಮನ್ಪೇರಿ ಟೆಂಪರೇಚರ್ ಉಂಟಾ ಬಂದು ಸ್ಕ್ರೀನ್ ಮನ್ಪೇರಿ ಅಂಗಡಿ ಪೋಪರದೆ ಅಂಗಡಿ ಪೋದು ಮಾತೆಲ್ಲ ಉಂಟು ಸ್ಯಾನಿಟೈಸರ್ ಅವನುಂಡೈತೆ ಈ ರೀತಿ ಪಬ್ಲಿಕ್ ಪ್ಲೇಸ್ ಇರೋ ಬಸ್ ಸ್ಟ್ಯಾಂಡ್ ಕಾರ್ಪೊರೇಷನ್ ಸಂಬಂಧಪಟ್ಟಿನ ಸ್ಯಾನಿಟೈಸೇಷನ್ ಅವನುಂಡ ಸ್ಟೇಟ್ ಬ್ಯಾಂಕ್ ಬಸ್ ಸ್ಟ್ಯಾಂಡ್ ಇರಾಗ ಅವನುಂಡ ಐತೆ ಇದು ದೀಪೇರಿ ನಿಕ್ಲು ಯೂಸ್ ಮನ್ಪಲೆ ಬಂಡದು ಬಟ್ ಯೂಸ್ ಮನ್ಪುನಕುಲು ಸ್ಯಾನಿಟೈಸರ್ ಇರಾಗ ಒಂಜಿ ಲೆಕ್ಕ ಬೇತ ಇರಾಗ ಜನಕ್ಕೂ ಲೆಕ್ಕ ನೋಡಿ ಶಾಂಪನ್ ಸ್ಯಾನಿಟೈಸೇಷನ್ ಇರ ಪಬ್ಲಿಕ್ ಜಾಗ ಓಲ್ ಮನ್ಪುನು ಬಸ್ ಸ್ಟ್ಯಾಂಡ್ ಅವನುಂಡ ಬಸ್ ಸ್ಟಾಪ್ ಅವನುಂಡ ಎಟಿಎಂ ಬಹುಶಃ ಮಲ್ಪೋಲಿ ಬಸ್ ಇಟ್ಟು ಪೋಪಿನ ಕುಲ್ಲ ಅಕಲ್ ನಕಲ ಜಾಗ್ರತೆ ಗ್ಲೌಸ್ ಬತ್ತಂದ ಮಾಸ್ಕ್ ಅಂತ ಪಾಡೋಡೆ ಅವು ಇರಾಗ ಸರ್ಕಾರ ಇತ್ತಂದೇಕ್ ಒಂಜೆ ಪರಿಹಾರ ದಾದ ಪಂಡ ನೇಕ್ ದಾದ ಪಂಡ ಒಂಜೆ ಪರಿಹಾರ ಪಂಡ ಪ್ರತಿಯೊರಿಯೆಲ್ಲ ಬಸ್ಗೆ ಪೋನಾಗ ಅಕ್ಕಲು ಸ್ಯಾನಿಟೈಸರ್ ಒಂದು ಯೂಸ್ ಮಾಡ್ಬೋದು ಸಾಧ್ಯ ಅಂಡ್ ಗ್ಲೌಸ್ ಪಾಡ್ಲೆ ಮಾಸ್ಕ್ ಪಾಡ್ಲೆ ಆಯ್ನತ್ ನಿಕ್ಲೆ ಜಾಗ್ರತೆ ಮಾತ್ರ ಮಂತನ ಮಸ್ತ್ ಸಾಧ್ಯ ಉಂಟು ಬಸ್ ತಕ್ಲೆನ ನಿರ್ವಾಹಕರು ಮನ್ಪೇರು ಅಕ್ಕಲು ಸ್ಯಾನಿಟೈಸರ್ ಮನ್ಪೇರು ಪಂಡದ ಬಗ್ಗೆ ಯೋಚನೆ ಮನ್ಪಡ್ಬೋದಲ್ಲ ನಮ್ಮ ಬಸ್ಗೆ ಪೋನಾಗ ಆಯ್ನ ನಮ್ಮ ಜಾಗ್ರತೆ ಮಂತನ ಭಾರಿ ಮುಗಿನ ದುಂಬು ಕೆಲವರನ್ನ ಪ್ರಶ್ನೆ ಉಂಡಕಲ್ನ ಪ್ರಶ್ನೆ ದಂಡ ಎಂಕಲ್ನ ಊರು ಸ್ಟಾಪ್ ಕೊರ್ಪರ ಅಂದ್ ಬಹುಶಃ ಸೀದಾ ಕುಡ್ಲಾರ್ದು ಬಂಟ್ವಾಳಗ ಕುಡ್ಲಾರ್ದು ಪುತ್ತೂರ್ಗ ಕುಡ್ಲಾರ್ದು ಉಡುಪಿಗ ಕೊಂಡ್ ಬೇರೆ ನೆಂದರ ಇದು ಸ್ಟಾಪ್ ಕೊರ್ನೆಟ್ ಇದೆ ಸಮಸ್ಯೆ ಯಾರು ಬಹುಶಃ ಒಳಚಿಲ್ದ ಪಡ್ದು ಪಾತಿರಂದಿಲ್ಲ ಸ್ಟಾಪ್ ಇತ್ತೆ ಮಾತ್ರ ನಿಜದು ಕೊರಡೆ ಸ್ಟಾಪ್ ಕೊರ್ಪುನೇಟ್ ನಮ್ಮ ವ್ಯವಸ್ಥೆ ಎತ್ತಿದ ಕೈ ದಯಪಂಡ ಇರು ಓಲು ಅಂತ ಸ್ಟಾಪ್ ಕೊರ್ಪೇರ ಅಂಚದು ಪುನಃ ಸ್ಟಾಪ್ ಯಾನೆ ಕಡೆಗೆ ಏನೇ ಪ್ರಶ್ನೆ ನೆಪ್ಪರೆ 30 ಜನ ಸುರುಟೆ ಕುಡ್ಲಾಡ ನನ್ನ ಸೀದಾ ಬಂಟ್ವಾಳಗೆ ಪುತ್ತೂರಿಗೆ ಬಂದು ನೆನ್ನೆರು ಕುಡ್ಲದ ಬಸ್ ಪಂಡ ಥ್ರೂ ಔಟ್ ಫೇಮಸ್ ಅವು ಇಡೀ ಕರ್ನಾಟಕ ಇಂಡಿಯಾಡೇ ಫೇಮಸ್ ಪಂಡ ಅಂಚಿನ ವ್ಯವಸ್ಥೆ ಕುಡ್ಲದ ಸಿಟಿ ಬಸ್ ತಕ್ಕಲು ಮಂದಿದ್ದೇರಿ ಐಟ್ ಕೆಲವು ಪುಂಡ್ ಬಂದ್ಲ ಅವು ಪೂರ 120% ಪೂರಕದ ಪಂಡದ ಗೋಡಿದ ಮನ್ಪ್ಲೆ ಈ ವ್ಯವಸ್ಥೆ ಹಾಳಾರ ಕಾರಣ ಹೋಗುತ್ತದೆ ಈತು ಎಡ್ಡೆ ವ್ಯವಸ್ಥೆ ಒಂಜಿ ಟೈಮ್ ಒಂಜಿ ಎನ್ನ ಲೆಕ್ಕ ಒಂಜಿ 2005 ಮುಟ್ಟ ಒಂಜಿ ಪೀಕ್ ಇಡಿತ್ತಿನ ಅಂಚಿನ ಒಂದು ವ್ಯವಸ್ಥೆ ಹಾಳಾಯರ ಕಾರಣ ಒಂದು ಕೇಂಡ ಈ ಕೆಲವು ಹೋರಾಟಗಾರರನ್ನ ಕುಲು ಎಂಕ್ಲೆಗೆ KSRTC ಬಸ್ ಒಂದು ಪೋಡು ಬಂದದು ಹೋರಾಟ ಮಂತಿನೇ ಕಾರಣ ದಾಗ ಗೊತ್ತುಂಡೆ ಎಂಕ್ಲೆಗೆ ಒಂಜಿ ಓಲಾ ಒಂಜಿ ಕಡೆ ಟಾಂಡ್ ಎಂಜಿನ ಅಂದ ಪಂಡ ಎಂಕಲ ಉದ್ಯಮಕ್ಕೆ ಓಲಾ ಒಂಜಿ ಪರ್ಯಾಯದ ವ್ಯವಸ್ಥೆ ಬರೋದು ಎಂಕುಲ್ ಒಂಜಿ ಪರ್ಯಾಯವಾದ ಒಂದು ದಾಲ ಬೇರೆ ಮನ್ಪುಡು ಅಂತ ಪಂಡದು ಈ ವ್ಯವಸ್ಥೆ ಬಿಡುದು ಕುಡೊಂಜಿ ವ್ಯವಸ್ಥೆಗೆ ಪೋತಿನೇ ಈರಿ ಕುಡ್ಲಾಗ ಒಂಜಿ ಮಲ್ಲ ಒಂಜಿ ಬಂಗ ದಯಪಂಡ ಅಕ್ಲು ದಾಲ ಬೇರೆ ದಾಲ ಅಕ್ಲು ದಾಲ ಬೇರೆ ದಾಲ ಮನ್ಪುಜೇರು ಅಂಚದು ಪುನಗ ಏರ್ಲ ಮನ್ಪೇರೆ ಬಲ್ಲಿ ಪನ್ಪುನ ದೃಷ್ಟಿ ಆ ಹೋರಾಟ ಮಂತದ್ದು ಇನಿ ಸಮಸ್ಯೆ ಆತೀನಿ ಅಂತ ಪನ್ಪುನೆ ಖಂಡಿತ ಇದೆ ಮುಗಿಪಿನ ಚಿತ್ತನ ಪೊರ್ತು ಬೈದಂಡೆ ರಡ್ಡು ಜನಕಲ ಮಾತ ಬಂಧುಲ್ನ ಪರವದ ನಮ್ಮ ದಿಢೀ ಕೂಟದ ಪರವದ ಸೋಲ್ಮೇಲು ಅಕೆರೆ ನಂಬನ್ಪಿನೀತೆ ಇನಿ ಸರಕಾರದ ತಪ್ಪ ಅತ್ಮನ ವ್ಯವಸ್ಥೆದ ತಪ್ಪ ಬಸ್ತ ಮಾಲೀಕರನ ಕಲ ತಪ್ಪು ಏರ್ನಲ್ಲೇ ಪಡೆ ಆ ತಪ್ಪು ಸರಿ ಮಲ್ಪನ ಕೆಲ ಸಾಯ್ನಾಥ್ ಬೇಕಾವಡು ದೇಪಂಡ ನನ್ನ ಕೆಲವು ದಿನಟ್ಟು ಶಾಲೆಯನ್ನು ಶುರು ಮಲ್ಪರೆ ಪನ್ಪಿನಂಚಿತ್ತಿನ ವಿಚಾರದಲ್ಲಿ ಬರೋದುಂಡು ಶಿಕ್ಷಣ ಸಚಿವರೇ ಸ್ಪಷ್ಟವಾದ ಒಂದು ನಿರ್ದೇಶನ ಕೊಡ್ತಾರೆ ಅಂಚಾತ್ರ ಆಯ್ನಾತ್ ಬೇಗ ಐಕ ವ್ಯವಸ್ಥೆ ಮಲ್ಪಡು ಅಂಚನೆ ಬೆತೆ ಕಚೇರಿಗೆ ಪೋಪಿನಕಲು ಕೆಲಸ ಪೋಪಿನಕಲಿಗೆ ಗಂಟೆಗಟ್ಟಲೆ ಕಾಪುನಂಚಿತ್ತಿನ ಪರಿಸ್ಥಿತಿ ಆಯ್ನಾತ್ ದೂರ ಆಡು ಎಡ್ಡೆ ವ್ಯವಸ್ಥೆ ಕೊಡೋರ ಬರಡು ಪಂದು ಪನೊಂದು ಮಾತಿರಕಲ ಸ್ವಲ್ಪ